ನನಗೆ ಸರಿ ಕೊಡು ಕಾಣವೆ ಒಂದು ಕೊಡುಗೆ ಹೌದು ಕಾಣವೆ ಹೇಳು ಪರೊಂದು ಕೊಡುಗೆ ಸರಿ ಕರೆಕ್ಟ್ ಸರಿ ಹಾಕೊಂಡು ಹೆಚ್ಚಾಗಿ ಮನ್ಪು ಕೊಟ್ಟು ಮನ್ಪುನಕ್ಲಿಕ್ಕಿದ್ದಾವೆ ಮನ್ಪುನಕ್ಲಿಕ್ಕಿದ್ರೆ ಬರ್ತದೆ JK बघा लाईक डन थँक्यू ವಿಶೇಷಪುರ ಏನು ಚಲ್ಲ JK ಹಾಯ್ ಇಪಾಯ್ ಅವ್ರು ಟ್ರಾನ್ಸ್ಲೇಷನ್ ಅದು ಬರ್ಕೊಂಡು ಮಾರ್ರೆ ದಾದಂದೆ ಗೊತ್ತಿಜ್ಜಿ ಆಯ್ ವನಿತೆ ಇನ್ನು ಬೇಗ ಬರ್ತೇನೆ ಬೇಗ ಬತ್ತೆ ಲೇಟ್ ಮನ್ಪಲ ಬುರ್ಚಿ ಪಡ್ಡದು ಕಾಟ ಏರಿಯ ಬೋಡು ಅಕಲ್ಲ ಅಕಲ್ಲ ಕಾಟ ಬರ ಏರಿಯ ಬೋಡು ಐಕ್ ಬೇಗ ಬರ್ತೀನಿ ನೆಡ್ಡೆ ಆತ ಅಂಚ ಬತ್ತನ ಏರ್ನಾ 1.3 K ವ್ಯೂಸ್ ಏರ್ನಾ ಗ್ರ್ಯಾಂಡ್ ಮದರ್ ಅವು ಸೆಟ್ಟಿಂಗ್ ಮನ್ಕೊಡು ಮಾರೆ ಕಾಪುಜಿ ಕೂಡ ಕಾರ್ಬ ಮಾರ್ರೆ ಆಟೋಮೆಟಿಕ್ಲಿ ಆಪಿನ ಮಾರ್ರೆ ಒಂಜಿ ಟ್ರಾನ್ಸ್ಲೇಷ್ ಆಪಿನ ದಾದಂದೆ ಗೊತ್ತಿಜ್ಜಿ ಮಾರ್ನಿಂಗ್ ಪೆಂಡಿಂಗ್ ಏರ್ನ ನಿನ್ನನೇನ ಎಡ್ಡ ಆಂಡ್ ಬೇಗ ಬಲೆ ವರಿತಕ್ಕ ಹಾಯ್ ಏರೆ ಪೋಯ ಪನ್ನಿ ಓಕೆ ಯಾನ ಪೋಪೆ ಉಂತು ಸೋಬಲ್ಲಾಲ್ ಶೋಭ ತುಲ ಅಪೂರ್ವ ಬತ್ತಿದಾಗುಲ್ ಮಾತುಲೇರು ರಡ್ಡ ನೀರು ಎನ್ನ ಶಾರ್ಟ್ ಕಾಣದಕ್ಕ ನಿನ್ನ ಶಾರ್ಟಾ ಎನ್ನ ಬಂದೇನಿಯ ಒಪ್ಪಡ ಅವಡು ಸ್ವಲ್ಪ 90 ಸಬ್ಸ್ಕ್ರೈಬ್ ಆಯ್ತು ಕೋಟೆ ನಾಯಿಗೆ ಹಾಯ್ ಶೋಭಾ ಸುರೂತ ಲೈಕ್ ಎನ್ನ ಅವು ದಾನೆ ಶೋಭಾ ಅಕ್ಕನೇ ದಾನೆ ಸುರು ಲೈಕ್ ಕೊಡ್ತೀನಿ ಅದೇ ಶಾಲೆಡು ಜೋಕುಲು ಇಜ್ಜೇರಾ ಅಕ್ಕ ಶಾಲೆಡು ಜೋಕುಲು ಹಂಚೇನೆ ಅವು ಹಾಯ್ ವನಿತಾ ಹೀರೋಯಿನ್ ಶೋಭಾ ಎನ್ನ ಫಸ್ಟ್ ಲೈಕ್ ಅಂದು ವನಿತಕ್ಕ ಕಾಮಿಡಿ ವನಿತಾ ಕಾಮಿಡಿ ಅತ್ಯ ಇನ್ಯಾನದ ಬೇಗ ಬರ್ತೈತಾ ಈ ಟೈಮ್ ಸಟ್ಟಾಂಡ ಪಕ್ಕೊಂದು ಟೈಮ್ ಬರ್ಪೇ ನಾವ ಜನ ಬರಡು ಮಾತ್ರ ಹೀರೋಯಿನ್ ಹತ್ತು ವಿಲನ್ ಈ ವಿಲನ್ ಶೋಭಾ ಈ ವಿಲನ್ಗೆ ತುಲಾ ಶೋಭಾ ವಿಲನ್ ಇತ್ತದ ಕಾಲಡು ವಿಲನ್ ಆಂಡ ನೆಡ್ಡೆ ಹೀರೋಯಿನ್ ಆಯರ ಬಲ್ಲಿ ಆತ ಶೋಭಾ ಎನ್ನ ಕೈ ತಲಿತ್ತನ ಮಾರ ಕುಲೋ ಬಕದಾದ ಮಲ್ಪುಡಿ ಪಾಡ್ಗಾನ್ ಕರ್ಮ ವಾಪು ನೆಚ್ಚಿಬೋದು ಮುಂದಿರ್ಬೋದು ಆದನ ಸಪ್ ಮಲ್ದಿಜರ ಕೇಳ್ನೆ ಶೋಭನೆಕ್ ಸಪ್ ಮಂದಿ ಜನ ಆರ್ಜೆ ರೌಡಿ ಇನೀತು ನಮ್ಮ ಪೊನ್ನು ಶೋಭಾ ಫ್ರೀನಾ ಲೈವ್ ನೆಟ್ಟ ಶಾರ್ಟ್ ಪಾಡ್ದಿರೇಟ ಯಾಪನ್ ಪಿನ್ ಪಾಡ್ ಸ್ಟಾರ್ಟ್ ಮನ್ಪುಲ ಏರೇನು ಸಬ್ ಮಂದಿಜಿ ಶೋಭನ್ ಪೋಯಿನ ಬೇಲೆ ಇಜ್ಜಿ ಶೋಭಾ ಆತಿಜ್ಜಿ ಸೋಮವಾರ ಬರ್ರಂಡೆ ಸೋಮವಾರ ಕೊಡಿ ಎಲ್ಲ ಕೀಜಿಗೆ ಬಂತೆ ಕತೆಗೆ ಅಕ್ಕು ಕೂಕು ನಾಗರಾಜ್ ಪೂಜಾರಿ ಹಾಯ್ ಅಂದೆ ಸೋಮವಾರ ಬರ್ರ ಬಂಡೆ ಸೈ ಸೋಮವಾರನೇ ಹೋಗ ಕಂಚ ಇತ್ತ ಇತ್ಲೆ ಹಿಡಿತೈತಾ ಓಕೆ ಅಂದೆ ಓಕೆ
ವಾಟ್ ಓಕೆ ಮಾರ್ನಿಂಗ್ ಪೋಲಿ ಓಕೆ ಸೋಮವಾರ ಪೋಪೆ ತೂದು ಬರ್ಪೆ ಮಲ್ಪೆ ಮಲ್ಪು ಶೋಭಕ್ಕಾಕು ಅನಿತಕ್ಕ ದಾದ ಸ್ಪೆಷಲ್ ರವೀಂದ್ರ ಇವ್ರು ಕೋಡೆ ಬೈಚಾರ ಮಾರ ಈ ಕೋಡೆ ಬೈಚಾರತೆ ತಾಳ ಗಮ್ಮತ್ತಿತ್ತಿಜ್ಜೆ ಕೋಡೆ ಮುರಂದಲಕ ಒಂದು ಸಿಂಪಲ್ ಆದಿತ್ತೇರು ಮಾತ ಸರಿ ಸಾರಿಗೆ ಎಂದೇರು ಮಾತ ಆಯ್ ಲೈಕ್ ದನ್ ಥ್ಯಾಂಕ್ ಯು ಎಂಕು ಟೈಸನ್ ಸುಕ್ಕ ತಿನ್ನು ಎಲ್ಲ ಮಲ್ಪೆ ಬರ್ರೆಗಿಜ್ಜ ನಿಕ್ಕು ಉಂಡು ಬರಡು ವಾವ್ ಎಗ್ ಬಿರಿಯಾನಿ ಎಂಕಿಚ್ಚ ವನಿತಾ ಕೋಡೆ ಮೆಹಂದಿ ಪೋವರ್ ಇತ್ತು ಓ ಅಂದೆ ಕೋಡೆ ಮೆಹಂದಿಯಾ ಅಂಚ ಬೈಜಾರ ಓಕೆ ಹೂವನ್ನ ಅಂದ ಓಕೆ ಬಲ ಅರೆನ ಚಾನಲ್ ಉಂಡಕ್ಕ ಒಂಜಿ ವಿಡಿಯೋ ಪಾಡ್ದು ಪೋತೀರ ಏರು ಜೇಕೆ ಏರ್ನಾ ಸಬ್ ಮಲ್ಪಿಂಕ್ ಅಲ್ಲೇ ಸಬ್ ಮಲ್ಪು ಶೋಭಗು ಅಕ್ಕ ಬಾಯ್ ಕೋಪಿನೇ ನಾಗರಾಜ್ ದಾನಿ ಉಂಡು ಬಲೆ ಖಾಲಿ ಬಲೆ ಯಾನಿಗೆ ಕೊಡ್ತೆ ಏನು ಕೊಡ್ತೀನಿ ಜದ ಇಜ್ಜಿ 4 ಶಾರ್ಟ್ ಉಂಡು ಇನಿ ಒಂಜಿ ಪಾಡ್ದನ್ನ ಅಂದ ಓಕೆ ಮಲ್ಪುಗ ಸ್ವಾಮಿ ಕೊರಗಜ್ಜ ಹರೀಶ್ ಆಯಕ್ಕ ಗುಡ್ ಈವ್ನಿಂಗ್ ಓಕೆ ಗುಡ್ ಈವ್ನಿಂಗ್ ಕೋಟೆ ಅಂತ ದಾದ ಸ್ಪೆಷಲ್ ಅಕ್ಕ ದಾದ ಕಜ್ಜಿಪು ಎಂಕ್ ದಾಲ್ ತಲೆಗೂ ಟೈಸನ್ ಸುಕ್ಕಗೆ ಶೋಭಗು ಟೈಸನ್ ಸುಕ್ಕ ಎಂಕ್ ದಾಲ್ ಎಂಕವ್ವೆ ಗತಿ ಎಂಕವ್ವೆ ದಾದ ಬಂತು ಎಲ್ಲ ತೋಡೆ ಎಂಕ್ ಕೋಡಿ ಎಲ್ಲ ಯಾರಿತ್ತ ಬತ್ತದ ಇಡ್ಲಿಗೆ ಅರಿ ಪಾಡ್ನಿ ಶೋಭಾ ಇತ್ತ ಬತ್ತದ ಇಡ್ಲಿಗೆ ಅರಿ ಪಾಡ್ಯ ಬೆಚ್ಚ ನೀರು ಪಾಡ್ಯ ಎನ್ನ ಒಂಜಿ 15 ಗಂಟೆನಾಗ ಕಡೆಪ ಕಾಂಡೆಗೆ ಬಂದ ಬರ್ಪುಡು ಯಾವ 2 ದಿನ ಮನ್ಪುಲೆ ಶೋಭರ ತರದ ಸರಿ ತಿನ್ನ ಶೋಭಾ ಇನ್ನು ಆಳ್ತೀನಡೆಲ್ಲ ಅಂದಿನ್ಪೆ ಎಗ್ಗಿಜ್ಜ ನಿಮ್ಮಲ್ಲಿ ತುಂಬ ಬಾರಿ ಬಂದಿದ್ದೇನೆ ಅಕ್ಕ ನೆನಪಿರಬಹುದು ಹರೀಶ್ ಗೊತ್ತುಂಟು ನಾನು ನಿಮಗೆ ಬ್ಲೂ ಕೊಟ್ಟಿದ್ದೇನೆ ಅಲ್ವಾ ಬ್ಲೂ ಕೊಟ್ಟ ಮೇಲೆ ನೀವು ಬಂದಿದ್ದೀರಿ ಅಂತ ಅರ್ಥ ಗೊತ್ತುಂಟು ಬಂದಿದ್ದೀರಿ ಯಾನು ದಪ್ಪ ಅತ್ತೆ ಇದಪ್ಪ ಅಲ್ಲ ಚಾಂಡಿ ಏಪದ ಬಯ್ಯದನ ಎಲ್ಲ ಕಾಂಡೆಗ ನೋಡು ಬಯ್ಯದನ ಆತು ಕೋರಿ ಅಂದು ಕೋರಿ ಎಲ್ಲ ಇಲ್ಲಾಂಡೆ ಇಜ್ಜು ಬನಿತಾ ಇನಿ ಬರ್ರೆ ಬಂದಿತ್ತೇನೆ ನಾನು ಸೋಮವಾರ ಬರ್ರೆ ಬಂದಿರಿ ಅಜ್ಜಿ ಸೋಮವಾರ ಹೋಗ್ಬೇಡಿದೆ ನಾನು ನಮ್ಮ ಚಾನಲ್ ನೋಡಿ ಸಬ್ ಮಾಡಿ ಆಯಿತಾ ಶಾರ್ಟ್ ಲೈಕ್ ಕೊಡಿ ಮತ್ತು ನೀನು ಇದು ಮಾಡಾಯ್ತಾ ಎಂತ ಲೈವ್ ಮಾಡಾಯ್ತಾ ಚಿಕ್ಕಿ ಡನ್ ಥ್ಯಾಂಕ್ ಯು ಭಾರಿ ಪೊರ್ಲು ಶೋಭಾ ಫಾರೂಕು ಮ್ಯಾಂಗ್ಳೂರು ಇದು ಚಾನಲ್ ಗೊತ್ತಾಯ್ತಾ ಇದು ನನ್ನ ಫ್ರೆಂಡಿನ ಹೆಸರು ನಾನು ಹಾಕಿದ್ದು ನೆನಪಿಗಾಗಿ ಆದಮೇಲೆ ನನ್ನ ರಿಯಲಿ ಹೆಸರು ಹಾಕಿದ್ದು ಅಕ್ಕ ಆದರೆ ಇದು ನಿಮ್ಮ ಹೆಸರಾ ನಿಮ್ಮದು ಎಲ್ಲಿ ಹೋಯ್ತು ಅದು ಫಾರೂಕ್ ಮ್ಯಾಂಗ್ಳೂರ್ ಇತ್ತಲ್ಲ ಅದೆಂತ ಆಯಿತು ಅದು ಹೋಯ್ತಾ ನಿಮ್ಮ ಚಾನಲು ಸುಜೀಬ್ರು ಸಬ್ ಮಲ್ಪಿ ಅಗ್ಗ ಅನಿತಕ್ಕ ಕಣ್ಣು ಕೂರುಂಡು ಕಣ್ಣು ಮಿತ್ತದು ದಾದೆಯಾ ಅನಿತಕ್ಕ ಕಣ್ಣು ಮಿತ್ತುಂಡ ಅಕ್ಕ ಜಗಳ ಬೇಡ ಪ್ಲೀಸ್ ಇಲ್ಲ ರೀ ನಾವು ಜಗಳ ಮಾಡೋದಿಲ್ಲ ನಾವೀಗ ಕ್ಲೋಸ್ ಆಗಿದ್ದೇವೆ ಎಲ್ಲ ಬಿಟ್ಟಿದ್ದೇವೆ ಜಗಳ ಪೆಟ್ಟೆಲ್ಲ ಬಿಟ್ಟಿದ್ದೇವೆ ಏನ್ ಲೈನ್ ಪಾಡಿಯೇ ಶೋಭಾ ಇನ್ನು ಗೀತೆ ಇಂಕ ಲೈಕ್ ಕೊರಿಯಲ್ಲ ಗೊತ್ತಾಯ್ನ ಆ ಗೀತೆ ಸಂಬಂಧಿಜಲ್ ಕಲ್ವೇದಿ ಇನ್ನು ಸಬ್ ಮಂತದ್ದು ಎನ್ನ ಚಾನಲ್ ಬತ್ರ ತೂಪೆ ಅಂಡ ಚಾನಲ್ ಉಂಡಿ ಗೀತ ಆ ಮೊಳ್ಳ ಗೀತಡ ಚಾನಲ್ ಉಂಡು ಅಲ್ಲ ರಿಕ್ಷಾ ಗುಂಪಿನ ಸೀತು ಏನ ಯಾನ್ ಕಮೆಂಟ್ ಮಾಡಿಯ ಎಲ್ಲ ಬರ್ಬೇಕು ಗೀತಾ ಏನಲ್ಲ ತಗೋ ಅದೇ ಚಾನಲ್ ಅದು ನನ್ನ ಫ್ರೆಂಡ್ನ ಹೆಸರು ಮೊದಲು ಹಾಕಿದ್ದು ಆದಮೇಲೆ ನನ್ನ ಹೆಸರು ಹಾಕಿದ್ದು ಹೌದಾ ಈಗ ಇದೇ ಹೆಸರಲ್ಲಿ ಇರುದಾ ಸೊಬೆ ಎಂಚ ಸಬ್ಬ ಕಮಲ್ಪನು ಎನ್ನೆಕ್ ಸುಜಿ ಎಂಚನೆ ಎಂಕ್ ಮಂತ್ ಜನ ಸಬ್ಬು ಎನ್ನ ಚೆನ್ನ ಸಬ್ ಮಲ್ಪ ಅಂತ ಬರ್ಪಿನ ಲೈವ್ಗೂ ಅಲ್ಲಿ ಎಂಕ್ ಲೈನ್ ಪಾಡ್ರೆ ಶಾರ್ಟ್ಸ್ ಪಾಡಾಡು ಜೆ ಕೆ ಆಯ್ ಓಕೆ ಡನ್ ನ್ಯೂಸ್ ಚಾನಲ್ ಕೋರ್ಲೆ ಅಂಚನೆ ಎಂಕ್ ಡೌಟ್ ಬತ್ತಾ ಬೇ ಎಂಕ್ ಕೊಡ್ತಿಜೆ ಗೊತ್ತಾಂಡ ಡೈರೆಕ್ಟೇ ಬರ್ಪಿನ ಲೈವ್ ಗತಾ
ಜೆ ಸುಜಿ, ನೀನು ಹಾಗೇನೆ ಬರೋದಲ್ಲ ನನ್ನ ಚಾನಲ್, ಈಗೆಲ್ಲ ಮಾಡಬಾರ್ದು ನೀನು. ಏ ಶೋಭ ನನ್ನ ಲೈವ್ ಮನ್ಪಿಯಾ ಮುಂದೆ ಬರ್ತೀಯ ಬರ್ಪ ನಿನ್ನೆಕ್ ನಿಕ್ಕಲ ಚಾನಲ್ ಅವಳು ಇಂಕ ನಿನ್ನ ಕಣ್ಣ ಪೂರ ಉಂಡತ್ತ ಎಡಿಟಿಂಗ್ ದ ಪಾಡು ಎಡ್ಡೆ ವ್ಯೂಸ್ ಬರ್ತು. ಮೂಜಿ ಸಬ್ಬ ಅಂಡ್ ಥ್ಯಾಂಕ್ ಯು. ದಿನೋಲ ಪಾಡ್ಲ ವೀಡಿಯೋಸ್ ಬಾಂಡ ಪಾಡ್ದ ಡಿಲೀಟ್ ಮಾಡ್ಕೊಚ್ಚಿ ಮಾರೇది ಒಂಜಿ ಯಾಲ್ನ ಸಬ್ ಮಲ್ತೆ ಅಂದಿನಿ ನೆಕ್ 1-3K ವ್ಯೂಸ್ ಅಂದ ಅವಡ ಭಾರತಕ್ಕ ಇತ್ತೆ ಮಸ್ತ್ ವೀಡಿಯೋ ಪಾಡ್ದೇರು ಶೋಭಾ ಟೀಚರ್ ಅಂದೆ ಅಂತೂ ಕಮೆಂಟ್ ಪಾಡ್ದೆ ರೌಡಿ ಬೇಬಿ ಅಲ್ಲ ಶೋಭಾಗ ಕುದರ್ ನಾಮಕರಣ ಅಂದ್ ರೌಡಿ ಬೇಬಿಗೆ ಬದಿತಾ ರೌಡಿ ಬೇಬಿಗೆ ಅಲ್ಲಿ ಇರೇನ ನಾಯಿ ಸೋಕುಂಡು ಅವು ಎನ್ನತ್ತಿಯ ಅವ ಪಂಡತ ಮಗಲ್ಲ ಫ್ರೆಂಡ್ ಅದು ಕಣ್ಣು ಅವು ಮೂಲ ಬತ್ತು ನಂಚೆನೆ ಬಂದು ಅವನ್ ಯಾಂದ ಎತ್ತಿದ್ದು ಶಾರ್ಟ್ ಬಾಡು ಅವು ನಾಯಿದ ಕಿನ್ಯಾಗಲ್ಲ ಶಾರ್ಟ್ ಬಾಡ್ ನ್ಯಾನ್ ಲಾಯ್ಕುಂಡು ಗೊತ್ತನ ಖುಷಿಯಾಪುಂಡಾಯ್ತು ಗೊಬ್ಬರ ನೋಡಿ ಇಂకొಜ್ಜಿ ಕೊರ್ಪರ ಎನ್ನತ್ತು 10,000 ರೂಪಾಯಿ ಕೊರು ಯಾಂದೆತ್ತು ಕೊರ್ಪ ನಿಕ್ಕ ನಾಯ್ದಕ್ಕಿನಿ ಮೀನುಂಡ ಕೋಟ್ಯಾನ್ ಗೀತಕ್ಕ ಏತು ಸಬ್ಬುಂಡು 89 ನುಂಡಿಯಾ ಒಂಜಿ ಪೊನ್ನು ಮಗಲು ಪಾಠ ಓದನಿತ್ತಲು ಕೆಲವೊಂದು ಆಜಿ ಏಳುಂಡು ಶಾರ್ಟನ ಅಲೆ ಒಂಜಿ ನಾಯಿ ಬೊಕ್ಕ ಕುಡಂಜ ಆಲೇ ಒಂಜಿ ನಾಯಿ ಬೊಕ್ಕ ಕುಡುಂಜಗೆ ತೂಲೆಗೆ ಸೋಬ ಆಂದ ತಂಜ ಬಂಡ್ರೆ ಮೀನಿಜ್ಜಿ ನೀ ಚಿಕನ್ ಎನ್ನ ಪಿಕ್ಕುಂಡ ಉಂಡು ಉಂಡು ಎಂಡುಂಡು ಉಂಡು ಕ್ಯಾಂಟೀನ್ ಮಂದೆ ಈ ಪಾಯರ ಇಂಜಿ ಬೇಗ ಬಗಲ್ವಿ ಕೊರೆ ನಾಯಿ ಗೀತ ಕಪ್ಪು ಗೀತ ಬೈಜ್ಜಿಯ ಏಟ್ ಜನ ಇಜ್ಜೇರು ಮಾರೆ ಬಲೆ ಮಾರ ತಿತ್ತು ಗೀತಕ್ಕನ ಪಿಕ್ಕಿಜ್ಜಿ ಡ್ರೈವಿಂಗ್ ಉಂಡರ್ನ ಡ್ರೈವಿಂಗ್ ಹೋಪಿನ ಒಂಜಿ ಸಿದ್ದು ಫೋಟೋ ಉಂಡು ತುಯ್ಯ ಡ್ರೈವರ್ ರಿಕ್ಷಾ ಬಿಡ್ಪುನೆ ಗೀತಕ್ಕೆ ಚಾನಲ್ ಉಂಡು ಅಂದು ಅಲ್ಲಿ ಬರ್ಪಲ್ಲದ ಬೊಕ್ಕ ಅಲ್ಲ ಚಾನಲ್ಗೆ ನೀವು ಡೈರೆಕ್ಟ್ ಬೋಲೆ ಅವು ಎಪ್ಪುಡು ಮೀನುಂಡು ಪನ್ನಿ ಮೀನುಂಡುಗೆ ಬೋಡ ಬರ್ಪೇರು ಓರ್ ಬಾವಳು ಅಂದು ಎಂಕೊಂತೆ ಕೊರ್ಲೆ ವನಿತಾ ಮೀನುಂಡು ಬೊಡೆ ಅಲ್ಲ ಆರೆಗೊಂತ ಕೊರುಡುಗೆ ಗ್ರೇಟ್ ಅದಾರು ಅಂದ್ಯ ರಿಕ್ಷಾ ಕೊನಪುಂದು ಏನ ಯಾ ರಿಕ್ಷಾ ಬಂಡ ನಿಕಲ ಬೊಕ ಬಂಡ ಕಮೆಂಟ್ ಅಪ್ಲಿ ಯಾವಂಡೆ ಹೋಗೀತ ಎಲ್ಲ ಬರ್ಪೆ ಉಂಟು ಇತ್ತ ಬರ್ಕೊಳ್ತಲ್ಲ ಈಗ ಮರಳು ಕಟ್ಟಾರೆ ಚಿಕ್ಕಿ ಇರೆಗಿ ಸಬ್ ಮಲ್ತೆ ಇತ್ತ ಮಂತಿನ ಆಂದವ ಇದ್ದೆಟ ಸಬ್ ಮಲ್ ಬಂದೆ ಧರ್ಮ ತೀನದ ಕೋಪ ಧರ್ಮಗೆ ತೀನದ ಇದ್ದೆಟ ಬುಕ್ಕ ಸುಮಾರು ಫೇಕ್ ಐಡಿ ಬರ್ಪ ಅಂದು ಎಂಕ್ ಸಬ್ಬ ಮಲ್ಪಿ ಚುಕ್ಕಿ ನಿಕ್ ಮಂತದನ್ ಚುಕ್ಕಿ ಅವ ನಿಕ್ ಸಬ್ ಮಲ್ದೆ ಬಲೆ ಇದು ಮೀನು ಕೊರ್ಕ ಹಾಲು ಎಲ್ಲ ಉಡುಪಿ ಬರ್ಪಲ್ ಅಪ್ಪ ಕೊರ್ಲ ಎತ್ತದು ಕೊರ್ಲ ಅವ ಮಿಮ್ಮಿ ವನಿತಕ್ಕ ಹುಷಾರಾಯರ ಒಂದು ಗೇಂಡ್ರ ನೆನಪಿಜ್ಜಿ ವನಿತಾ ಶೀತ ಜ್ವರ ಪೋಂಡ ನಿನ್ನ ವನಿತಾ ಶೀತ ಜ್ವರ ಪೋಂಡ ಏಪ್ರಿಲ್ಗೆ ಬರ್ಪೆ ಕಡೆ ಕರ್ಕೊರ್ಲಿ ಇಜ್ಜಿ ಮುರಾನಿ ಕೊರ್ತೆ ಇರಿ ಸಬ್ಬು ಥ್ಯಾಂಕ್ ಯು ಸುಜಿ ಎನ್ನ ಪಿಕ್ ದೇಗು ಸೋಬಾಗು ಆಲೆ ನಿನ್ನ ಪಿಕ್ಕಿಗೆ ನತ್ತು ಗೀತನಿಗೆ ಎನ್ನಿ ಧ್ರುವಂತ್ ಹಾಯ್ ಅಕ್ಕ ಇತ್ತೆ ಬರ್ಕೊಂಡು ತೂಲೆ ಫ್ಲ್ಯಾಟ್ದ ಜನ
ಈರಿಯಾ ಆರ ಅಜ್ಜಿಯ ಬರ್ಬೇರು ಕೊರ್ಕ ಬಲೆ ಇಜಿ ಶೋಭಾ ಇಂದು ಸೀತ ಉಂಡು ಸೀತ ಏಪ್ರಿಲ್ 25 ಬಲೆ ಪಾರ್ಟಿಲ ಕೊರ್ಕ ಬರ್ತ್ಡೇ ಓಕೆ ಓಕೆ ನಿನ್ನ ಕಡೆಕಾರ್ಡು ಓಲ್ ವನಿತಾ ಕಡೆಕಾರ್ಡು ಓ ಆಂಟಿ ಪುದರ್ಪಲ್ನಾಗೆ ಗೊತ್ತಾ ಚಂಡದಕ್ಲ ಆಟ ಮಾತ ಪಾಡುವೆ ತಕುಲ ಆಂಟಿ ಅಕಲ್ಲ ಸಾಲಿ ಅನ್ನದ ಕಡೆಕರ್ದ ತೋಡುಡು ಕಡೆಕರ್ದ ತೋಡುಡು ಇಲ್ಲಿಗೆ ಹಾಕಲ್ಲ ಇನ್ನಿದಾನಿ ಮೂಜಿ ಜನ ಇಪ್ಪುಲಿ ಜನ ಎಲ್ಲಿ ಏನು ಟೈಮ್ ರವೀಂದ್ರ ಇರು ಪೋಯಿನ ಮಾರ ಅಂಚ ಬಂದದು ಕಿರಣ್ ಬೈಜಿ ಉದ್ಯಾವರು ಕಂಡನಿಲ್ಲ ಕಡೆಕಾರ್ಡು ಏರ್ನ ಇಲ್ಲ ನಿನ್ನ ಇಲ್ಲ ಕಡೆಕಾರ್ಡು ಉದ್ಯಾವಾರ್ಡು ಕಂಡನಿಲ್ಲಿಗೆ ಕಡೆಕಾರ್ಡು ಏರ್ನಿಲ್ಲ ನಾಳಾತು ನಾನು ಅದ ನಾಳಾತು ನಾನು ಒಲಿಚು ಕಾಟಿದ್ದೀನಿ ಶೋಭಾ ಎಲ್ಲೆ ನಿನ್ನಡ ಪಾತಿರುವೆ ಶೋಭಾ ಓ ವರಿತಾ ನಿನ್ನಿಲ್ಲ ಅಲ್ಪ ನಿನ್ನ ಇಲ್ಲ ಅಲ್ಪ ಅಲ್ಪ ಆಂಟಿ ಉಳ್ಳೇರು ಆಂಟಿ ಉಳ್ಳೇರಿಗೆ ಒಲ್ಪ ಆಂಟಿ ಉಳ್ಳೇರು ಅಂದು ಒಲ್ಪಯ್ಯ ಕಡೆಕಾರ್ಡು ಮಲ್ಪ ಮಲ್ಲುಂಡು ಜಾಗು ಒಲ್ಪ ಪಂಡದ ಅವಡೆ ಯಾಂಬೈದು ಆಯ್ತಾ ಈ ಪಂತು ನಾನು ಇನ್ನು ಇಲ್ಲಾಗ ತೂತು ಎತ್ತರದ ಆಂಟಿನ ಉದರ್ ಪಲ್ಲೆ ಅಕ್ಲಿಗೆ ಗುರ್ತ ಇಜ್ಜಿನ ಜನ ಇಜ್ಜಿಯ ವನಿತಾ ಅಲ್ಪ ಪೂರ ಗುರ್ತುಂಡು ಮಗಳಿಗೆ ಪಂಚಾಯತ್ ಕಟ್ಟದಲ್ಪನ ಸಿಂಡಿಕೇಟ್ ಬ್ಯಾಂಕ್ ಕೆನರಾ ಬ್ಯಾಂಕ್ದಲ್ಪನ ಅಲ್ಲಿ ಪೂರ ಉಂಡು ಗುರ್ತುಂಡು ಎನ್ನ ಮಣಿಪಾಲ್ ಆಂಟಿ ಬೈಜೇರ ಆರು ಬೈಜೆ ಇರುತ್ತೆ ನನ್ನ ಬೈತಂತ ಕಮ್ಮಿಂಡಿಯ ಪಾಪಾರಿ ಕಮ್ಮಿಂಡಿಗೆ ಶೋಭಾ ಆರು ಯಾರು ಫೋನಾಗ ಕೈ ಮುಗ್ಗಿನ ಪಾಪ ಏನೋ ಸರ್ ಮಂತರೀರು ಪಂಡದು ಆರಗಿತ್ತೆ ಕಮ್ಮಿಂಡಿಗೆ ಪಂಡೇರು ಯಾರು ಜೆತ್ತೆ ಒತ್ತೆ ಮಸ್ತ್ ಕಮ್ಮಿಂಡು ಎಂಟು ತೆಮ್ಮ ಪೂರ ಭಾರಿ ಕಮ್ಮಿಂಡು ಹೆಂಗೆ ಕೊಂಚ ಉಪಕಾರ ಮಂತಾರು ಪಂಡೇರು ಪಾಪದ ಎನ್ನ ಮಣಿಪಾಲ್ ಓಕೆ ಏರ್ಲ ಹೆಜ್ಜಿನ ತೂಲಗೆ ನಮಕ್ ಆಪುನ ಹೆಲ್ಪ್ ಮಾಡ್ಕೊಡದ ಕೋಟ್ಯನು ಇಲ್ಲದ ದುಂಬು ಕೋಟ್ಯನ್ ಇಲ್ಲದ ದುಂಬು ಕೋಟ್ಯನ್ ಇಲ್ಲ ದುಂಬೋಲಿಯಾ ಎಲ್ಲದಾದ ಬೋಡು ನಿಕ್ಕು ಅತಿಯ ಕೋಟ್ಯನ್ ಇಲ್ಲ ದುಂಬು ವಾ ಕೋಟ್ಯನ್ ಇಲ್ಲ ದುಂಬಿಯಾ ಏರ್ ಕೋಟ್ಯನು ಎನ್ನ ಇಲ್ಲದ ದುಂಬ ಏರ್ ಮಾರ್ರೆ ಒಂದ ದುಂಬು ಈಗ ಗುರ್ತಂಡ ಮಾರ ಇವರ ಅಂದು ಕೋಟೆ ನಿಲ್ಲುವಲ್ ಬನಗೆ ಏರು ಪನ್ನು ಏತ್ ಒಂದು ಒಲ್ಪ ಬಂಡ ನಿನ್ನ ಒಂಚಿ ಬೋರ್ಡ್ ಬನ ರೂಟ್ ಪೈನ ಅಲ್ಪ ಸಾಲಿಯ ನೀರುಲೇರಿಯಾ ನೀನೆಲ್ಲ ಅಲ್ಪ ಪಾಡ್ಮ ಮಂಡೆ ಆಲ ಒಂದೊಂದು ಏರ್ಪಲ್ಲ
ಅನ್ಬಾವ್ ఆయన గుర్తుండా కోటేన్న గుర్తుండా ఏది పల్లది మొగలు మరకలేదు మొగలు ಈ ಕೋಟಿ ಅನ್ನದ ಬಿಯರ್ಜಿ ಕೋಟಿಯನ್ನು ಮರಕಲೇರು ಅಂದ ಸಾಲಿಯನ್ನು ಎನ್ನ ದೊಡ್ಡಲ ಸಾಲಿಯನ್ನು ಎನ್ನ ಗುರ್ತುಂಡ ಅಂಕಲ್ ಬುಧರ ಪಂಡ ಗೊತ್ತಾಗುದು ಅಂಕಲ್ನ ಬುಧರ್ದಾದ ಏರ ಆಯ ಪೂಜಾರಿ ಅತ್ತು ಮರಕಲೆ ಆಯ ಮೀಂದ ಬೋಟು ಮಾತ ಪೋಂತೆ ಆಯ ಮೀಂದ ಬೋಟು ಡಿಪ್ಪುನಿಯ ಬೊಕ್ಕ ಒಂತೆ ಒಂತೆ ಒಂಚೂರು ಪ್ರಾಬ್ಲಮ್ ಅಂಡದ ಅಂಚ ಇಜ್ಜಿ ಇತ್ತೆಲ್ಲ ಮಲ್ಪಡಿ ಇಪ್ಪುನು ಈ ಪೂಜಾರಿಯ ಸಾಲಿ ಅಂತ ಬಂದುಂಡು ಉಂಡ್ರಿಜ್ಜ ಇಡ್ಲಿದೆ ಒಂದ ಉರ್ದು ಬನ್ನಿ ಐಟ್ ಮಂಪೆಮ್ಮ ನಿಕ್ ಬಣ್ಣ ರಡ್ಡು ಐಟ್ ಇಡ್ಲಿರತ್ತ ಐಟ್ ಅಟ್ಟದೈತೆ ಅಂಚದಾಲ ಆಪುಜಿ ಏರಂತ ಲೈವ್ಡು ಕುರ್ಚಿ ಮಾರ್ರೆ ಯಾನ್ ಬಿರ್ವಿ ಓ ಈ ಬಿರ್ವೇನ ಯಾಲ ಬಿರ್ವಿ ಹಾಯ್ ಓಕೆ ಅರಿಕಡೇರಿಗುಂಡ ಉಂಡು ಎಂಕುಂಡು ಯಾ ನಿತ್ಯ ಬರ್ತದಾರಿ ನೆನೆತ್ತಿದೀಯ ನನ್ನ 18 ನಗಬೋದು ಕಡೆದು ಬಂದಲ್ಲ ಕಾಣ ಸರಿಯಾಗಿ ಸಾಲಿಯನ್ ಪೂಜಾರಿ ಮಾರ್ರೆ ಹಾಯ್ ಅಬ್ಬಾ ಭಾರತದ ಪನ್ನೆ ಓಕೆ ಊಟ ಆಯ್ತಾ ಹಾಂ ಊಟ ಆಯ್ತು ಯಶೋಧ ಖಾನ್ ಹಾಯ್ ಹೆಂಗೆ ಈ ಏನಂದು ಗೊತ್ತಾಯ್ತತೆ ಯಶೋಧ ಸರಿಯಾ ಮುರಂಜಿ ಬಂಡೆತ ಅಂಗಡಿ ಅಲ್ಪ ನಿಪ್ಪುನಾ ಹಾಲೆನಾ ಗೀತಕ ಬೈಜ್ ಬರಡುಂಟು ಕಾಪುಗ ಎನ್ನ ಚಾನೆಲ್ ಸಬ್ಬಾತನ ಯಶೋಧ ಕಾನಡಿ ಅವೇ ಕಾನಾಡು ಎನ್ನ ಗುರ್ತುಂಡ ಕಾನವೇ ಎನ್ನ ಗುರ್ತುಂಡ ಅಂದ ಓಕೆ ಬಾಯ್ ಅಂದ ಗುರ್ತಪ್ಪಿನಂದ ಬಿಸಿಲ್ಲ ಯಾವ ಬಿಸಿಲ್ಲ ತಪ್ಪು ಬಕ್ಕ ಬಲ ಶೋಭಾ ವೆನ್ಸಾಂಡ ಎನ್ನ ಚಾನಲ್ ಸಬ್ ಮನ್ಪುಲ ಬೊಕ ವೀಡಿಯೋ ಪಾಡ್ದೆ ಏನಿಲ್ಲ ಶಾರ್ಟ್ ವೀಡಿಯೋ ಪಾಡ್ದೆ ಅಡು ಮೂಜಿ ಮಂದಿದ್ದೆ ನಾನು ಎಲ್ಲ ಮುಟ್ಟ ಮನ್ಪೆರಜೆ ಎಲ್ಲ ಪಾಡ್ದು ಸೆಟ್ಟಿಂಗ್ ಬಂದಿದ್ದೆ ಆಯ್ತಾ ಆತಿಗೆರ ನಾನು ತಗೊಂಡು ಎನ್ನ ಪುದರ್ ರೋಹಿತಿ ಪುದರ್ ರೋಹಿತ್ಗೆ ಯಶೋಧ ಖಾನ ಬಂದು ಬರೋದುಂಡು ಮಲ್ತಿಂದಿಲ್ಲ ಯಶೋಧ ಯಶೋಧನ ಮಗೇನಾ ಏರಾದಿ ಮಾರೆ ಮಗೇನಾ ಎಂಚ ಮಾತ್ರ 10 ಎಂಚ ಲಾಸ್ಟ್ ಮೇಬ್ದಲ್ಲ ಗೋಪಿನ ಕಡಿಗೆದವರ ಹಾಂ ಇದೆ ಬಲ ಬಲ ಹಾಂ ಅಲ್ಲೇ ಓಕೆ ಸಾಮಾನು ಬರ್ತಂತಲೇ
ಓಲಿಂಗ್ ಸಾಮಾನು ಕಂಡು ತಟ್ಟಲು ಸಾಮಾನು ಬರಡು ಸಾಮಾನು ಬರಡು ಮನಿತರ ಸಾಮಾನ್ಯ ಮನಿತರ ಸಾಮಾನು ಬರ್ತದೆ ಅಲ್ಲ ಮೇಡಮ್. ಹಾಂ ಬನ್ನಿ ಅಧಿವೇಶ ಗುದಾವು. ಹಲೋ ಮೇಡಮ್. ಎತ್ತು ಕಂಡ್ರೆ ಮಾರ್ರೆ ಉಪ್ಪಡಿ ಪಡ್ಕ. ಹಲೋ ಮೇಡಮ್ ಹೇಳಿ ಹೇಳಿ. ಎಲ್ಲ ಕಣ ನನ್ನ ಗೋರಿ ಎಲ್ಲ ಕೋರಿ ಇದೆ ಕೋರಿ ಕಂಡಿರ್ತನ ಎಲ್ಲ. ಗುಡ್ ಈವ್ನಿಂಗ್ ಗುಡ್ ಈವ್ನಿಂಗ್ ಥ್ಯಾಂಕ್ ಯು. ಹೊಸತಾ ಚಾನಲ್ ಇದೆಯಾ ನಿಮಗೆ? ಹಂಗೆ ನಾನು ಹೆಚ್ಚು ಕದ್ದಿದ್ದೆವು ಹೇಳಿ. ಇಡ್ಲಿ ಇಡ್ಲಿ ഞാൻ സൗഖ്യമല്ലേ ഇരൻ ചൊല്ലാറ്. ഞാൻ സൗഖ്യമല്ലേ ഇരൻ ചൊല്ലാറ്. ಇದು ಚೆನ್ನಾಗಿ ತುಳು ನಮಗೂ ಹೇಳಿಕೊಡಿ. ಓ ತುಳು ಬಂದು ಕೂಡ ನೀವು ಡೈಲಿ ಲೈವ್ಗೆ ಬನ್ನಿ. ನಾವು ಮಾತಾಡಿದ್ರೆ ನೀವು ನಿಮಗೆ ಏನಾದರೂ ಗೊತ್ತಿಲ್ಲ ಅಂದರೆ ನಮ್ಮ ಹತ್ರ ಕೇಳಿ, ನಾವು ನಿಮಗೆ ಹೇಳಿಕೊಡ್ತೇವೆ. ಮಾತಾಡುವಾಗ ಕೇಳಿ ನೀವು. ನಿಮಗೆ ಚಾನಲ್ ಇದೆಯಾ? ಡಾಗು ಹಾಂ ಡಾಗು ಅನಿಸದಾದನ ಐ ಕವ್ಯ నేను చెల్లి బిస్కెట్ ఉండతా ఎవపడింది. రాదే అందే aku తింపు చేయి. ಇದೇ ಪುಟ್ಟ ಚಾನಲ್ ಹೌದಾ? ಸಂಗೀತ ರಾಜೇ ಹಾಯ್ ಶ್ರೀದುರ್ಗ ಬಾರಿ ಅಪೂರ್ವ ಕೊಡು ಬರ್ತೀನಿ ಅಂದು ಪಾಪ ಹಾಯ್ ವಿಡಿಯೋ ಬರೋದು ಬಾರಿ ಮದ್ವೆ ಮಾತ ಇಲ್ಲೋಕೆಲ್ಲ ಮಾತಾಡ್ಬೋದಿರ್ತಾರೆ. ಸಂಗೀತ ರಾಜು ಬಾರಿ ಇಲ್ಲೋಕೆಲ್ಲಿರ್ತೇನೆ ಅವನಸು ಮಾತಾಡ್ತೀನಿ ಗಮ್ಮತ್ತು. ವಿಶೇಷ ಸಾಮಾನ್ ಖಾಲಿ ಆಡು నాకు చీట బరదు కొరడాగా ఇంక ఆయ శనివారం అత్తగారు అయితడ కనుపునిగా ఆయనకి చీట బరదు పాడను సామాన్ పక్కం వల్ల పండుగ తూక రన్నపైన ఆ పండుగ ನಮ್ಮದು ಉತ್ತರ ಕರ್ನಾಟಕ, ಅದಕ್ಕೆ ತುಳು ಬರಲ್ಲ ನಮಗೆ. ಹೌದಾ? ನೀವು ಡೈಲಿ ನಮ್ಮ ಚಾನಲ್ಗೆ ಬನ್ನಿ, ನಿಮಗೆ ನಾನು ತುಳು ಕಲಿಸ್ಕೊಡ್ತೇನೆ. ಇಲ್ಲಿ ಇರೋರೆಲ್ಲ ನಮ್ಮ ತುಳುನಾಡಿನವರೇ. ನಮಗೆಲ್ಲ ತುಳು ಕನ್ನಡ ಎಲ್ಲ ಮಾತಾಡ್ತೇವೆ ನಾವು. ಬರ್ಪುಣ ಮಾತಾ ದಾದಾ
ಮಾತ ಒರ್ಬೋಗಿ ಬರ್ತೀನಿ ಯಾನ್ ಹೆಣ್ಮರಿಗೆ ಬರೋದಿನ ಆತ ಬರಡು ಮೆಲಾನೆ ಬರಡು ಏಪ ಬರ್ತೀನಿ ದೊಂಬಲಿಗೂ ಈ ಸಾಮಾನು ಕಟ್ಟದಿಲ್ಲ ಬರ್ಬೇನ್ ಈ ಸಾಮಾನು ಕಟ್ಟದಿಲ್ಲ ಯಾ ಬರ್ಪೆ ಈ ಬಸ್ಸಿಟ್ಟು ಪಾಡು ಅನಿತಾ ಹ್ಯಾಂಗೆ ಕೊನಪ್ಪೆ ಅಕ್ಕ ನಿಮ್ಮ ಊಟ ಆಯ್ತಾ ನಿಮ್ಮದು ನಮ್ಮದು ಊಟ ಆಯಿತು ದಿನೇಶ ನಮ್ದು ಆಯಿತು ನಿಮ್ದು ಊಟ ಆಯ್ತಾ ಮುರಂದೆ ಅವೇನು ಪಾಡು ನಾವು ಮುಂದು ಹೋಗ್ತದೆ ಗಟ್ಟಿ ಆತದು ಹೇಳಿ ಕೊಜ ಕುರ್ಚಿಮಾ ದಾಲ್ ಉಂಟಾತ ರಾಗಿ ದಾಲ್ ಮಾಡ್ತೀನಿ ಪಂಡ್ರಾಜ್ ಒಂದು ಬನ್ನ ಮೋನ ಆಗಿದೆಯಾ ನಿಮ್ಮದು ಇಲ್ಲ ಇವರೇ ನಂದು ಮೋನ ಆಗಲಿಲ್ಲ ಹತ್ತಿರಕ್ಕೆ ಬರ್ತಾ ಇದೆ ನಾವು ಫುಲ್ಲು ಮೋನ ಮಾಡೋಣ ಅಂತ ಕಾಯ್ತಾ ಇದ್ದೇನೆ ನೋಡೋಣ ಆಗ್ತಾ ಉಂಟು ನಿಧಾನಕ್ಕೆ ಜಗನ್ನಾಥ ರಾಜು ಹಾಯ್ ಚಿಕನ್ ಬೋರ್ಡಾ ಬೋರ್ಡು ಕಣ ಬೋರ್ಡು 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 ಶಿವ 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 ಸೂಪರ್ ಸೂಪರ್ ಲೈಕ್ ಎಲ್ಲ ಮಾಡಿ ಆಯ್ತಾ ಇಂದ್ರಮ್ಮಗ ಕಾಸು ಬರ್ತೀನಿ ಏತು ಬರ್ತೀನಿಗೆ ಶೋಭಾ ಏತು ಬರ್ತೀನಿಗೆ ಸೂಪರ್ ಸೂಪರ್ ಏತು ಬರ್ತೀನಿಗೆ ಯಾನು ಸುರತ್ ಕಲರ್ದು ಬತ್ತೆ ಕೊನಸೆ ಬಂದಿಜಿ ಯಾನು ಉಣ್ಣಿನಿ ಬತ್ತ ಜೆತ್ತೀನಿ ಗೊತ್ತಜ್ಜಿ ಲೈಕ್ ಕೊಟ್ಟೆ 7ನೇ ಲೈಕ್ ಥ್ಯಾಂಕ್ ಯು ಆಯಿತಾ ನೀವು ನನ್ನ ಚಾನಲಿಗೆ ಹೋಗಿ ಸಬ್ ಮಾಡಿ ಆಗ ನಂಗೆ ಅಲ್ಲ ಕಮೆಂಟ್ ಹಾಕಿ ನಿಮ್ಮ ಚಾನಲ್ಗೆ ನಾನು ಸಬ್ ಮಾಡ್ತೇನೆ ಆಯಿತಾ ಕಮೆಂಟ್ ಹಾಕಿ ನಂದು ಚಾನಲ್ಗೆ ಹೋಗಿ ಇಲ್ಲಾಂದರೆ ನನಗೆ ಗೊತ್ತಾಗಲ್ಲ ಲೈವಲ್ಲೆಲ್ಲ ನಂದು ಚಾನಲ್ಗೆ ಹೋಗಿ ಯಾವುದಕ್ಕೆ ಆದರೂ ಒಂದು ಕಮೆಂಟ್ ಹಾಕಿ ನಾನು ಬರ್ತೇನೆ ಆಯಿತಾ ನಾನು ಕೂಡ ನಿಮಗೆ ಸಪೋರ್ಟ್ ಮಾಡ್ತೇನೆ ಪಂಡ್ರಬಲ್ಲಿಗೆ ಅಂದು ಪಂಡ್ರಬಲ್ಲಿ ಅಂಡ ರೇಟ್ ಬನ್ನೋಲಿ ಎಂಕಾತ್ 5 ಗ್ರಾಮು 5 ಗ್ರಾಮ್ ಈತುಂಡು ಆಚೆ ಬನ್ನೋಲಿ ನೆನಪುಗಳ ನೆಪದಲ್ಲಿ ನೆನಪಾದ ನೆನಪೊಂದು ನೆನಪಿಸುವವರೆಗೂ ನೆನಪಿರಲಿ ನಮ್ಮ ನೆನಪು ಥ್ಯಾಂಕ್ ಯು ಇಲ್ಲಿ ಸರಿ ಆತು ಜೊತಾ ಇಜ್ಜಿಗೆ ವನಿತಾ ಆತಿಜ ಮಂಡ ಬೆಚ್ಚ ಒಂದಿಲ್ಲ ಗೊತ್ತು ದೇವೇರಿಲ್ಲ ಕೂಡಲಿ ಸುಲಭ ಮೂಗು ಬರಲಿಗೆ ಸೋಬಾರ ನಾನೇ 1 ಗಂಟೆ ಬಿಟ್ಟ ಕಾಪಚ್ಚಿ ಬನ್ನಿ ಸೋಬ ಮಾತಾಡಿಲ್ಲ ದೀಪಾವಳಿ ಇನ್ನು ಶನಿವಾರದ ಸೋಬ ಇನಿ ಸಂಬಳದ ದಿನ ಪೂರ ಬರ್ವೇರ ಇನಿ ಜನ ಪಕ್ಕಡೆ ಆ ನೆನ್ಮರಿಗೆ ಮಂದೊಡಿಯ ಸಂತೆ ಹೊರ ಬರ್ಪೇರು ಜನ ಐಕ್ಯು ರವೀಂದ್ರೆಲ್ಲ ಬರ್ತೇರು ಹೋಯ್ರು ಪದ್ರಿಗೆ ದೀಪಿನ ಕೆಂಪಾಂಡ ಹಾಪಡದೆ ಕೆಂಪಾಂಡ ಹಾಪುಣ ಜಿರಜ್ಜಿ ಹಣ ಹೇಳುತ್ತೆ ನನ್ನನ್ನು ಗಳಿಸು ನೀರು ಹೇಳುತ್ತೆ ನನ್ನನ್ನು ಉಳಿಸು ನಿಸರ್ಗ ಹೇಳುತ್ತೆ ನನ್ನನ್ನು ಪ್ರೀತಿಸು ಸಮಯ ಹೇಳುತ್ತೆ ನನ್ನನ್ನು ಸರಿಯಾಗಿ ಬಳಸು ಆದರೆ ದೇವರು ಹೇಳುತ್ತಾನೆ ಸುಮ್ಮನೆ ನನ್ನನ್ನು ಸ್ಮರಿಸು ಹರೇ ರಾಮ ಹರೇ ಕೃಷ್ಣ ಅಂದದೆ ಕನ್ನಡ ಪೋಣ ಕನ್ಪೇನ್
ಟೆನ್ಷನ್ ಮಲ್ಪೋಚಿ ಇಜ್ಜಿ ಬಂದಿತ್ತು ದಾಯ ಟೆನ್ಷನ್ ದೇವೇರುಲ್ಲೇರು ಸೋಬಾ ನಾದ ಮಲ್ಪೊಂಡು ನಂಗೆ ದೇವೇರುಲ್ಲೇರು ತೂಕ ಓಕೆ ಕಮೆಂಟ್ ಮಾಡ್ತೀನಿ. ಓಕೆ ನಾನು ನಿಮಗೆ ಸಪೋರ್ಟ್ ಮಾಡ್ತೀನಿ ಆಯಿತಾ. ಹಾಗೆ ಇಲ್ಲಿ ಶೋಭನಿಗೆ ನೀವು ಸಬ್ ಮಾಡಿ ಅವರು ಕೂಡ ಮಾಡ್ತಾರೆ ಆಯಿತಾ. ಮೇಲೆ ನೀ ಸಾಮಾನಿದ್ಯಾ ಗೀತಾ ಗೀತಾ ಶೋಭಾ ವನಿತಾ ಏನು ಸಾಮಾನಿಜ್ಜಿ ಸಾಮಾನು ಮಾರೋ ಬರ್ಬೇಕು ಸಾಮಾನು ದಯಜ್ಜಿ ಆಯಕ್ಕ ಸಾಮಾನಿಜ್ಜಿಯಾ ಎಂತ ಸಾಮಾನಿಲ್ವಾ? ನೀ ಓಡೆ ಕೂತರು ಆಯಿ ಅಂದಿಯೇ ಊಟ ಆಯ್ತಾ ನಿಮ್ಮದು? ನಮ್ಮದು ಊಟ ಆಯಿತು. ನಿಮ್ಮದಾಯ್ತಾ ಊಟ? ನೀವು ಒಂಜಿ ತೂಲೆ ಅಂದದ ತೂಕ ಬರುವೆ ಲೇಟ ನಾವು ಕೂಡದ ಎಲ್ಲ ದಾದ ಬರ್ಪುನ ತೂಕ ದಾದ ಬಂಡದು ಎಲ್ಲ ಬೇಗ ಬರ್ತಾರೆ ಬೇಗ ಬರ್ತದಲ್ಲ ವೇಸ್ಟ್ ಅಂತ ತೂಕ ಕಾಸು ಒಂದು ಬರ್ವೆ ಏರಿಯಾ ಏರು ಬರ್ಪೇರಿ ಗೀತಾರು ಒನ್ಬರ್ದು ಬೊಕ್ಕ ಅಂದು ನಾವು ಊಟ ಮಾಡಬೇಕು ಇನ್ನೂ ಮಾಡಿಲ್ಲ. ನಮ್ಮದು ಬೇಗ ಆಯಿತು, ನಮ್ಮದು ಸ್ವಲ್ಪ ಬೇಗ ಆಯಿತು ಊಟ. ನಾನು ಲೈವಿಗೆ ಕೂತ್ಕೊಳ್ತೇನಲ್ಲ ಹಾಗೆ ಮತ್ತೆ ಮಾಡೋದಿಲ್ಲ ಅದಕ್ಕೆ. ನಿಮ್ಮದು ಊರಲ್ಲಿ ಯಾವ ಊರಿನವರು? ನಮ್ಮದು ಮಂಗಳೂರು. 9ನೇ ಲೈಕ್ ನಿಮ್ಮದು. ಥ್ಯಾಂಕ್ ಯು. ಹಂಪಿಂದನಾ? ದಾದಾ ಲೂಡ್ ಕಾಲಿಯ ಲಾಡ ಲಾಡ್ ಉಡುಪಿ. ನೀವು ಉಡುಪಿನಾ? ಎಸ್ ಎಸ್ ಎಸ್. ದಾದ ಶೋಭಾ ಹಂಪಿ ಬೇಗ ಬರಡು ಬೇಗ ಎಂಡ್ ಮಲ್ಕೊಡು ಅಂದು ನಾರ್ಮಲ್ ಟೈಮ್ ಅಂದು ಜನ ಇಜ್ಜತ ಇತ್ತ ಈ ಟೈಮ್ ಬತ್ತದ ಎನ್ನ ದುಮ್ಮದ ಎಮ್ಮಂಟದ ಬರ್ತನ ಎನ್ಮ ಬತ್ತಾಯಿನಿ ಬೇಗ ಎಂಡ್ ಮಲ್ತಿನ ಜನ ಇಪ್ಪುಜಿ ಅಂದು ಇತ್ತಲ್ಲ 7 ಜನ 1-2 ಜನ ಇಜ್ಜಿ ಈಜಿನ 7 ಜನ ಬರ್ಬೇಕು ನಮ್ಮ ಲೈವ್ ಗತ ಮಸ್ತದ ಇತ್ತು ತುಳಗೆ ಬರ್ಪೇರಿ ಶೋಭಾ ಇತ್ತ ಬರ್ಪೇರಿಗೆ ಒಂದೊಂದು ಫೋನ್ ಉಂಟು. 5 ಇತ್ತರೆ 4 ಆಪು 4 ಇತ್ತರೆ 3 ಆಪು 0 ಆಪುಡು ಒಂಜಿ ಬರ್ಪು. ದೀಪಕನ್ನ ಗೀತಕ್ಕ ಕುಲು ಬರಡು ಅಜ್ಜಿ ಅಂಬಡೆ ಗಿಟ್ಟ ಬರ್ಬಿಡ್ತುಕ ಅಂಬಡೆ ಗಿಟ್ಟ ಬರ್ರಿಯ ಪಕ್ಕ ಲೈಟ್ ಹೌಸ್ ದೀಪಕ್ ಕಿಶೋರು ರಂಜು ನಮ್ಮ ಜನಕ್ಕೂ ಒಂಜಿ 10 ಜನ ಬಿದ ಇಲ್ಲ.
ಹಾಂ ಹಾಲಕ್ಕೆ ಮಧ್ಯಾಹ್ನ ಹೊತ್ತಲ್ಲ ಭಯ್ಯ ಎಲ್ಲ ಅಲ್ಲಿಗೆ ಹಾಂ ಎಲ್ಲ ಮಧ್ಯಾಹ್ನ ಅದ ಸೋಬಗು ಎಡ್ಡೆ ವನಸಿ ನೀ ಅಂದ್ಯ ಚಿಕನ್ ಎಂಕು ಸಂತ ಇಜ್ಜಿ ಎಲ್ಲದ ತರಕಾರಿಯ ಸೋಬಗು ಸರಿ ಕಟ್ಟು ರೈಸನ್ ಎಲ್ಲ ಯಾನು ಗ್ರೀನ್ ಮಸಾಲ ಮನ್ಪೆ ಪಾಲಕ್ ಸೊಪ್ಪು ಕಂದದ್ದು ಗ್ರೀನ್ ಮಸಾಲ ಮನ್ಪೆ ಸೂಪರ್ ನಿಮ್ಮದೇ ವಡೆ ಪಂಜಿಂಜ ವಡೆ ಎಲ್ಲ ಜಟ್ಲೆಗೂ ಬೇಗ ಬರ್ರೆ ಅಂದು ವರ್ಕ್ ತೆಕ್ಕೊಂಡು ಮಂಡಲ ಯಾವತ್ತೇನು ಪ್ಲೀಸ್ ನನ್ನ ಕಮೆಂಟ್ಸ್ ಓದಿ ಯಾರು ನಗಬೇಡಿ. ಒಂದು ಪ್ರಶ್ನೆ, ನೀವು ಬಿಡುವಾಗ ಬರ್ರಂತ ಸೌಂಡ್ ಮಾಡ್ತಾ ಬರ್ರ ಅಥವಾ ಸೈಲೆಂಟಾಗಿ ಇಲ್ಲಪ್ಪ ನಮಗೆ ಗೊತ್ತಿಲ್ಲ ಅದೆಲ್ಲ. ಇದು ಏರಿಯಾ ಸೋಬ ಅಜ್ಜಿಯ ಸಾವು ಇನಿ ಬಂಜಿ ಬೇನೆ ಹಾಕೊಂಡು ಸೋಬಾಗ ಅವ್ರು ತೂಲ ಕಮೆಂಟ್ಸ್ ನೀವು ಬೇರೆಯವ್ರ ಹತ್ರ ಕೇಳಬೇಡಿ ಆಯ್ತಾ. ಅವ್ರ ಉತ್ತರ ಕೊಡ್ತಾರೆ, ಗಂಡಸರು ಬರ್ತಾರೆ ಈಗ ಅವ್ರ ಹತ್ರ ಹೇಗೆ ಬಿಡ್ತಾರೆ ಅಂತ. ಅದಕ್ಕೆ ಕೈಕಾಲಿಲ್ಲಲ್ಲ, ಕೈಕಾಲಿಲ್ಲದಲ್ವ ಅದು ಹೇಗೆ ಸಹ ಹೋಗ್ತದೆ ಮಾರೆ ಅದು ಅದೆಲ್ಲ ಉಂಟಾ. 1 kg ಇಲ್ಲಾಗೆ ಯಾವ ಅಂದ ಎಲ್ಲೇ ಆತ ಸೊಬ್ಬ ಅವರ ಕೈ ಕರಿಜ್ಜನೆ ಗೀತ ಬರೋಡು ಮರಲೆಲ್ಲ ಕದಲಿಪೋದು ಆನ್ಸರ್ ಸೋಬರ ಮಂಡುರಾಯ ಎಂಜಿ ಮಂಡುರಾಯ ಸೊಬ ನೀವು ಒಂಡ್ರ ಕಪ್ಪೆವಾ? ಹೌದಾ ಮಂಡುರಾಯ, ಒಂಡ್ರ ಕಪ್ಪೆನಾ? ಎಸ್ ಮಂಡುರಾಯ. ಎಲ್ಲಿಂದ ಮಂಡುರಾಯ ಬರೋದು ನೀವು? ಕೈಕಾಲಿಲ್ಲದಲ್ವಾ ಅದು ಹೋಗ್ತದೆ ಹಾಗೆ, ಅದಕ್ಕೆ ನಾವು ಕಿವಿ ಕೊಟ್ಟು ಕೂತ್ಕೊಳ್ಳೋದಿಲ್ಲ ಆಯ್ತಾ. ಬಂದಿತ್ತೆ ಅಮ್ಮಡ ಯಾನ್ ಅಮ್ಮಡ ಬಂದಿತ್ತೆ ಮೀನಿತ್ತು 10 ರೂಪಾಯಿ ಅಂದ್ರು. ಯಾವ ಊರಪ್ಪ? ಯಾವ ಊರಪ್ಪ? ಯಾವ ಊರು ಮಂಡುರಾಯ ನಿಮ್ಮದು? ಮಳೆ ಬರಲಿಲ್ಲಲ್ಲ ನೀವು ಬರಲಿಕ್ಕೆ? ನೀವು ಮಳೆಗಿಂತ ಮುಂಚೆನೆ ಬಂದದ? ಹೌದಾ ಮಂಡಪ್ಪ ವಿತ್ತು ಬಾಡ್ನೆ ಅಂದ್ರೆ ಆಳಾಪನದೇ ಪಣಂಚಿ ಅವು ಕೈ ದಿಂಚ ಪತ್ನ ಕೆಂಪು ತೆಂಚಿ ಹಾಕು ಕೆಂಪು ನಾನು ಇನ್ನಿತ ರಾತ್ರಿದ ಮಾತ್ರೆ ಬರ್ತಾನ ಕಾಂಡೆ ಸರಿ ಅವು ಇತ್ತ 3 ಮಾತ್ರೆ ಐತೆ ಮರ್ದು ಸಟ್ಟು ಮಂಜಿ ಅವ್ರ ಕಾರ್ದ ಕೊಡ್ತಿರತ್ತೆ ಇದು ಯಾರ ಇದು ಶೋಭಾ? ಹಾಂ
ಹಾಂ ಹಾಂ ಹೆಂಗೆಲ್ಲ ಚಿಕನ್ ಮಂಡರಾಯ ಹೂ ಸುವಾಸನೆ ಅವರ ತಮ್ಮವ ನೀವು ಮಂಡರಾಯ ಹೆಂಗಾಪುಜಿ ಇರೇ ಬರ್ತಲಿ ಕಪ್ಪೆ ಮೋನ್ವಿತೆ ಕಡೆ ಹಾಯ್ ಲೈಕ್ ಕೊಡಿ ಆಯ್ತಾ ಮಾರಾಯರಮ್ಮೆ ಓದಿ ಇರ್ನ ಇಲ್ಲ ಎಣ್ಣೆಲ್ಲ ಕುಡ್ಲಯೇ ಕುಡ್ಲ ಯಾನ್ ಮುಖಂದ್ರ ಪರ್ಪುಜಿ ತುಂಬ ಅಪ್ಪ ಬೊಂಡಗೆ ಪಾಡ್ನು ಫಸ್ಟ್ ಯಾನ್ ಪರ್ಪನೆ ಆಯ್ತು ಒಂದ್ ಚೂರು ಪರ್ಪೆ ದೊಕ ಸೀತ ಸುರಾಪನದೆ ಎಂಕ್ ದಾದಾಂಡಲ ಪಂಡರ ಲೈವ್ ಬರ್ಪುಜಿ ಬೇರಿ ದಾದಾ ಯಾಕಂದ್ರೆ ರಿಕ್ಷಾಪನೆಗೆ ಯಾನ್ ಪಂಡಿಚೇನೆ ನಿಂಡ ಓ ಗೀತಾ ಯಾಲ ಬರ್ಪೆ ಉಂಟು ಮಾಡಿ ಸೀದಾ ಪೋಯಿ ನೀ ತಿರ್ಗ ಬಂದೆ ಓ ಗೀತಾ ಹಲೋ ಮೇಡಮ್ ಹೇಳಿ ಅಲ್ಲ ಬರ್ತೀನಿ ಹೇಗಿದ್ದೀರಾ ನಾನು ಸೌಖ್ಯ ಹೆಂಗ್ ಸಬ್ ಮಲ್ಪಿ ಓ ಗೀತಾ ಅಲ್ಲಿಗೆ ದಾರದ ಬಂಡ ಅಲ್ಲಿ ಬರ್ಪುಜಾರಿಗೆ ಅಲ್ಲಿ ಮಲ್ಲ ಜನ ಏನಿತ್ತೆ ಇನಿ ಬತ್ತೆ ಗುಡ್ಲಾಗು ಅಂದ ಎನ್ನಡೆ ಬೈದುಳ್ಳೆ ತಬ್ಬ ಪಣ್ಣಾತ ಇಲ್ಲ ಬಲ ಅಂದು ಅತ್ತೆ ಗೀತಾ ಈ ರಿಷರ್ ಮನೆಗೆ ಎತ್ತಿನತ್ತ ಯಾನು ಗೀತಾ ಓ ಗೀತಾ ಯಾವ ಬರ್ಪೆ ಅಂದು ಆಟೋ ಬರ್ತರು ಬೇರೆ పెద్దరగ వర్మ తింగలాండా గీత వర్మ తింగలాండా పెంచ పెద్ద దాత పక్కలకి చేపెట్టిన ಭಾರಿ ಗಟ್ಟಿದ ಬಂಜೋ ಮಾರೆ ಇತ್ತನೆ ಬೆತ್ತಿನಿಗೆ ಗೀತ ಬಾಲೆ ಹೋಗಿಯೇ ಗೀತಾ ಓ ಬಾಲೆ ಯಶೋದಾಗ ನಾಯ್ ಓ ಬಾಲೆ ಗೀತನ ಭಾರಿ ಗಟ್ಟಿದ ಕೊಂಜು ಪೊದ್ದು ಪೆದ್ದು ಇನಿಯೇ ಬತ್ತೆ ಅಲ್ಲೇ ಗೀತಕ್ಕಂತೂ ಏನು ವೀಡಿಯೋಡು ಅಂದಂದು ವೀಡಿಯೋ తీయాల ಬೇಗ ಹೆಂಗತ್ತಿ ಹೆಂಗತ್ತು ಯಾವ ವನಿತಕ್ಕ ಓದುತ್ತಲೇ ಯಾನು ಊರಿಗೂ ಬಂದಾಗ ಆಟೋ ಒಂಜಿ ಉಡುಪಿಗೆ ಬರೋಡು ವರ್ಂಬ ಕಡಲ್ ದಿನಗ ಬೆದ್ದೀನಿ ದಾದ ಬಾಲೆಯ ಬಾಲೆ ಗೀತಕ್ಕ ಏನು ಸಹ ಹತ್ತುಲೆ ದಮ್ ಮಲ್ಪಿಗೆ ಬೊಕ್ಕ ಅರಿಗಡೆ ಪೋಲಿ ಸಬ್ ಮಲ್ಪಿ ದಮ್ ಮಲ್ಪಿ ದೊಡ್ಡ ತೆಮ್ಮ ಊರು ಅಂದ್ಯ ತೆಮ್ಮ ಉಂಡರೆ ಗೀತಾ ಕೆಲಂದು ಬರೋಡಿಗೆ ಹಬ್ಬ ಬರೀತಲ್ಲ ತಬ್ಬಾರ ಕಂತೀನಿ ಹೆಂಗೆ ರಿಕ್ಷಾ ಕೊಡಿತ್ತು ಗೊತ್ತಲ್ಲ ಈ ಬೈದೋನ ಇಲ್ಲದು ಆದ ಚಾನಲ್ ಪಂತಿನೇ ಇಜ್ಜಿ ಉಂಡು ಕೊಂಚು ಇನ್ನ ವಿಡಿ ಅವೇ ಯಾನ್ ಕೋಡೆ ಪಂಡಿನೆಟಿ ತೂತಿಯಾ ಇಜಿನ ಬೇರಿ ತೂತಿಜಿನ ಬೇರಿ ಗೊತ್ತುನತ ಯಾಕೆ ಏರ್ ಪಟ್ಟದು ಅಮ್ಮ ಏನು ಚೊಲ್ಲಿದ್ರಕ್ಕ ಅಮ್ಮ ಹುಷಾರಿಲ್ಲ ಗೀತಾ
ಇನ್ನ ತೋಜಿತಾರತೆ ಮಲ್ಲೆಜ್ಜಿ ಅಲ್ಲ ಶೋಭನ ತೂತು ಚೆನ್ನಾಗಿತ್ತಾಯಿ ಮಲ್ಲೆಜ್ಜಿಗೆ ಒಂಚೂರು ಪೋದು ತೂಲ ಶೋಭನ ತೂತು ಜಾಗೈ ವನಿತಕ್ಕ ಕೇಳು ಮುಲ್ಪ ರೆಡಿ ವನಿತಕ್ಕ ಕೇಳು ಮುಲ್ಪ ರೀಪ್ಲೇ ಕೊರ್ಪುಜೇರು ಗೀತ ಮಲ್ಲ ಪೆದ್ದಿನತ ಆಪುಜಿಯ ಆಳು ಪೆದ್ದಿನತ ಪಾತ್ರ ಒಂದು ಗೀತಕ್ಕ ಹೆಚ್ಚಲ್ಲರು ಅವು ಯಾನ ಮಲ್ತೀನಿ ಅತ್ತಿ ಎನ್ನ ಅಣ್ಣನ ಮಗೆ ಮಾಡ್ತೀನಿ ವೀಡಿಯೋ ಅಂದ ಶೋಭಾತು ಕಂಟಿನ್ಯೂ ಮಲ್ಪು ಆತ ಪಕ್ಕಲ ಪೆದ್ದಿ ನಡತಿನ ಈ ಎಂಚಿನ ತಿನ್ನದಿದ್ದ ಈ ಎಂಚಿನ ತಿನ್ನದಿತ್ತ ಅಂಚಿನ ಭಾರಿ ಆಕ್ಟಿವ್ ಉಂಟು ಬಾಲ ಇನ್ನ ಭಾರಿ ಸುಸಾರದ ಬಾಲ ಯಾನ್ ಸಬ್ಬು ಕೊರಿಯೆ ಗೀತಾ ದೊಡ್ಡಗು ಅಲ್ಲ ಗೀತಾ ದೊಡ್ಡ ಸಬ್ಬು ಕೊರಿ ಅಲ್ಲಿಗೆ ಮರ್ಯಾದೆ ಸಬ್ಬು ಕೊರು ಯಾನು ಸಾರುಲ್ಲ ಶೋಭಕ್ಕ ನಾನು ಸಾರುಲ್ಲ ದೊಡ್ಡ ಇರ್ನಾಜಿ ಸೋಪ ನೇರ್ನಿ ನಿಕ್ ಸೋಪ ನಿಕ್ ನೇರ್ನಿ ಇತ್ತ ಫ್ಲಾಟ್ ಓ ಫ್ಲಾಟ್ ಬರ್ಬೇಕು ಗೊತ್ತಾಂಡ ಗೀತನ ನಾರಾಯಣನ ಗೀತ ಲೈಕ್ ಕೊರು ಬತ್ತ ತುದು ಪೋಪುನ ಧರ್ಮಗತ್ತುಂದು ಜನರು ಲೈಕ್ ಕೊರ್ನ ಮಾತ್ರ ಹೆಜ್ರೆ ಹೆಚ್ಚಿ ಸತೀಶ್ ನಾಯರ್ ಎನ್ನ ಬಾಲ ಸೋಪುಂಟು ಅಂದ ನಡ್ತಾ ಹೋಗ್ಬಿಡ್ಗೆ ಇನ್ನು ಬೆದ್ದಿನ ಪಗನೆ ಹೋಗ್ಬಿಡ್ತಾರೆ ಒಂದು ಇತ್ತದ ಜೋಗುಲ ಅಂಜನೆಯ ಪಿದರ್ ನಡ್ದ ಈ ಪನ್ಪ ವೀಡಿಯೋ ತೂಪತ್ತ ಪೆದ್ದನ ಬಲಿಪುನೆ ಬಾಲೆ ಯಾನ್ ಕಪ್ಪು ಬಾಲೆ ಬಲ್ದು ಭಯಂಕರ ದಾದದಿಂದ ಇದಾದದಿಂದ ಬಂದು ಕೆಂಪ ಅಕ್ಕ ಹೇಳಿ ಕೂಲಿಂಡ ಬಾಲೆಗೆ ಕೂಲಿಂಡ ಕೂಲಿಂಚದೋಡೆ ಹೋದ್ರು ಕೆಂಪೇಗೌಡ ಗೀತಾ ನಾಡ ಬತ್ತಾಪೇನೆ ಕೆಂಪತ್ತು ಜಾನಿ ಜಾಕಣ ಬಸ್ ಆ ಪಂಜು ರಿಟರ್ನ್ ಕೊಡ್ತೀನಿ ಇಜ್ಜಿ ದಾದ ಸಬ್ಬ ಕೆಂಪುಗೌಡೆ ಇವಾಗ ಪೂರ ಕೇಳು ಕೆಂಪುಗೌಡೆಗೆ ಬೊಲ್ತುಗೌಡೆ ಸಬ್ ಬರಡು ಪೀಂಟವ ದಾದೆಲ್ಲ ಪೀಂಟವ ಗಿತ್ತಾಯಿ ದಾದ ತಿಕ್ಕೊಂಡಿಕ್ಕೆ ಪೀಂಟ ಹೋಗಿದ್ದ ಗೀತಣ್ಣ ದಾದ ಪೀಂಟವ ಅಂಬಡಗಿಟ್ಟ ಅಂಬಡಲ್ಲಿ ಪೀಂಟವನ ಗೋಲಿ ಭಜನ ಗೀತ ಏನಂತ ಅಂಬಡೆ ಬಿಟ್ಟು ಅಂಬಡೆಗಿಟ್ಟ ಕೋಡವೆ ಇದ್ದು ಅರಿಕಡೆದು ದಾಯೆ ಎಲ್ಲ ಮಸಾಲೆ ದೋಸೆ ಅರಿಕಡೆದು ಎಲ್ಲ ಮಸಾಲೆ ದೀತ ಶೋಭನ ಅರಿಕಡೆ ದಾಂಡಿಗೆ ಅಂಬಡೆಗಿಟ್ಟ ಕಡೆ ಬತ್ತಿ ಇನಿ ಬರ್ತೀರ ಅಂಬಡೆಗಿಟ್ಟ ಅಲ್ಲೇ ಶೋಭ ಪೀಂಟವಲ್ಲಿಗೆ ಗೀತ ದಾದ ಕೆಬಿನ ಉಂತೆ ಅದು ವನಿತಾರ ಪನ್ಪೆ ಗೀತ ವನಿತಾ ಗೀತಾ ಪೀಂಟವಲ್ಗೆ ಎಂಕಿಜ್ಜ ಮಸಾಲೆ ಎಂಡಗೆ ನೆಚ್ಚ ಸೋಬಡೆಗೆ ಸೋಬಡುಂಡು ಒಂಬ ಕರಿದು ಮಾತ ಬರ್ಪ ಅಲ್ಲ ಶೋಭಾ ಮಸಾಲೆ ದೋಸೆ ಬುಡ್ಗೆ
ಮಸಾಲೆ ದೋಸೆ ಬೋಡಿಗೆ ಅಲ್ಲೆಲ್ಲ ಬಂಟವಾಳ ಮಸಾಲೆ ದೋಸೆ ಸ್ವಲ್ಪ ಹಿರಿಗದ ಎಲ್ಲ ಹೆಂಗ್ ಇಡ್ಲಿ ಹೋಟೆಲ್ ಉಂಡುಗೆ ನಿಕ್ ಹೋಟೆಲ್ ಉಂಡುಗೆ ತೂಕ ಧ್ಯಾನ ಇತ್ತಿನ ನೆರ್ಪೇನ ಮೀನು ಕೊರ್ಲೇವೆ ಈ ವನಿತಾಗ್ಲು ಮೀನು ದಾನೆ ಬರ್ತದೆ ಎಂದು ಗೊತ್ತಾವದು ಉದಯ್ ಬೈಪಾಡಿ ಅಕ್ಕ ನಮಸ್ತೆ ನಮಸ್ತೆ ಭಾರಿ ಅಪರೂಪ ಮಾರ್ರೆ ಇದು ದಾನೆ ಸುದ್ದಿ ಇಜ್ಜಿದ್ನ ಉದಯ್ ಭಂಡಾರಿ ಓಕೆ ಕೊಟ್ಟ ಮೀನು ವನಿತಾ ಸೋಬಾಗ ಉದಯ ಬಡಿ ಸಬ್ನಲ್ಪಿ ನಮ್ಮ ಚಾನಲ್ ಇರ್ಬಲೆ ಭಾರಿ ಅಹಂಕಾರ ಎನ್ನ ಕೋಡಿಗೆ ಚೂರ್ಲೆ ಇಜ್ಜಿನಿ ಗೆಲ್ಪು ಜಾನ್ ತೂಲ ಗೀತಾ ವನಿತಾ ಅಲ್ಲಿಗೆ ಅಲ್ಲ ಕೋಡಿಗೆ ಏರಿಗೆ ಇಜ್ಜಿಗೆ ಚೂರು ನೇರ್ವಿ ವನಿತಾ ಅಲ್ಲಿಗೆ ಭಾರಿ ಜೋರಾತಲ್ಲ ಅಲ್ಲಿ ಅದನ್ನು ತೂಲ ಒಂಚೂರು ಒಂಜಿಕಾಯಿ ತೂಲ ಅಲ್ಲ ಚಾನಲ್ ಬೋದು ಕ್ಲಿಕ್ ಮಾಡ್ತಿ ಸೋಬಾಗು ಊರ್ದ ಇಜ್ಜ ಮೀನು ಸೋಬಾಗು ಊರ್ದ ಮೀನಿಜ್ಜ ಹಾಂ ಯಾನು ಬ್ರೆಜಿಲ್ಡು ಇಲ್ಲಕ್ಕ ಹೋಯ್ತು ಬ್ರೆಜಿಲ್ದು ಇಲ್ಲಕ್ಕ ಅಂಚ ಲೈವ್ಗೂ ಬರೀ ಪೂಜೆ ಅಂದೆ ಓಕೆ ಮಲ್ಲೇಜಿ ಎಂಗುಂಡು ದಕ್ಕೆಗು ಸೋಬಕ ನಮಸ್ತೆ ಎಂಜ ಸಬ್ ಮಲ್ಪ ಈ ಹೆಂಗ್ ಸಬ್ ಮಂದಿ ಜನಾಗಿದ್ದ ಓ ಉಂಡೆ ಅನ್ನ ಉದಯನ್ನ ಎಗ್ಗು ಗೊತ್ತಿಜ್ಜಿ ಯಾನು ಗುಗ್ಗು ಈ ಗುಗ್ಗುರ ಅಕ್ಕ ಪಲ್ಲೆ ಅಕ್ಲೆ ಸಬ್ ಮಲ್ಪುನ ಅಲ್ಲಿ ಗುಗ್ಗುರಿಗೆ ಅವು ಹೇಗೆ ಪೊನ್ನು ಬಾಲ ನಿನ್ನ ಇಲ್ಲ ಅವು ರೆಟ್ ವೀಡಿಯೋಡು ಗೀತಾ ಪೊನ್ನೇರು ಓದಿನ ಮೆಲ್ಲದಿಲ್ಲ ಸರಿ ಇಡೇಗ ಪೋಲೆ ಗೋ ಟು ಚಾನಲ್ ಪೋಲೆ ಅಲ್ಲ ಮಗಲ ಆತ ಮಲ್ಲ ಜಿಲ್ಲೆಗೆ ಇಂಕ ಬ್ಲೂ ಕೊರ್ಪುಜರ ಅತ್ತೆ ಅಕ್ಕ ಇದು ಚಾನಲ್ ಉಂಡ ಇದೀಗ ಚಾನಲ್ ಉಂಡಾ ಎನ್ನ ಬತ್ತಂದು ಬೊಕ್ಕ ಬೇತೇನೆ ಅವು ಗೀತಾ ಯಾನು ಬತ್ತಂದ ಬೊಕ್ಕ ಬೇತೇನೆ ಅವು ಗೀತಾ ತುಲ ಬ್ಲೂ ಇಜ್ಜಿನ ಸಬ್ ಮಲ್ಪೆರ ಆಪುಂಡು ಸೊ ಬೊಕ್ಕ ಇಂಕ್ ಬ್ಲೂ ಕೊರಿಯರೆ ಪಲ್ಲೆ ಚಾನಲ್ ಇಜ್ಜಿ ಅಕ್ಕ ಈ ಸಬ್ ಮಂದಿ ಜರ ಈ ಸಬ್ ಮಲ್ಪಿ ಎನ್ನ ಚಾನಲ್ ಸಬ್ ಮಲ್ಪೇರು ಬ್ಲೂದಾಯಗ್ ಏರ್ಲೆಜ್ಜಿರು ಹೋಯ್ರು ಗೀತಾಗ ಪೋಡಿಗೆ ಬಲ್ತಾರೆ ಗೀತಾಗ ಪೋಡಿಗೆ ಬಲ್ತಾರೆ ಎಂಕಲು ಪುಲೆನಾ ದಾದನ ಅಲ್ಲಿ ಪೋಡಿದು ಬಲ್ತೀನಿ ಅಲ್ಲಿ ಪೋಡಿದೆ ಬರ್ತೀನಿ
ಅಲ್ಲಿ ಉಂತೋಡಿತ್ತಾನೆ ಅದಾನೆ ಬಲ್ತೀನಿ ಎನ್ಮರಂಡ್ ಜನ ಬರುಡಿತ್ತ ನಿಜವಾದ ಎಮರಂಟದ ಬುಕ್ಕ ಬರ್ಪೇರು ಈಗೆಲ್ಲ ದೀಪ ಮಾತ ಬರುಡಿತ್ತನ ಅದ ದಾನಿ ಈರ್ ಕಟ್ಟು ಮಲ್ತದ ಪಿರ ಬರೋಡ ಹಾಪುಡ ದಯಗೆ ಬಚ್ಚಿಯ ಇಪ್ಪಡು ಈ ತಾಂಡತ ಇನ್ನಿತ್ತ ಒಂಜಿ ತೂಕ ತೂಕ ಇನ್ನಿತ್ತ ಒಂಜಿ ದಾದಾಪು ಪೂರ ಶನಿವಾರ ಅತ್ತಾಯ ಅವೆಲ್ಲ ಸಂಬಳ ದಿಕ್ಕದು ಪೂರ ಬೂರ್ದು ಪೂರ ಪರ್ದು ಪೂರ ಬೂರ್ದನ ಅಂದವರು ನಿನ್ನ ಕೋಟಿ ಅನ್ಗೆ ಏನಾಯ್ತಾ ದೋಸೆ ಮಸಾಲೆ ದೋಸೆ ಉಂಟ ನಿಂಗೆ ಈ ತೂಜಾನ ಮೆಸೇಜು ಬೇರಿ ಬಲ ತೂಲಾ ವನಿತಾ ಅಲ್ಲಿ ಬಂದ್ಕುಂತುಲ್ಲ ಗೀತಾ ಅಲ್ಲ ಚೂರ್ಲ ಪುಡಿ ಗಿಜ್ಜಿಗೆ ಎಂಕ್ಲೆ ಬೇರೆ ಬತ್ತಡ ಸೊಬಕ್ಕ ಇರನ ಚಾನಲ್ ತಿಕ್ಕುಜಿ ಅಕ್ಕ ಗಟ್ಟಿಂಡ ಸಬ್ಬಲುಂಡು ಕುಟ್ಟುವೆ ಕರಾಯಿ ಬೇಸಿಲ್ಡ್ ಬಾರ್ ಕಮ್ಮಿ ಅಕ್ಕ ಅಂದ ಬ್ರೇಜಿಲ್ ಒಲ್ಪೈ ಇರ್ನ ಊರು ಬ್ರೆಜಿಲ್ ಸಬ್ಬಲ್ಕನ ಎಂಡ ಕೊಟ್ಟುಂಡು ಈ ಸಬ್ಬಳ್ಳು ಗುಂಡಿದೆಪ್ಪು ಯಾಂಗ್ ಕೊಟ್ಟು ಬಿತ್ತು ಬಾಡುವೆ ಸಬ್ಬಳ್ಳಿ ದೆಪ್ಪು ಸತೀಶ್ ನಾಯರ್ ಬರ್ತಾರೆ ಗೀತಾ ಇದ್ದಾರೆ ಗೀತಾ ವಾಟ್ ಯು ಡಿಸೈಡ್ ವಿಲ್ ಯು ಮ್ಯಾರಿ ಮೀ ಗೀತಾ ತೂಲೆ ಶೋಭಾ ಗೀತಾ ವಾಟ್ ಯು ಡಿಸೈಡ್ ವಿಲ್ ಯು ಮ್ಯಾರಿ ಮೀ ಅಲ್ಲ ಆಪಲಾಗೆ ಫಾರಿನ್ ಅಕ್ಕ ಓ ಅಂದ ಫಾರಿನಾ ದೇಶಗಳು ಗೊತ್ತಿಜ್ಜಿ ಅಕ್ಕ ದಾಲ ಗೊತ್ತಿಜ್ಜಿ ಬೆರಿಗಟ್ಟಿಂಡು ಅವಳು ತೂಲ ಇನಿ ಪಲ್ಲೆ ಮದುವೆ ಅಲ್ಲ ಕೇನಿದಲ್ಲ ಸತೀಶ್ ನಾಯರ್ ನಿಂಡೆ ಕೇನಿದ ಈ ಮದುವೆ ಅಪ್ಪನಾಗೆ ರೆಡಿ ಇಲ್ಲ ನನಗೆ ಡಿಸೈಡ್ ದಾದಮ್ಮ ಅಂತ ಕೇಂಡ ಹಾಯ್ ನಾಗವಲ್ಲಿ ಮ್ಯಾಮ್ ಗುಡ್ ಈವ್ನಿಂಗ್ ದಾತೆ ನಾಗವಲ್ಲಿ ನಿಕ್ಕದಾದ ಪೋಕಲ್ಲ ಏತು ಬೇಗ ಬೈದ ಯಾಕಂದ್ರೆ 7 ಗಂಟೆ ಬೈದ ಅಜ್ಜಿ ಗೀತಾಗ ಮೂಲಂಜಿ ಸಟ್ಟ ಒಂದುಂಡು ಅಯ್ಯ ರೈನ್ ಬಸ್ತದ ದನಿ ಸತೀಶ್ ನಾಯರ್ ಅದೇ ಐ ಬ್ಯಾಕ್ ಮ್ಯಾರೇಜ್ ಹಾಲ್ ಇನ್ನು ಬಂಟರ ಭವನ ಇಫ್ ಸಿ ಸೈಡ್ ಓಕೆ ಸೋಮ ಬಂಟರ ಭವನ ಮಗಳ ಮದುವೆ ಗೀತ ಲಕ್ಕಿ ಈ ಲೈವ್ ಮಾತ್ರ ಸಟ್ಟ ಮಾತ್ರ ಗೀತ ದಾದ ಒಂಜಿ ಬಸ್ ಹೆಂಗೆ ಗೊತ್ತದ ಶೋಭಾ ಅಲ್ಲತ್ತು ಗೀತಾಗವು ಗೀತಾಗಿ ಅಲೆಗೂ ಗೀತಾ ಆವತ್ತ ಗೀತಾ ಆಪತ್ತ ಎಂಕ ಸೀರೆ ತೆಪ್ಪರ ಬೋರ್ಡ್ ನಾನು ಸೀರೆ ಕೊರ್ಪೆನಿಗೆ ನಿಂಗೆ ಅಲ್ಲ ಈ ಗೀತಾ ನಾಟ್ ಓಕೆ ಶೋಭಾ ಆ್ಯಂಡ್ ಭಾರತಿ ಆಲ್ಸೋ ಓಕೆ ಓ ದೇವ ಗೀತಾಳೆ ರೆಡಿ ಇದ್ದಾಳೆ ಆಯ್ತಾ ಡಿಸೈಡ್ ಮಾಡಿ ಹೇಳ್ತಾರೆ ಈಗ ಹೆಂಗೆ ಡ್ಯೂಟಿ ಉಂಡಿ ಅಕ್ಕ 9 ಗಂಟೆಗೆ ಅಂತ ಗಂಟೆ ಎನ್ಮರ ಏನದೆ ಎನ್ಮರ 2 ಗಂಟೆ ಶೋಭಾಲ ಬೊಕ್ಕ ಬಂದ ಕಡೆ ಸುಲಭ ಗೋ ಆ್ಯಂಡ್ ಸೆಟ್ ಮ್ಯಾಕ್ಸ್ ಶೋಭಾ ಈ ಯಾವಡಿಗೆ ಅವಾಗ ಬಂದ ಸರಿ ಅವಳಿಗೆ ಐ ಆಮ್ ಓಲ್ಡ್ ಮ್ಯಾನ್ ಐ ಕ್ಯಾನ್ ಡೂ ಬೇಬಿ ಸೊ ಐ ವಾಂಟ್ ವುಮೆನ್ ವಿತ್ ಬೇಬಿ ಯಾನಿತ್ತೆ ಪೆದ್ದ ಬರ್ತೀನಿ ಕೂಡ ಕಾವದ್ದು ಯಾವಚ್ಚಿಗೆ ಹಾಲಿತ್ತೆ ಪೆದ್ದು ಬರ್ತೀನಿ ಅಮ್ಮ ರೆಡಿ ಕೊಸದು ಭಾರತ್ ಆ್ಯಸ್ ಗ್ರ್ಯಾಂಡ್ ಚಿಲ್ಡ್ರನ್ ಅಪ್ಪ ಸ್ವಭಾವ ವನಸಾದು ಡ್ಯೂಟಿಗೆ ಪೋಡತ್ತೆ ಅಂದೆ ಸಾವಯನ ಗುಡ್ ನೈಟ್ ಉದಯ ಬೇಪಡಿ ಗುಡ್ ನೈಟ್ ಅಜ್ಜಿ ಬಂದಾಗ ఏంటనా ఈ ఆలగే బందగా సరి ఆపగానికి పాప గీత ఇత్త పెద్దది బతి తేవందలికి నన్న బచ్చులు
సో సోమకాపుడు ఆయన పనుపుని ఆయనకు జోకుల జోక్ ಆವೊಂದಿಜ್ಜಿಗೆ ಆಯ್ಕೆ ಜೋಕುಲು ತಿಕ್ಕುನಕ್ಲ ಅವಳಿಗೆ ಸೋಮಕ್ಕಂಗೆ ವನಿತಾಲ್ ಸೋಮು ಕೆಲವರಿತವಗೆ ನಿನ್ನ ಲೈವ್ ಪೂರಾ 3 ಡಿಫ್ರೆಂಟ್ ಬರ್ಪುಡು ಸಾವು ಇಜ್ಜಿನಾಲ ಪೂರಾ ಉಸ್ನದನೆ ಬರ್ಪಿ ದಾದ ಮನ್ಪುಡು ಬೊಂಡ ಬರ್ದು ಸನ್ನಿ ಮೇದಿಡು ఆయన కర్మ ఆయన తమసం అనుకుని ఆయన బస్సు ఉండి ಗೆಜ್ಜಾಗ ಐದು ಬಸ್ ಉಂಟಿಗೆ ಏರಿಯಾ ಅಮ್ಮ ಶೋಭಾ ಸಟ್ಟ ಒಂದು ಗೊತ್ತಿಜ ಅಜ್ಜಿ ಎಂಕ ಕಮೆಂಟ್ಸ್ ಬಾರ್ದೆ ದಾದ ಬಂಡದು ಐ ಡೋಂಟ್ ಹ್ಯಾವ್ ಐ ಆಮ್ ಓಲ್ಡ್ ಮ್ಯಾನ್ ಪುರ ದಾದ ಮಾರ ಆಯ್ಕೆ ಉಸ್ನ ಇಜ್ಜಿಗೆ ಭಯಂಕರ अच्छा शोभा हो गया शोभा रेडी आला पिदर पैर बरोड़ा ಎಂಗಳಿಗೆ ಗಮ್ಮತ್ತುನ್ನಡೆ ಕುಡು ಸುರುಡೆ ಸುರುಮ ಮಲ್ಬೋದ ಅದೇ ಕಷ್ಟ ಎಂಚಿನ ಕಷ್ಟ ಅಂದಂದು ಸೂಪರ್ ఏరియా పెట్టుకమ్మి ఏరవులేనండి వనితా సాలియన్ సతీష్ నియర్ వనితా వాసు వరతే రాయకు ಬಂದ ಕಡೆ ಪುರ್ಸೋತ್ ಎಡ್ಡುಂಡ ಮಲ್ಪಡತೆ ಮಲ್ಪು ಸತೀಶ್ ನಾಯರ್ near please go and search matrimony here all are married okay spelling mistake and Vanitaka Satish give me your number Inad Gorpana don't waste your time go and search matrimony Trosadda grandma you also okay I am ready Nera ಗೊತ್ತಿದ್ದಿನ ಪುಲಿಸೋ ಬಾಜಿಗೆ अच्छा हो गया रेडी लेके आ नंबर सिक्कಡು ಉಂತಲೆ ಆ ನಂಬರ್ ಕೊರ್ಪುಜೆ ಯಾವ ಬರ್ಚಿಗೆ ಮಂಗಾಗ ಈ ತೆಗೆದಿನದ ಈ ಪಜ್ಜಿ ಪೆದ್ದದ ಈ ಪಜ್ಜಿ ಅప్పుడు ಚಜ್ಜಿ ಹೋಗೆ ಗ್ರಾಂಡ್ ಮಾ ಆಯ್ನ ಮರಳುಂಡ ತಾದರ ಗೊತ್ತಿಜ್ಜಿ ಆಯ್ಕೆ ನಂಬರ್ ಬೇಜ ಕೊಟ್ಟೆ ನಂಬರ್ಗೆ ಏನಂದ್ರೆ ನಂಬರ್ ಕೊರ್ಪೇರಕ್ಕೇನು ಏನವು ಮುಜಿಗೆ ಅಷ್ಟೇ ಸಾವಾಗಲ್ಲ ತಮಸೆ ಗಾಂಧಿಯ ಮಂಡಲಯ್ಯ ನಾನು ಗುಂಡಿಯಿಂದ ಮತ್ತೆ ಬರ್ತಾ ಇದೆ ಇಲ್ಲೇ ಬಿಡ್ಲಾ ಬರ್ಲಿ ಗೀತಾ ಸತೀಶ್ ಇತ್ತು ಗೀತಾ ಸತೀಶ್ ನಾಯರ್ಗೆ ಯಾರಡಿ ಆನನಿಕ್ ಬಂದಾಗ ಚೂಲೇಟ ಅಜ್ಜಿ ರೆಡಿಗೆ ಬಂದ ಲೇಟ್ ಆಗೋಗೆ ಆಗಿನ ವಿಷಯ ಬಂತಿ ಚಾಟಪ್ಪೆಗೆ ನಿನ್ನ ವಿಷಯ ದಾದ ಪ್ರಕಾಶ ಬರ್ಪುಜಾರದ ಅಂದ್ಯ ಆಯ್ತು ಅಜ್ಜಿ ಬಣ್ಣಿನ್ಯಾ ಅಜ್ಜಿ ಓಕೆ ಏ ಮಂಡರಾಯ ಕಾಮಿಡಿ ಅವು ಪುರ್ಗೆ ಎಲ್ಲ ಬುಡ್ಲಿ ಮುಂಗಾಯಿ ಬತ್ತು ಟೋಲ್ಸಡ್ಡ ಐ ಆಮ್ ಆಲ್ಸೋ ರೆಡಿ ಹೌ ಮಚ್ ಯುವರ್ ಏಜ್ 80 ಸಚಿತಾರ್ ಬಿ ಎಜುಕೇಟೆಡ್ ರೆಡಿ ಟು ಮ್ಯಾರಿ ಯು ಅವಳು ಆಯ್ತಲ್ಲ ಅಲ್ಪ ए जोबा मरलया अब आप जी अच्छा हो गया also बनना था ಎಂದಾದ ಹಾಗೇನಾ ಯಾರು ಬೈಗಳಿದ್ರೆ ಮೀರ್ಜೆ ಬ್ಯಾಡ್ ಕಾಮೆಂಟ್ಸ್ ಪಾಡೋಡ್ಚಿ ಯಾರು ನಮ್ಮನೆ ಲೈವ್ದಾರು ಅವೇನು ಪೂತಿ ಅಮ್ಮ ಏನೇ ಪೂತಿ ಕತ್ತಿಂಚಿ ಬಿಡೋದ್ರಲ್ಲಿ ಮಂಡಲಯ್ಯ
ಐ ಆಮ್ ನಾಟ್ ಗೆ ಟು ಮ್ಯಾರಿ ಬಿ ಎಚ್ ಕೋಟೆಯನ್. ಹಾಯ್ ಬೆಸೂರು ಮಂತೆ ದೆಫ್ತ್ ದಕ್ಕಜ್ಜಿ. ಓಕೆ ಪಾರ್ಜಿ ಅವು ನಮ್ಮನೆಯ ಒಡ್ರೆಸ್ ಅಂಚೆ ಅಂಚೆ ತಮಸೆ ಪಾತ್ರೆ ನುಪ್ಪಲೆ ಭಾರತ್ ಹ್ಯಾಸ್ ಗ್ರ್ಯಾಂಡ್ ಚಿಲ್ಡ್ರನ್ ಎಗ್ಗೊಚ್ಚಿ ಅಜ್ಜಿ ಅವ್ಗೆ ಅಜ್ಜಿ ಬಲ್ತೇರ ಅಂದ ಬುಧ ಕೇಂದಿ ಅಜ್ಜಿ ಪೋಡು ಗೀತಾ ಅವ್ಗೆ ಪಜ್ಜಾಂಡಲ್ಲ ಮಲ್ಲೇಜಿಗೆ ನುಂಗವೆಗೆ ಸತೀಸ್ಗೂ ಚೂರು ಉಷ್ಣ ಇರ್ಲ ಅವ್ಗೆ ಬನ್ನೆ ದೆನ್ ಡಬಲ್ ಓಕೆ ಭಾರತಿ ಸತೀಶ್ ದಿಯಾರ್ ಐ ಪೋಪಿಕಾಲ ಮಾರಿ ಸಾವು. ಐ ಆಮ್ ನಾಟ್ ಓಕೆ ಟ್ರೋಲ್ಸ್ ಅಡ್ಡ ಓಕೆ ಅಜ್ಜಿ ಅಜ್ಜಿ ಗ್ರ್ಯಾಂಡ್ ಮಾ ಕರಿಯವತ್ತೆ ಈ ದಾಸ ಕೊಟ್ರೆ ವರ ಇಟ್ಟರೆ ಶಾಪ. ಈಗೆಂತ ಶಾಪ ಕೊಡ್ತೀರಾ? ಆಯ್ ಬನ್ನಿ ಆರ್ಕೆ ಆಯ್ ಆಯ್ ಬ್ರೋ ಕರೆಕ್ಟ್ ವರ್ಮ ಮುಕ್ಕಲ ನಗ ಪೂರ ಜನ ಬರ್ಪುನೆ ಅನ್ನ ಟೈಮಿಂಗ್ ತುಲ ಎನ್ಮ ಮುಕ್ಕಲ್ ಉಸ್ನಾಗ ತಂಪಲ್ ಬರ್ ಗೀತ ಒಂಜಿ ಬೊಂಡ ಕಂತ ಗೋರು ಭಾರತಿ ವೆಡ್ಸ್ ಸತೀಶ್ ನಾಯರ್ ಡೇಟ್ ಫೆಬ್ರವರಿ 29 ಮಿಸ್ ಭಾರತಿ ಭಟ್ ಭವನ ತುಂಬೆ ರಿಸೆಪ್ಷನ್ ಪಂಪೆಲ್ ಸರ್ಕಲ್ಗೆ ಬರ್ಲು ಮಾರ್ಯಾಗ ನಾಯ್ದ ಬಗ್ಗೆ ಏನು ಸತೀಶ್ ಕ್ರೀಡಾಡಿಯಲ್ಲಿ ಇಚ್ಛೆದ ಹಾಯ್ ನೋ ಶೋಭಾ ಆ್ಯಂಡ್ ಗೀತಾ ತೂಲ ಶೋಭಾ ಗೀತಾ ಜೈ ಡಿ ಬಾಸ್ ಹಾಯ್ ಆ್ಯಕ್ಚುಲಿ ಐ ಈಸಿ ಬೆಟರ್ ಯು ಆ್ಯಂಡ್ ಟ್ರೋಲ್ಸ್ ಅಡ್ಡ ಗೀತಾ ಪಾಪ ಅಲ್ಲಿಗೆ ಬೇಜಾರಂಡು ಗೀತಾಗು ನಮ್ಮ ಪಂಡದು ಇತ್ತ ಅಜ್ಜಿನ ಹಾಕಣಿ ಒಂದು ಆಯ್ಕೆ ತುಲ ಅರ್ಥ ಹಾಪುಂದುಲ ಐಡು ಮಲ್ಪಚ್ಚಿ ಎಲ್ಲ ದಾದ ಮತ ಬರ್ಪುಂತುಗ ಐ ಡೋಂಟ್ ಹ್ಯಾವ್ ರಿಲೇಟಿವ್ ಐ ಆಮ್ ಇಂಬೆ ಬತ್ತಿ ಡಿ ಬಾಸ್ ಜೈ ಮದುವೆಗೆ ಹೆಂಗೆ ಪನ್ಲೆ ಮನೆ ತಕ್ಕ ಪನ್ ನಿಕ್ಕೊಂಜಿ ಪನ್ಪಯ್ಯ ಡೆಕೋರೇಷನ್ ಬರೋಡವ ನಮ್ಮ ಕೊಂಚ ಸೀರೆ ಉಂಡು ಬಗ ఆయన సావు ఎన్నగైటు ಮರಲ ನಿಕ್ಕು ఆయన ಸಾವುಗೆ ಪೂರ ಅಂಚಿನ ಬರ್ಪಿನಿ ನನಸುರು ಗಂಟ ವರ್ಮ ಬಾವಾಡು ನನಸುರು ಸಾವಾಯನ ಐ ಥಿಂಕ್ ಹಿ ತುಳು ಐ ತುಳು ಬರ್ಪುಂಡಿಯಾ ಐ ತುಳು ತಾಯಿನಿ ವಿಆರ್ಜಿ ಕೋಟ್ಯಾನ್ ಡೋಂಟ್ ಸೇ ಲೈಕ್ ದಟ್ ಐ ಆಮ್ ಓಲ್ಡ್ ಮ್ಯಾನ್ ಏಜ್ ಆತಂಗೆ ಇದು ಪರಬೆಗೆ ಗೀತಾ ಪರಬೆ ಯಾವ ಅಜ್ಜರಾವತ ಏ ಅಜ್ಜಿಗಾನ ಸರಿ ಉಂಡು ಅಜ್ಜರಿಗೆ ಅಜ್ಜಿ ಫಿಟ್ ಉಂಡಿಯಾ ನಿದ್ರೆ ನೆಮ್ಮದಿಯಾಗಿರಬೇಕು ಇದ್ರೆ ನೆಮ್ಮದಿಯಾಗಿರಬೇಕು ಯಕ್ಷಿತ್ತನ ಗಾದೆ ಇದು ಜೋರು ಮಾರ್ಗಳು ರಿಕ್ಷಾ ಲೆತ್ತೊಂದು ಪೋಪೆ ನಿಕ್ಲೇನು ಓಡೆ ಅವಳ ತಪ್ಪು ವನಿತಾ ಐ ಆಮ್ ಓಲ್ಡ್ ಮ್ಯಾನ್ ಲೈಕ್ ಯುವರ್ ಫಾದರ್ ಹಾಂ ಅಮ್ಮೇರಿಗೆಡಿನ ಮೂರರಿಂದ ಬಾಲ ಓಯ್ಯಾ ಗೀತಾ ಐ ಬೈ ಬಸ್ ಅಲ್ಲ ನಿಕ್ಕ ಬಸ್ಗೆ ತಿದ್ದೆಗೆ ಗೀತಾ ಯು ಆರ್ ಓಲ್ಡ್ ಮ್ಯಾನ್ ಸೊ ಯು ನೋ ನೀಡ್ ಮ್ಯಾರಿ ಜೈ ಡಿ ಬಾಸ್ ಯಕ್ಷಗು ದಾದ ಒಂದು ಮಾತ್ರ ಹಾಂ ಏನೋ ಒಂದು ನೆರ್ರೆ ಬುರ್ತು ಹೊಡೆಯುತ್ತೆ ಆಗಲಿ ಪೂರಾ ದಕ್ಕದು ಬಂದು ಆಯ್ಕೆ ಮಂಡೆ ಪುರ ಆಳ ಒಂದುಂಡು ಆಯ್ಕೆ ಸಮತ ಮನ್ಪೇರ ಆಯ್ನೆ ಡಿ ಬಾಸ್ ಬರ್ ಒಂದಲ್ಲಿ
దాదయ్య నిన్నది ఆయన అజ్జుకుడు బస్సులకు అంత పాడు జైడి బాస్ ఇన్ జైలు నేను అజ్జుకుడు అవుతాయి కానీ బస్సుల కన్నా ఇచ్చిన పప్పకాయ కన్నా పాడు కచ్చిమనుకో ಯಕ್ಷಿತ್ ಸಬ್ಮಲ್ಪು ಈ ಲೈವ್ ಬರೋಡು ನಾನು ಕನ್ನಡಕ್ಕೇನು ನಿನ್ನ ಅಮ್ಮೆ ಜೈಲ್ ವ್ಯವಸ್ಥೆ ಅಲ್ಲ ಯಾವ ಮಂಡಿ ಜನ ಯಾವ ಯಕ್ಷಿ ಉಂತಾವ್ ಯಕ್ಷಿ ಉಂತಾವ್ ಯಕ್ಷಿ ಉಂತಾವ್ ಯಾವ ಜಾಸ್ತಿ ಬರ್ಚಿ ಈ ಪಾತ ಎಲ್ಲ ಓವರ್ ಹಾಕು ಕೂಡ ಮಲ್ಲ ಹೋಗ್ಕೊಂಡು ಕೋಡಿ ಅನ್ಕೋಯರ ఆయన తూలే మారే not need marry need to marry murder have fans bloody idiots Satish Tulu we are the all Tulu people you go and search matrimony message ఇంకా అక్కడ మెసేజ్ చూచు ಬರೆದು ಬಂದನೆ ಯಾ ನಾಕ್ಲೆ ತೋಜುವೆ ಈಗ ನಮ್ಮ ಮೊಬೈಲ್ ಎತ್ತ ತೂನ ಯಾನು ಲೈಟ್ ಓಕೆ ಸಾರಿ ಶೋಭಾ ಮೇಡಮ್ ಡೋಂಟ್ ಡಿಸ್ಕಸ್ ಫಿಲ್ಮ್ others okay matter by mistake JD boss J murder boss yes you right Shobha ಆಳು ಸ್ವಪ್ನ ನಮಗಳು ಏನ ತುದೇ ತೋಂದೇ ಪುಣ್ಯ ಇದು ಅವು ಮೊಬೈಲ್ ಟಿ ವಿ ಹಿಡಿದು ಪುಣ್ಯ ಹಾಂ ಪಾಪ ಪ್ರಾಯದರಾರು ಇರ್ಡ ಕೇರ್ನಗ ಪಾಪ ತೋಜು ಪ್ರಾಯದಾರಿಗೆ ದಾಲ್ ಪ್ರಾಯದಾರಿಗೆ ಓ ಸತೀಶ್ ಅಂಕಲ್ ಪ್ಲೀಸ್ ಡೋಂಟ್ discuss sir okay Shobha madam ఇంక రెస్పెక్ట్ కొట్టారు భారీ రెస్పెక్ట్ కొరంది లేదు దాదని కొట్టింది శోభ ఓరిది पूरा पापने और दोरा फिर माते yang papa tadi kita papa okay I am going I want to drinks BP tablet sugar tablet sleeping tablet और शुगर द बीपी द पूरा पर्द जिप्पेरिगे ಇನ್ನ ಇಲ್ಲರು ಗಿಡ ಪಾತಿರಲಿರತ್ತ ಅರೇನ್ ಬನ್ನಿ ಓ ಅಂಚನಾ ಅಂದು ಸ್ಲೀಪಿಂಗ್ ಟ್ಯಾಬ್ಲೆಟ್ಸ್ ಜಪ್ಪದು ಯಾನು ಕೊರ್ಪೆ ರೆಸ್ಪೆಕ್ಟ್ ಶೋಭಕ್ಕ ಉಮ್ಮಿ ಅಮ್ಮಿ ಅಮ್ಮಿ ये सब मल्टी जा रहे सुजित वो ಮೊಬೈಲ್ ನಿಂಚಿದೆ ಗಡಿ ಗಡಿ ಮಾತಾಡ ಸಬ್ಬಗೇನು ಅಂದು ಅಲ್ಲವೇ ಏತೇನೆ ಅಲ್ಪ ಸಬ್ಬು ಕೊಡಿ ಹಾಯ್ ಮ್ಯಾಮ್ ಕಾರ್ಕಳವಾ ಕೇರಳ
Hi man, Kerala. Hello. Yes, Soba madam, I'm all right, so I can't get sleep very well. Okay, Sambalpur, Kerala. D boss. అలా మలపొచ్చుగా పూర తెప్పులు ఎవరా వెరీ బలా మల్పే సోబా take care of your health is very money ಇರೇನಾ ಚಾನೆಲ್ ಮಾನಿಟೈಸ್ ಆತನ ಇಜ್ಜಿ ಯಾಕೆ ರಂಜು ಆತಿಜಿಯ ನಾನು ಒಂದುಂಡು ಆ ಒಂದುಂಡು ನಾನೊಂಚೂರು ಬ್ರೋ ಆ ಒಂದುಂಡತ ಆವಡ ಲಂಚ್ ಅಂದ್ರ ಸರೋಜಿನಿ ಫ್ರಮ್ ಕೇರಳ ಯು ಆರ್ ಫಾರ್ಗಿವ್ ಮೀ ದಾದಾಗೆ ಸೋಬಾ ಗೀತಾ ಗುಡ್ ನೈಟ್ ಡಿವಾಸ್ ಜೈ ಬಾಸ್ ಭಾರತಿ ಮೇಡಮ್ ಗುಡ್ ನೈಟ್ ಥ್ಯಾಂಕ್ ಯು ಬಾಯ್ ಗುಡ್ ನೈಟ್ ಎಂಕ್ ಮಾನಿಟೈಸ್ ಆತಿಜ್ಜಿ ಅರ್ನಿಂಗ್ ಒಲ್ಪ ಬರ್ಪುನಿ ಅಲ್ಲೇ ಗೀತಕ್ಕನ್ ಗುಡ್ ನೈಟ್ಗೆ ಶೋಭಾ ಮೇಡಮ್ ಗುಡ್ ನೈಟ್ ಅರ್ವಿ ಪೂಜಾರಿ ಹಾಯ್ ಜೈ ಡಿ ಬಾಸ್ ಚಿಕ್ಕಿ ಪಿನ್ ಮಂತ್ ಕೊರ್ಲಾರ್ನ ಏನ ಡಿ ಬಾಸ್ನ ಅಲ್ಲ ಅಂದು ತುಳು ಬರ್ಪುಣಿಯಾ ತುಳು ಬರ್ಪುಣ ಈಗ ಮನಸ್ಸಾಂಡಕ್ಕ ಏನು ಆಂಡ್ ಬೇಗ ಬೈದೇನಿ ಸಮ್ ಆಫೀಸ್ ವರ್ಕ್ ದಟ್ reason don't particular you are like ಆ ಜನದಾದೆಯ ತಾನೇ ಸ್ಪೆಷಲ್ ದಾದೆ ಸ್ಪೆಷಲ್ ಎಂಕ್ ದಾಲ್ ಇಂದು ದಾದ ಮೆಸೇಜ್ ಸಮ್ ಆಫೀಸ್ ವರ್ಕ್ ದಟ್ ರೀಸನ್ ಡೋಂಟ್ ಪಾರ್ಟಿಸಿಪೇಟ್ ಯು ಆರ್ ಲೈಕ್ ಲೈವ್ ಓಕೆ ಆಗಿ ಮಂಡೇಲಿ ಬಿಟ್ಟಾತು ಅಂದಿ ಆಯ್ಕೆ ತುಳು ಬರ್ಪುಂಡು ಯಾ ಪನ್ನತನೆಂಡ ಶೋಭಾ ಅಕ್ಕನ ಸೂಪರ್ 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 ಗುಡ್ಡು ಬೇರಿಂದ ಬರ್ತೇವೆ ಓಡಬೋತೀನಿ ಯು ಆರ್ ನಾನ್ ವೆಜ್ ಎಸ್ ಐ ಆಮ್ ನಾನ್ ವೆಜ್ ಚಿಕನ್ ಫಿಶ್ ಮಟನ್ ಎಕ್ಸಿತ್ ತೂತುಜೆ ಅಂದು ತೂತುಲೆತ್ತರ ಪೆನ್ ಮಲ್ಪೊಡಿಗೆ ಐಡಿ ಏರ್ನಾ ನಿನ್ನನಾ ಐ ಆಮ್ ಪ್ಯೂರ್ ವೆಜಿಟೇರಿಯನ್ ಗೈಸ್ ಓ ಎಸ್ ಓಕೆ ಎಸ್ ನಾನ್ ವೆಜ್ ಬಾಡಿ ಅಂಬಡೆ ಗಿಟ್ಟ ಎಲ್ಲಿ ಬಿಟ್ಟ ಕಿಟ್ಟು ಅವು ಜನ ಏರು ಗೊತ್ತಾಯ್ಜ ಓವು ಯಕ್ಷು ಸತೀಶ್ ನಾಯರ ಅಂಬಡಿಗಿಟ್ಟ ವಾಸನೆ ಬರ್ಪುಣ ಯಾಕಂದ್ರೆ ಜನ ಪೂಕಿ ಬಿಡ್ದು ಬೈನಿ ಮಾರ ಸಾವು ಅವಾರು ಎಂಚಿನ ಮಂಡುರಾಯಗೆ ಅರೆ ಬರ್ಪುಣಿಗೆ ಜೋರು ಬುಡ ಬಂದು ಬುಡ ಬೈನಿ ಹಾಂ ಇಜ್ಜಾಗಳು ಬಾಡಿ ಬರ್ಪುನಿ ಮೆಸೇಜ್ ಚಿಕ್ಕಿ ಇದು ಶೋಭಾಕನ ಪಿನ್ ಮನ್ಪುಲೆ ಅಂದ ಶೋಭಾ ಪಿನ್ ಮನ್ಪುಡ ಹಾಂ ಮತ್ತೆ ಇಲ್ಲಿ ಪಿನ್ ಮಾಡಿದ ಚಾನಲಿಗೆ ಹೋಗಿ ಸಬ್ ಮಾಡಿ ಲೈಕ್ ಮಾಡಿ ಮಾತಪುರ ಚಾನಲ್ ಸಬ್ ಮಂತ್ರೆ ಪಿನ್ ಮಂದನ್ ಕಿಟ್ಟಿಯರು ಅಂಬಡಿ ಕಿಟ್ಟು ಗೊತ್ತುಂಡ ಏರು ನಿಮ್ಮದು ಡೈಲಿ ಲೈವ್ ಕಾಣ್ತಿದ್ದಿ ಗೊತ್ತಿದ್ದ ನಿಮ್ಮದು ಡೈಲಿ ಲೈವ್ ಅವ ಜಾರ್ನವು ಜಬ ಗೊತ್ತಾಯ್ತಾ ಗೊತ್ತಾಗಲಿಲ್ಲ ಅವು ಇದು ತುಳು ಬರ್ಪುಡು ಅಂದರೆ ತುಳು ಬರ್ಪುಂಡು
ಯಾನು ತೂತೆ ಯಾನು ಪಾಪತ ಐಕ್ ಮನೆ ತಿಜಿ ಇಜ್ಜಿರು ಯಾ ಪಂಡೆ ಇಜ್ಜಿರು ಸಾರಿ ನೆತ್ತು ಏಜಿತ್ತು ಮುರೆ వచ్చి ಐಕೆ ಬಂದು ನಾನು ಮಾತಿರುಚಿಂది ಐ ಆಮ್ ನಾಟ್ Brahmins family, but I am pure vegetarian guys. But my family also non-vegetarian. Okay. ಸುವಾಸನೆ ಅಂದ ಸುವಾಸನೆನಾ ಪಿನ್ ಮಾಡಿದವರಿಗೆ ಓಟ್ ಹಾಕಿ ಎಲ್ಲ ಬಲೆ ಪಂಪೇಲ್ ಸರ್ಕಲ್ ಯಾನ ಅಂಬಡ ಬಿಡ್ಬ ಅಂಬಡ ಅಂಬಡ ಬಿಡ್ದು ಕ್ಯಾಂಟೀನ್ ಉಂಡಾ ಅಂತ ಆ ಜನ ಡ್ರಾಮ ಮಲ್ತಿನೀರು ಅಂದು ಮುಖ ಶೋಭಕ್ಕ ಎಂಚ ಉಳ್ಳರು ಮ್ಯಾಮ್ ಶೋಭಕ್ಕ ಬರ್ತೆ ತಿಂಗಳಿಗೆ ನಿಘಂಟಿಗೆ ಪೋಯಾರ ಓ ಅಂದ ಆಪುಡ ಬೇಗ ಬೇಗಡು ವನಸುನ್ನೆಂಗ್ಲೆ ಅಂದ ಅಲ್ಪದ ಎಂತ ಇಷ್ಟೊತ್ತಿಗೆ ಮತ್ತೆ ವಿಶೇಷ ಬಂಟ್ವಾಳದ ನಾವೂರ ಅಂದ ಪಾಪ ಬೇಗ ಆವಡು ಆಯ್ ಒರಿ ಪುಣ್ಯದ ಅಂದ ಒರಿ ಪುಣ್ಯ why Hindus eat non-veg dayatin punya mata non-veg Shobha pana daye why Hindus eat non-veg now the engagement unda wiki ijji at daye indu naku kori tinpunu dayekenu ಅಜ್ಜಿಗೆ ಆಯ್ ಊಟ ಮಾಡಿದ್ದೆ ಆಯ್ತಾಯ್ತು ಊಟ ಆಯ್ಕೆ ಇನ್ನು ದಾಯ ತಿಂತೀನಿ ಕೋರಿಗಳ ಸ್ವಲ್ಪ ದಾಯ ತಿಂತೀನಿ ಒಂದು ಉತ್ತರ ಕೋರಿಯ ನಾನ್ಸೆನ್ಸ್ ಕ್ವಶನ್ ಏನು ಆನ್ಸರ್ ಮಲ್ಪುಜಿ ఇంకా ಆಪುಜಿ ಮಾರೇದು ಯಾಕಂದ್ರೆ ಬಗ್ಲೊಂದಿಲ್ಲ ಅದು ಬಂದ್ಪುನೆ ಆಗಿ ಅಲ್ಲೊಂದು ಶ್ರೀಧರಲ್ಲೇ ಆಯಿ ಊಟ ಮಾಡಿದ್ಯಾ ಇನ್ನು ಹೌದಾ ಅದೇ ಇಂಕಲ ಅರ್ಥ ಜಾಯನ ಭಾಷೆ ಆಗ ನಾನ್ ವೆಜ್ಗೆ ಇಲ್ಲದ ಪೂರ ನಾನ್ ವೆಜ್ಗೆ ಮಾತ್ರ ವೆಜಿಟೇರಿಯನ್ಗೆ ಬಿಕಾಸ್ ಯು ಆರ್ ವೆಜ್ ಸೊ ದೇವ ಅಮ್ಮಡಿ ಗಿಟ್ಟ ಪೋಯಿರ ಗಿಟ್ಟ ಯಾಕಂದ್ರೆ ಮಂಡೂರ ಇದು ಎಷ್ಟೊತ್ತಿಗೆ ಊಟ ಮಾಡೋದು ನೀವು? ನಾನಿವತ್ತು ಬೇಗ ಊಟ ಮಾಡಿದ್ದೇನೆ, 7 ಗಂಟೆಗೆ, 7:15 ಲೈವಿಗೆ ಬಂದಿದ್ದೇನೆ, 7 ಗಂಟೆಗೆ ಊಟ ಮಾಡಿದ್ದೇನೆ. ಓಕೆ, ಗುಡ್ ನೈಟ್. ಓಕೆ, I am correct. ಇತ್ತೆ ಅಂದು ಅವು ಒಂಜಿಕ್ಕೆ ಕೊರೋನಾ ಬರ್ತದೆ ಇಂಜೆಕ್ಷನ್ ಕೊರಿಬಕ್ಕ ಜೀವಕ್ಕೆ ಹುಷಾರಿ ಜೇರೆಗ್ಲ ಪಟ ಪಟ ಪೋಪನೆ ಧೈರ್ಯಜ್ಜಿ ಎಂಗಲ ಜೀವನ ಕುಂಭ ಆಗ್ತದೆ ಎಂಗಲ ಜೀವ ಪಟ್ಟ ಪೋಪಿನಿ ಲಗೊಂದು ಗೀ ಓ ಓ ಓ ದೀಪು ಶೋಭಕ್ಕ ದಾನೆ ಪಿನ್ನ ದುಲ್ಲರು ನಿಕ್ ಸತ್ಕಾಯ ಮಂತ ಸತ್ಮಲ್ಪು ಗಂಟು ಬೇನೆ ನಾಬಲ ಗಂಟು ಪಿಂಟವೆ ಗೀತಾ ಗೀತು ವಾರ ನಾನು ಪಿಂಟವೆ
ಬಲ ಕಾರ್ಪೆಂಟ್ ಅವೆ. ಓಕೆ ಥ್ಯಾಂಕ್ ಯು ಮೇಡಮ್, ಗುಡ್ ನೈಟ್ ಫ್ರೆಂಡ್ಸ್. ಓಕೆ ಥ್ಯಾಂಕ್ ಯು ಅಕ್ಕ. ನಮಸ್ತೆ ನಮಸ್ತೆ. ಕನ್ನಡ ಲ್ಯಾಂಗ್ವೇಜ್ ವೆರಿ ಬ್ಯೂಟಿಫುಲ್, ಕ್ಲಾಸಿಕಲ್ ಲ್ಯಾಂಗ್ವೇಜ್, ಗುಡ್ ಲ್ಯಾಂಗ್ವೇಜ್ ಕನ್ನಡ. ಓಕೆ ತುಳು ಸೋಬಕ್ಕನು ಪಿನ್ನ ಮಲ್ಪೊರ್ಜಿ ಪೇಯ್ನಾವು ದಾಯಗ ದೀಪು ಯಾನು ಒಂಜೆ ತೆತ್ತೊಂದಿನಿ ಪಕ್ಕಡೆ ಅವು ತೆತ್ತೊಂದೆ ಸೈಪೇರು ಸೈಪೆ ಅವು ತೆತ್ತೊಂದೆ ಸೈಪಿನ ಮಾತ ಕೊರೋನಾದ ಗೌತಮಿ. ಹಾಂ ಮಲ್ಲನು ಮದಿಮೆ ಆಪಂಡ ಪೊನ್ನು ಸೈಯೊಡತಿ ಇದೇರು ಮದುವೆ ಆಪೇರು ಮರ್ಲ ಗೊತ್ತಂಡಿ ಏರವು ಏರು ಆಯ್ ಉಂಡೆ ಇದು ನಾ ಉಂಡೆ ಏನುಂಡಿ ಬೇಗ ಬೇಗ ಉಂಡೆ ಪಿಂದೆ ಪುಪ್ಪಿ ಯಾವ ದಾಯ್ ಗಪ್ಪಡು. ಐ ಲೈಕ್ ರಿಷಬ್ ಶೆಟ್ಟಿ ಜಿ ಮೂವಿ ಕಾಂತಾರ. ಸೋಬಕ್ಕ ಒಂಜಿ ಅಡ್ವೈಸ್ ಕೊರ್ಲೆ ಇರೇಡ ಕಾಲದ ಮದಿಮೆ ಆವಡ ಬರ್ಚ ದೀಪಕಣ್ಣ ಮನಸ್ಸು ಮಾಡ್ತಾರ. ಇನ್ನೊಂದು ಸಾತನು ಇರಾವರಿ ನಿಘಂಟು ಪಂಡೆತ 5 ಪೆಂಡು ದಾಯಿಗೆ ಅಂಚ ಪಂಡಿನಿ ಹಾಲು ಇತ್ತದ ಕಾಲದ ಹಾಲತ್ತು ದಾದ ಸ್ಪೆಷಲ್ ಇನಿ ಸ್ಪೆಷಲ್ ಎಂಗಳಿಗೆ ದಾಲ್ ಗೌತಮಿ ನಿಕ್ ಮುರಾಣಿ ಬಂತರ್ ದೆತ್ತು ತಕ್ಕೆರುಂಡು ಅವೇ ಯಾಂದಾಲ ಪಾತೆರುಚು ಗೌತಮಿ ದಯಪಂಡ ಇಲ್ಲಿ ಪಾತೆನ ಸರಿ ಆಯ್ತು ಆಯ್ತು ಈಗಿನ ದಾಲು ಉಪದ್ರ ಮಂತೇನಾ ಆ ಎಕರ್ದಿಂಚಿ ಬತ್ತ ದಾದ ಉಪದ್ರ ಮಂತೇನಾ ಆ ಮುರಾಣಿ ಪಾತೆ ದಿನ ಆಯನೆ ಬಿಡ್ತೆ ಎಂಕುಲು ఆయన పాత్రచి పండుతూ ఉంటాయినేట ఈతులే ఆయన విని పాత్ర గొత్తిచ్చిందత్త యక్షుడు ఈరోజు డబ్బలు పాత్రవే ఆయన పాత్ర సురుమంతాడు ఈరు చెనల్లే పోడు ಅರ್ಥ ಅಂಡೆ ಅವ ಮಾತ ತಪ್ಪು ಇದು ಪಾತೆರ್ನ ಒಬ್ಬರು ಮನ್ಕೊಡ್ಚೀರು ಅದು ಒಂಜಿ ಪೊನ್ನನು ಅಂಚ ಪಾತೆರ್ನ ಆನುಲು ನೆರ್ನ ರೆಸ್ಪೆಕ್ಟ್ ಕೊರ್ಪುಜೇರು ಪನ್ಪರ್ ಈಗ ಪೊನ್ನು ನಿಕ್ಕುದಾದ ಪನ್ನೋಡು ಅಂದು ಬೆರಿ ಬಲ ಬಲ್ಲ ಇಲ್ಲ ಬೇರೆ ದೀಸರ್ತಿ ಯಾರು ಪರಂಗದ ಪಾದಿಜಿ ದೀಪಕನ್ನ ಪಿನ್ ಮಲ್ಪಿ ದೀಪು ಪಿನ್ ಮಾಡ್ಬೇಡ ಓ ದೀಪು ಪಿನ್ ಮಾಡ್ಬೇಕ ನೀನು ಐ ಆಮ್ ಬಿಗ್ ಫ್ಯಾನ್ ವೆರಿ ಗುಡ್ ಪರ್ಸನ್ ಐ ಆಮ್ ಮೀಟ್ ರಿಷಬ್ ಶೆಟ್ಟಿ ಜಿ ಆನ್ ಟೈಮ್ ಓ ಎಸ್ ಓಕೆ ಫೆಮಿನಿಸ್ಟ್ ಪಂಡ ದಾದ ಗೊತ್ತಲ್ಲ ಗೊತ್ತಿಜ್ಜಿ ಹಾಪುದ್ದಾರೆ ಯಾಕಂದ್ರೆ ಬರೋದುಂಡು ಐದು ಮನೆ ತಿನ್ನಿಜ್ಜಿ ಪಿನ್ನಿ ಮಲ್ತೆಲ್ಲ ಏರಂದು ಸಬ್ಸ್ಕ್ರೈಬ್ ಮಲ್ಪರೆ 10 ಟೈಮ್ ಬನ್ನೋಡು ದಾನೆ ಪನ್ಪಿನಿ ಅರ್ನ ಪಿನ್ ಮಲ್ಪಿ ಪಾಪ ಶೋಭನ ಆಸೆ ನಾನು ನಿರಾಕರಿಸುಜಿ ಪಿನ್ ಮಾಡಿದ್ದೆ ಚಾನಲ್ಗೆ ಅವರಿಗೆ ಹೋಗಿ ಸಬ್ ಆಗಿದೆ ಪಿನ್ ಆದ ಚಾನಲ್ಗೆ ಅವರು ಕೂಡ ನಿಮಗೆ ಸಬ್ ಮಾಡ್ತಾರೆ ಮಾಡಿ ಮತ್ತೆ ಏತ್ ಪಿನ್ ಉಂಡು ಪಿನ್ ಮಸ್ತ್ ಉಂಡ್ಯಾ ಗೀತಾ ಪಾಡ ಕಂತೋಡ ಪಿನ್ ಪತ್ತು ಟೈಮ್ ನೋಡಿಗೆ ದಾದ ಬರ್ಲಿ ಪಿನ್ ಮಾಡಿದ ಮೆಸೇಜ್ಗೆ ಸಬ್ ಮಾಡಿ ಇಲ್ಲಿ ಪಿನ್ ಮಾಡಿದ್ದೇನೆ ಅವರ ಸಬ್ ಮಾಡಿ ಪಿನ್ ಮಾಡಿದವರಿಗೆ ಸಬ್ ಮಾಡಿ
सब मल्ते अला गीत मंतल तुला इनी ಏರಿದು ನೆರ್ರೆ ಇಜ್ಜ ಸೊಬಕ ಅದಾದ ಶೋಭ ಪಿನ್ ಮಸ್ತ್ ಬಡ ಸೊಬ ದಾದ ಶ್ರೀವಾದಿ ಗುಡ್ ನೈಟ್ ಸೊಬ ಶ್ರೀವಾದಿಯಾ ಸ್ತ್ರೀವಾದಿ दादे दादे ಎಲ್ಲ ಹಾಂ ಅಶೋಕ ಒಟ್ಟಟ್ಟೆ ಅದೇ ದಪ್ಪ ಇತ್ತು ಅದೇ ಮತ್ತು ಒಟ್ಟೆ ದಪ್ಪ ಇತ್ತು ಅದೇ ಒಟ್ಟೆ ಅಶೋಕ ನಾನೇ ಗುಡ್ ನೈಟು ಅನಿತಕ್ಕ ಹೆಂಗೆ ಗುಡ್ ನೈಟ್ ಇಜ್ಜ ಶೋಭಾ ಇದು ಬನ್ನಿ ಪಂಡ ದಾದ ಬೊಕ್ಕ ಪನ್ಪೆ ಗುಡ್ ನೈಟ್ ದಾದ ಹೊಟ್ಟೆ ಮೊಲೆ ದಾದ ಪುಡಿಯ ದಾದ ಪುಡಿಯ ದಿಕ್ಕು ದೋಸೆಯ ಮಂಗ ಪಾರಿಗೆ ಬಿ ಕೊಂಡ ಬಂದ್ಕೇನು ಮನ ದಾದವಾಗ್ಲು ಬೇರೆ ದೀಪಕ್ ಬ್ರೋ ಥ್ಯಾಂಕ್ ಯು ಚಾನಲ್ ಚಾನಲ್ ಅದು ಚಾನಲ್ ಕನೆಕ್ಟ್ ಆಯ್ತು ಯು ಆರ್ ವಿಸಿಟೆಡ್ ಕೇರಳ ಪ್ಲೇಸ್ ಟೆಲ್ ಮೀ ಐ ವಿಲ್ ಕಮ್ ಕೇರಳ ಮೈ ಫ್ಯಾಮಿಲಿ ಇಸ್ ಕೇರಳ ಕಾಸರಗೋಡು my father's father Kerala Kasargodu. Good night all. ಊಚನೆಗೆ ಎನ್ನ ಕೊಟ್ಟು ದಾದೆಯ ಎತ್ತೆರು ಕಮ್ಮಿ ಉಂಡಿಗೆ ಏರಿಗೆ ಫಾದರ್ ಇಸ್ ದುಬೈ ಫಾದರ್ ದುಬೈ ಬೋತೇರು ಫಾದರ್ ಈಸ್ ಗೋಯಿಂಗ್ ದುಬೈ ಆ್ಯಂಡ್ ಫಾದರ್ ಹೌಸ್ ಕೇರಳ ಅಬ್ವಿಯಸ್ಲಿ ಕರೆಕ್ಟ್ ಎಡ್ಡೆ ಉಂಡು ಇರ್ನ ಚಾನಲ್ ಆಳು ಎಲ್ಲೇ ಬರ್ತಂಡ ಐದು ಮಲ್ತು ದಕ್ಕಲೆ ಗೊತ್ತುಂಡಿ ನಾಯಿಗ ಅಂದ ದಕ್ಕೋಯನಂತು ಸೋಪಕ್ಕನ ವಿಡಿಯೋ ತುಯೆ ಅಂದ ಶೋಕುಂಡು ಗೀತಕ್ಕ ಸೋಕುಂಡು ಅವು ಬಾಲೆ ಏರು ಸೊಬಕ್ಕ ಅಲ್ಲನೆ ಬಾಲೆ ಬಕೇರ್ನ ಕನ್ಪಾಲ ಹಾಲು ದೀಪೆತ್ತೆ ಬೆದಬ್ಬು ಬಾಲೆನ ಅಪ್ಪನೊಟ್ಟು ತೂದು ಬಾಲೆ ಏರ್ನ ಕೇಳು ಐ ಆಮ್ RSS ಕಾರ್ಯಕರ್ತ ಮೊಸಾಜಿ RSS ಕಾರ್ಯಕರ್ತೆಗೆ ಕೇರಳಡು ಅವೆನ್ನ ಬಾಲೆಕ್ಕ ರಾಜೀವ್ ಚಂದ್ರಶೇಖರ್ ಗೋಲ್ಡ್ವಿನ್ ಕೇರಳ ಓಕೆ ಇನ್ನ ಸಬ್ಸ್ಕ್ರೈಬರ್ ಯಾನು ಸೋಬಕ್ಕ ಸಬ್ಸ್ಕ್ರೈಬ್ ಮೈ ಚಾನಲ್ ಥ್ಯಾಂಕ್ ಯು ಬ್ರೋ ಬೆರಿ ಬಲೈ ಬಾರಿಕೇನು ಮತ್ತ ಬಾಲೆ ಅಂತದ್ದು ಏರ್ನ ಬಾಲೆ ಅಲ್ಲ ಆಯ್ತಲ್ಲ ಇಪ್ಪ ನೆಂಬ ಅಲ್ಲ ಬಾಲೆ ಅಂತಂದು ಏರ್ನ ಬಾಲೆ ನಿಕ್ ದೀಪೆತ್ತ ರೆಡ್ ವಾಟ್ರಸಿ ಬಾಲೆ ಅವು ಇದಕ್ಕೇನು ಅಕ್ಕ ಸೋಬಕ್ಕ ಮೇಕಪ್ ಮಲ್ಪರ ಏರಿಕೇನು ಚಾನಲ್ ತುಯ್ಯೇನು ಅವು ಮೇರತ ಏರಕ್ಕೇನಿರಿಯಾ ಮಾಮಿ ಭಾರತಿ ಈ ಬಾಯ್ ഞാനിവിടെ കേണ്ടേനാകുന്നേ ഗബ്ബുകുലാരുണ്ട് ಎನ್ನ ಮಗೆ ಪುದಾರು ಪ್ರಜ್ಞಾನ್ ಕೋಟ್ಯಾನ್ ಗೀತಕ್ಕ ಭಾರತಿ ಗುಮ್ಯತ್ ಮಾಮಿ ಅಂದು ಅಲೆದಾದ ಗೊತ್ತು ಗೀತಣ್ಣಗೆ ದಾದ ಗೊತ್ತುಂಡು ಗೀತಣ್ಣಗೆ ದಾದ ಗೊತ್ತುಂಡು ಅತ್ತ ಗೀತಣ್ಣ
ಗೀತಾ ಬ್ರೋ ಎನ್ನ ಮಾಮಿನ ಮಗಳು ಮೀನನ ವನಿತ ಕದಾದಂಡು అది ಬೇಗ చెప్పుని ஒரு அடி ஒரு சவுட்டு ஒரு குத்து பல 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 ஒரு அடி ஒரு குத்து வா குத்து ಕುತ್ತು ಗೌತಮಿಯರ ಗೊತ್ತಿಜಿ ಏನೊಂದು ಶಾರ್ಟ್ ವಿಡಿಯೋ ಪಾಡ್ಡೆ ಜಾಸ್ತಿ ಚೂರು ಎಡಿಟ್ ಮಲ್ತು ಪಾಡ್ಲೆ ಶೋಭಕ್ಕ ಇಲ್ಲ ಚಾನೆಲ್ ಗ್ರೋ ಮಲ್ಪೆ ಅಂದು ದಾದಾ ದಾದಾಜಿ ಸೊಬ್ಬ ಐ ಆಮ್ ಜಾಯ್ನ್ says my age is 29 years old guys 22 years my father's okay. But my whole family communist at last 90% above ಏನಂತ ನೆಟ್ಟು ಬತ್ತಾಗ ಇಂಗ್ಲೀಷ್ ಕಲ್ತೇನಾ ಅಂದು ಅದಾ ಹಾಲು ಪೊನ್ನು ಬತ್ತದು ಯಕ್ಷಿತಿಗ್ಲ ನಿರ್ಪುನಿ ಯಕ್ಷಿತ್ರ ಬಂತದ ಅಲ್ಲ ಪಾತ್ರೆ ಬಲ್ಲಿ ಇಂಕ ತೂಪ ಅಂದು ಆಯ್ ಮನಿಪದಿಗೆ ಆಗ ನೆರಡು ಗೊತ್ತಿಸಿಂದ ನಿರ್ಣಾಯಕ್ಕೆ ಬಿ ಕೈ ಬತ್ತುಗಳೋಡು ಅಂತ ಬ್ಯಾಲೆಂಡು ಓಕೆ ಅರಿಕಡಿಲೆ ಯು ಫ್ರಮ್ ವಿಚ್ ಮಾಮಿಯೇ ಓ ಮಾಮಿಯೇ ನಂದಡ್ಡೆ ಪನ್ಪೇರು ಮಾತಿರ್ಲ ಏನಂದಡ್ಡೆ ಪನ್ಪೇರು ಮಾತಿರ್ಲ ಯಾನ್ ಒಯ್ಟು ದಡ್ಡೆ ಪನ್ವಾರ ಒಯ್ಟು ಬತ್ತ ಮನ್ಮಾಯ ಎಂಚ ಬತ್ತ ಮರ್ಮಾಯ ದೀಪಕಣ್ಣ ಫ್ಲ್ಯಾಟ್ದ ಜನ ಬತ್ತದು ಪನ್ನಿ ಬಂಟರ ಭವನ ಬುಕ್ ಮಾಡ್ದಿಂಗೆ ಯಾನ್ ನಾರ್ಮಲ್ ಆದ ಪನ್ಯಕ್ಕ ಪಂಡ ನಮಡ ಒಂಜಿ ಪೊನ್ನುಲು ಆಯ್ದಾದ ಮೆಸೇಜ್ ಮಾಡ್ತೀನಿಯಾ ಅಂದ ಮದುವೆ ಫಿಕ್ಸ್ ಅಂಡ ಏರ್ನ ಒಟ್ಟು ಫಿಕ್ಸ್ ಶೋಭಾ ಬೊಡಿಗೆ ಆಯು ಅರ್ಥಾಂಡ ಸೋಪ ಬೊಡಿಗೆ ಇನಿ ಮನಿ ತಕ್ಕದು ಪಕ್ಕ ಪಣ್ಣಿ ಅಲ್ಲ ಅವಿಗೆ ಮನಿತಳ ಹೋಗಿ ರಡಿಬ್ಲಿಗೆ ಕರ್ಮಾಯನ ಪಾರ್ಲಿಮೆಂಟ್ ಕೋಜಿಕೋಡ್ ఏంచిన ఆయన ಕೆರ್ಪೆ ಬಡ್ಡಿ ಮೊಗಸದಿಸ್ ಈ ಕೆರ್ಪನ ಹತ್ತು ಕೆರ್ಪೆರ ಆಯ್ಗೆಡ್ಡೆ ತುಳು ಬರ್ಪುಂಡು ఆయన ನಾಟಕ ಮಂದಿನ ಕಡೆ ನಾಯರ್ ಕರ್ಮದಾಯ್ ఆయన ಬ್ಲಾಕ್ ಮಂತಲ್ಲ ಅವನ್ ಅಜ್ಜಿ ಗೊತ್ತೇ ಬಿದ್ರೆ ಬಾತಾಡ್ತೀನಿ ಟೈಮ್ ಮಾಡ್ಕೊರಿಯಾನ ಪಾಡಜ್ಜಿ ಎಲ್ಲ ಕರಡಾಯ್ I am from Manjeshwaram. This time we will roam lotus. ಮದುವೆ ಅದೇ ಅದಾದ ಮಾಡ್ಬಿಡು ಇಲ್ಲ ತಗೋಡು ಒಡಿಗೆ ಏಜ್ ಬ್ಲಾಕ್ ಮಾಡ್ತೀನಿ ಸಚಿನ್ ಶೋಭಾ ಎಂಕದಾಲ ತೀರುಜಿ ಜ್ವರ ಬರ್ಪಿಲಕ್ಕ ಒಂತೆ ಅಂದ ನಿಕ್ಕೇನೇನ ಬ್ಲಾಕ್ ಆತ ಟೈಮ್ ಮಾಡ್ಕೊರ್ನಿ ಎಲ್ಲ ಬರ್ಡು ಏನ ಬ್ರೇಕಪ್ ನಿನ್ನ ಬ್ರೇಕಪ್ ಅಂಡ ಗಾಡ್ ಬ್ಲೆಸ್ ಯು ಮೈ ಬ್ರದರ್ ಗಾಡ್ ಬ್ಲೆಸ್ ಯು ದೀಪಗು బ్రేకప్ అండా దాని బ్రేకప్ అయ్యి వై అప్పుడు లూజ్ ఉండవు జాస్తి టైం వర్క్
समजा but Dietary votes 50% and Major voters 40%. That is the paper problem in Manjeshwara. Huh? Yes, I know. ಏಪನೇ ಆಗ್ತಿಂದು ಅನ್ನಡ ಅವರವರ ನೆನಪಾಪುಂಡು ಒಂಚ ಏಪಲ ಆತ ನಾನು ಅವರ ಇತ್ತತ್ತು ಆತಿನ ಅಲ್ಲಿ ಎಡಿಡಿಜ್ಜಲ ದೀಪಕನ್ನ ಬೆತ್ತದಾಲ ಇಜ್ಜ ಅತ್ತೇರು ಪಾತೇರ ಹೌದಾದ ಪಾರ್ಟಿಕಲ್ ಬ್ರೇಕಪ್ ಆಂಡ ಪಾರ್ಟಿ ಮಲ್ಪೋಡು ಬ್ರೇಕಪ್ ಆಂಡ ಪಾರ್ಟಿ ಮನ್ಪೋಡು ಜಾಲಿ ಮನ್ಪೋಡು ಖುಷಿ ಟಿಪ್ಪೇರು ಅಂದ ಅರ್ಥ ಗೊತ್ತಾಯ್ತಾ ಮಾಮ ಗುಂಜಿ ಮಲ್ಲ ಬೋಡು ಮಲ್ಲ ಪಡುಬಿದ್ರಿ ಹಾಯ್ ಬಲ ಬೇರೆ ನೀ ಸರ್ತಿ ಯಾನು ಪೊಡಿ ಮಲ್ತಿಜಿ ಯಾನು ಉಪ್ಪಾರ ಅಂದೆ ನಮ್ಮೇಲೆ ಕೃಷ್ಣ ಗಾಣಿಗೆರಿಗೆ ಅನ್ಬಿಟ್ಟಿದ್ಜಿ ಗೊತ್ತಾನದ ಕೃಷ್ಣ ಗಾಣಿಗೆರಿಗೆ ಅವನು ಬೇರೆ ನೀ ಸರ್ತಿ ಈ ಪಾಲೆ ಕಟ್ಟ ಬರ್ತದ ಪಾಲೆ ದೆತ್ತದು ಬೇರೆ ದಕ್ಕರ ಉಂಟು ಬೇರೆ ಬರ್ತದು ಬಲ ಈ ಬಲ ಇದೆ ಬಲ ದೀಪಕನ್ನ ಲೈವ್ ಒಂಜಿ ಬಲ್ಪು ಇತ್ತೆ ಲೆಕ್ಕ ಎನ್ನ ಪಪ್ಪ ಗಾನಿಗನ ಎಸ್ ಒಡಿಯನ್ನು ಎನ್ನ ಅಪ್ಪಪ್ಪ ಕೇರಳದಾಗೆ ನಾನು ಗಾಣಿಗೆರು ಅಮ್ಮ ಪೂಜಾರಿ ಯಾಲ್ನ ಗಾಣಿಗೇನಿ ಎನ್ನ ಪಪ್ಪತ ಯಾಲ್ನ ಎನ್ನ ನೆಟ್ಟು ಆಧಾರ ಮಾತ ಎನ್ನ ಪಪ್ಪನ ನೆಪ್ಪು ಅಮ್ಮೇರ್ನ ಬರ್ಪುನತ್ತೆ ನಮಕ್ ಅಂಚೆ ನಾನು ಭಾರತಿ ಗಾಣಿಗ ನಿಜವಲ್ಲ ಅಮ್ಮ ಪೂಜಾರಿ ಭಾರತಿ ಗಾಣಿಗ ಆರು ಕೇರಳದಾರು ಕಾಸರಗೋಡು ಗಾನದ ಅಕಲ್ಲ ಊರ್ಡು ಅಕಲ್ಲ ಗಾನದ ಅಂದಿತ್ತು ಗಾನದ ಅರ್ನ ಸಂಬಂಧ ಹಿಂದೇರ್ನ ದಾದ ಸ್ಟೋರಿ ಬೊಕ್ಕಪ್ಪಂತರು ಮಲಿವೆ ಅಂದ ಅಮ್ಮ ಮಳೆಯಲ್ಲಿ ಬಿಲ್ಲವೆ ಅನ್ನಕು ಪೂಜಾರ್ನಕರು ಅಮ್ಮ ಎಂಕ ಬಿಟ್ಟು ಅಪ್ಪ ಗಾಣಿಗೇರು ಅಮ್ಮ ಮನೆಯಲ್ಲಿ ಬಿಲ್ಲವೆ ಗೊತ್ತಾನೆ ಅಮ್ಮನ ಕುಲವೇ ಇರುವೆ ನನ್ನ ಪಪ್ಪ ಗಾಡಿಗತಾ ಐ ಡೋಂಟ್ ನೋ ತುಳು దా నాయి ಕೆಬ್ಬುಗುಳ್ಳೆರಡು ಭಾಷೆ ಚಂದ್ರಪುರ ಮೊಲ್ಲ ಬೇರೆ ಮಾತ ದೀಪತ್ತೈದ ಬೇರೆಕ್ಕೆ ಅಲ್ಲಿ ತುಲಾಯ ದಾದ ಬರ್ಬುನೊಂದು ಅರ್ಲಿ ಆಳಂಚು ಕೇಳಿ ಕೂಲಿ ಇದ್ದದ್ದು ಅದೇ ಇದು ಬರ್ಬುನಿ ಅಪ್ಪಾಗ ಜ್ವರ ಬರ್ಬುನಿ ಬರ್ಬಂದಿಲ್ಲ ನಾಯಿ ಗೆಬ್ಬುಗುಳ್ಳೆರಡು ದೀಪ ಯಾರು ಸತ್ಯ ಆನತಿಕಲ್ಲ Shivgam Manjeshwara April 4 Dietary celebration. Gala vote gisa timda dayanu. Okay, my brother. ಮೇಡ್ಡೆ ಬಂತೊಂಡೆ ದೀಪೆಡ್ಡೆ ಬಂತೊಂದೆ ఆయన ముసుటి ఎంచుంట ಏನು ಅಕ್ಕ ನಮ್ಮಲ್ಲ ಪಾತೆಲು ಬಚ್ಚಿ ಅಂದು ಮೊಲ್ಲ ಬೇರೆ ನೀ ಸರ್ತಿಂದ ಗೀತ ಶೋಭಾ ಅಲ್ಲ ಬೇರೆ ಒಂದು ಗೆರಬಾರ್ದು ಬಿಡಲ್ಲ ಬೇರೆ ಇಟ್ಟು ಗೀತ ರಿಕ್ಷೊಳಗೆ ಬೋರ್ ಗಾಲ ಇರ್ನ ದೀಪಕ್
ಅಣ್ಣನ ಸೋಮು ಸಲ್ಮಾನ್ ಖಾನ್ ಅತ್ತಾಕ ಅಣ್ಣನ ಸೇಮ್ ಸಲ್ಮಾನ್ ಖಾನ್ ಅತ್ತಾಕ ಏರಾಯ ಸಲ್ಮಾನ್ ಖಾನ್ ಆಯ ಪೂಕಿ ಖಾನ್ ಯಾನ್ ಸಮಿ ಬೇ ಅಂದು ನಿಕ್ಕುತೋಜು ಸಲ್ಮಾನ್ ಖಾನ್ ಲಕ್ಕ ಸಲ್ಮಾನ್ ಖಾನ್ ಮುಸುಂಟಾವು ಮುಸುಂಟು ಮನೆ ತಕ್ಕಾಗ ಮಂಡೆ ಬೆಚ್ಚ ದಾಯಗ್ कौन सलमान खान वो सलमान खान दीपू XVA वो मोमोस सलमान के नोची ಭಾರತಕ್ಕ ಇದು ಕಲ್ಪನಾ ಬನ್ನಿ ಕಲ್ಪನಾ ಬನ್ನಿ ನಾನು ಆರಾಧಿಗೆ ದೀಪಕ್ ಬನ್ನಿ ಕಲ್ಪನೆ ಏರಿಯಾ ತಾರೆ ಹೇಗಿದ್ದ ಕಾರ್ನ್ಗೆ ಕುಲ್ಪಿ Savaka, a really great person. I like you. I'm respect button. जोर कर मैंने. What is the reason? I'm Hindu, I don't know any. I'm following Krishna, Shivaji, Guru Govinda ji. Sorry, I'm not Hindu. Engla fever barpuna. Anda unda jarabuna. Savaka, love you. Love you to you. To you, to you. I like you, ma'am. Thank you, Geeta. Love you too. Happy birthday. Happy birthday to you, to you, Geeta. Happy birthday to you, to you. Vanita, I love you. Maledanappa, love batodini. Inka vanna jagrata. Happy birthday to you. Here na birthday. Enna ban gift korre ban. Sumesh. Mukul satta inya. Vanitaka. Ekkadi line padre pande rengo short tudu anja jora. Anda ve jora battini. आय कल्पना ಏರ್ ಕಲ್ಪನಿಕ್ दादा ब्लॉक ಮಾಡ್ಲೇನ ಮಿಸ್ ಬೈ ಪನ್ನಂದಿಲ್ಲಿ ಪಂಡ दादा ಏರಿನ ಏರುಲೇರು ಲೆಸ್ ಬೈ ಏರಿನಿಯಾ स्पिन पंडा फीमेल एंड फीमेल एयर पन्नी ब्लॉक मंपुज ए आपुंडे मल्पी आरेंजंदे इंग्लिश गुर्तुंडु के एरियन ब्लॉक मंपर पयनी पन्नी हैप्पी बर्थडे पंडे था पकदादा पंडे अंच पंडे दादया
ದೀಪದಾದ ಬಂಡೆ ಆರದಾದಂದು ಕರೆಕ್ಟ್ ಗೊತ್ತಿಜ್ಜ ಬ್ರೋ ಇರೆಗ್ ಡಸ್ಟ್ಬಿನ್ ಪಂಡ ಅವು ಮಲ್ಪಿನ ಮಾತ್ರ ಗೊತ್ತ ಇತ್ತ ಮೀನಿಂಗಿರೆ ಗೊತ್ತಿಜ್ಜಿ ದಾದಾ ಅಂಚ ಮೀನಿಂಗ್ ಬಡ ದಾದ ಪಂಡಿನ ಅಂಚಾತ is correct pender RK bro onte positive thinking malpi okay I am it now your language ಇರುವಂತೆ ಬಾಯಿ ಮುಚ್ಚಿದೆ ಇದಕ್ಕೆ ಕೂಡ ಆಗುತ್ತಾ ಅವರೇಜ್ ಶೋಭ ಜೋರ್ ಜೋರ ಆತ ಆಯ್ ಅರ್ಥ ಗೊತ್ತಪ್ಪ ಅಂದ ಆಯ್ಗೆ ಮಿನಿ ಬ್ಲೂ ಕೊರ್ಪ ಇತ್ತ ದೀಪ್ ರೈಡ್ ಮಂದ್ ಹಾಕಿದ್ವಿ ಎಡ್ಡೆ ನಾನು ಬ್ಲೂದ್ ಎತ್ತ ಎಡ್ಡೆ ಮಂತೆ ಆಯ್ನ ಬ್ಲೂದ್ ಎತ್ತಿ ಯಾರು ಎಡ್ಡೆ ಮಂತೆ ಮಾರ್ರೆ ಇವ್ರು ಬರ್ಪುನತ್ಲೇನು ಬರಂದ್ಲಕ ಮಂತೀನಿ ಆಯ್ನ ಅಂದೆ ನಾನು ಬ್ಲೂದ್ ಎತ್ತದ ಎಡ್ಡೆ ಮಂತೆ ಮಾತ್ರ ಕರ್ಮ ಆಗಿತ್ತು ಬ್ಲೂ ಇಜ್ಜ ದಾದ ಒಂದುಂಡು ಮಾತ್ರ ನನಗೆ ಬ್ಲೂ ಇಜ್ಜಿ ನನಗೆ ಒಪ್ಪಿಜಾನು ಬ್ಲೂ ಆಯ್ತು ತಾರದ ಮಕ್ಕಳು ಜಿಪ್ಪು ಗಂಟೆ ಒಮ್ಮರ ಜಾಸ್ತಿ ದೀಪಕ್ నేను చెప్పేవి దాన్ని చెప్పిన దీపక్ డోంట్ ఫీల్స్ ఇట్ బుద్ధులు చూసిరా బుద్ధులడన్నా ఇంకా బన్న గారి కదా బుద్ధులు కదా సరే ಲೈವ್ ಎಲ್ಲಿ ಮಿಸ್ಟೇಕೇನು ಬರ್ಪುನು ಅವು ಅಂಚೆನೆ ಒಟ್ರಾಸಿ ತುಪ್ಪುನು ಒಟ್ರಾಸಿ ಕಡವರುಂಡ ಅಂದ್ಯಾ ಇಡ್ಲಿಗೆ ಮತ್ತೆ ತರಿ ಪಾಡ್ದೆ ಅಡಿ ನಾನೆತ್ತ ಇತ್ತ ಕಡೆ ಪೂಜಿ ಯಾನ್ ಬೊಕ್ಕ ಕಡೆ ಪಿ ಎನ್ನ ಮಗಲ್ ಬರ್ಪಲ್ ಅವಾಗ ಬೇಲಿರ್ದು ಬರ್ಪಲ್ಲ ತಾ ಬೇಲೆ ಹೋಗ್ತಾನೆ ಅಲ್ಲೇ ಸೆಕೆಂಡ್ ಶಿಫ್ಟ್ ಬಲ ಈ ಬೇರೆ ಬರ್ತದೆ ನಾನು ಸೆಕೆಂಡ್ ಶಿಫ್ಟ್ ಅತ್ತ ಕಿಡ್ನಾಪ್ ಮ್ಯಾನ್ ಓಲು ಕಿಡ್ನಾಪ್ ಅನ್ಪಾರೆ ಏಪ ಕಿಡ್ನಾಪ್ ಅನ್ಪಾರೆ ಯಾನ್ ರೆಡಿ ಆವಡತ್ತ ಕಿಡ್ನಾಪ್ ಆಯಾರೇಗ ಏಪ ಮನ್ಪಾರೆ ಕಿಡ್ನಾಪು ಎನ್ನ ಕಡೆ ದಾಂಡು ಸತ್ಯ ಎಲ್ಲ ಮಸಾಲೆ ದೋಸೆ ಅರ್ಪೋಯರನ್ನೇ ಓವು ಬೇಲೆ ಮಗಳಿಗೂ ಅಲ್ಲಿಗೆ ಡೆಲಿವರಿ ಹಬ್ಬಡು ಮಗಕ್ಲಾವ್ಲಿ ಡೆಲಿವರಿ ಹಬ್ಬಡು ಮಗನ್ ತೂತಾರ ಗೋತು ಎನ್ನ ಮಗನ್ ತೂತಾರ ಗುರ್ತೆಪ್ಪ ಮುಲ್ಪದಾರೆ ಬಂಡಿ ಬಕ್ಕ ಗುರ್ತೊಪ್ಪು ಅಂದದ ಮಗನ ಗುರ್ತೊಪ್ಪು ಅದ ಗೋತು ಮುಲ್ಪದಾರೆ ಬಂಡಿ ಬೊಕ್ಕ ನಿಕಲ್ ಅಲ್ಪನೆಪ್ಪುನ ಬಂಡಾಗ ನಮಗನ ಗುರ್ತಿಪ್ಪು ಏಪಲ ಟೂ ವೀಲರ್ ಗಾಡಿ ಪೋಪೆ ಬರ್ಪೆ ಅಂತ ರ್ಯಾಶ್ ಜನ ಅಲ್ಲಿ ಡೆಲಿವರಿ ಹಬ್ಬ ನೈಟ್ ಹಬ್ಬ ಬಂದಾಗ ರಾತ್ರಿ ಪತ್ತೊಂಜರೆ ಹಬ್ಬ ಹಬ್ಬಗ ಅಂತಿತ್ತು ಫ್ಲ್ಯಾಟ್ ತಿತ್ತು ಕೂಡು ಲತಾ ಮರ್ರಿ ನಮ್ಮನ ಜನ ಉಳ್ಳೇದ
ಅಂದು ಮಾರೆ ಏ ಜನ ತಲಾ ಗುರ್ತುಂಡು ಏರ್ನ ಮಾತ ಅಡ್ಡು ಜೋರು ಗುರ್ತುಂಡ ಗೀತು ಚೋಚಿನ್ಗೆ ಗೀತು ಎಂಚ ಗುರ್ತಾ ಎರಡು ಜಂತಲ ಎಂಚ ಗುರ್ತಾ ಎನ್ನ ಗುರ್ತುಂಡ ಅಲ್ಲ ಬೇರಿ ಬೇರಿ ಜಾಗ್ರತೆ ಅಲ್ಲ ಬೇರಿ ಜಾಗ್ರತೆ ಗೌತ್ರಟ್ಟು ಮೆಸೇಜ್ ಪಾಡ್ನ ಪಕ್ಕ ಬಲ್ಪುನಿ ಅದ ಮದಿಮೆದ ಅವಳ್ತುದು ಓಲ್ ಮದಿಮೆದ ಅವಳ್ತುದು ಓಲ್ ಮದಿಮೆದ ಅವಳ್ತುದು ವಾ ಮದಿಮೆದ ಅವಳ್ತುದು ಈ ಬೆರೀತ ನೆಟ್ಟದೆಪ್ಪಡ ಮುರಣ ಕೊಂಚ ಅಜ್ಜರಿ ಇತ್ತೀರಿಯಾ ಅರೆ ಕೊಂಚ ಬೆರೀತ ನೆಟ್ಟದೆಪ್ಪರೆ ನೀ ಫಸ್ಟೇ ಪದ ಕಡುಪುಡ್ದಾಯನ ಇನಿ ಮೂರ್ಜೆ ಬೈದಾರ ಅವನಿಕಲ್ಲ ಇದನ್ನ ಅಕ್ಕನ ಮಗಲು ವಾಗವತ್ತು ಮಾರೈ ಅಂದು ಶೋಭಕ್ಕನ ಮಗಳು ಅಚ್ಚಿನ ಮಗಳು ಗೊತ್ತುಂಡ ಅಲ್ಲ ಗುರ್ತುಂಡ ಹಾಯ್ ಹಾಯ್ ಮೀ ದೇರ್ ಅಕ್ಕಲ್ಲ ಗುರ್ತುಂಡ ಇಲ್ಲೂ ಅಲ್ಲ ನಿನ್ನ ಅತ್ತು ಮಾರ ಅಲ್ಪ ಇತ್ತನಾಡ ಯಾನು ಏರ್ ಪಣ್ಣದು ಗೊತ್ತಾಯ್ತು ಜಾ ಮಗ ಈತಂಡ ಗೊತ್ತಿತ್ತು ಮಾರ ಇದನ್ನೆಲ್ಲ ಓಲೋ ಅಂದು ಅಪ್ಪೆಲವಂತರ ಸಂಜ ಮಗಳ ರೇಷತೆ ಆಯ್ ಭಯಂಕರ ಮಾರ ಕಲ್ಕುನಿ ಅವು ಶೋಭಾ ಗೊತ್ತುಂಡು ಎಂಕ್ ಬಿಗ್ ಬಾಸ್ ಗೌತಮಿ ಪಂಡ ಇಷ್ಟ ಆಂಡ ನೆಟ್ ಏರಿ ಗೌತು ಎಂಕ್ ಹಾಗೆ ಇಷ್ಟ ಗೌತಮಿ ಅತ್ತು ಗೌತು ಆಯ್ ಮುಲ್ಪದ ಎಣ್ಣೆಗೆ ಹೆಂಗ ಇಲ್ಲ ಅಲ್ಪದನೆ ಸಬ್ ಮಾಡಿ ಸಾವಿರ ಹೋದ್ರು ಆಯ್ಕೆ ಒಂಥರ ಸುಮಾರು ಜಿಲ್ಲದ ಒಬ್ಬನೇ ಪಾಡ್ವಿ ಗಲಾಟೆನೇ ಮಲ್ಪು ಆಪುಜಿ ಒಂದು ಆಪುಜಿ ಹೆಂಗೆ ಕಿರಿಕಿರಿ ಆಪು ಮಂಚ ನವಲ ಕಣೆ ನಮ್ಮಲಂಚನೆ ಏರೆಗೆ ಹುಟ್ಟು ಜಾಯಲಂಚನೆ ಏರೆಗೆ ಹುಟ್ಟುಜಿ ಪೆಟ್ಟಾಡ ಪೆಟ್ಟಿಲ್ಲ ರೆಡಿ ಬೈಕಿಲ್ಲ ರೆಡಿ ನಮ್ಮ ಅದಾಡ ಅಲ್ಲಿ ನೈಡ್ ಮಂದ ಅಲ್ಲ ಐಡ್ ಮಂದನ್ಯಾ ಯಕ್ಷು ಗೌತಮ ಅಲ್ದಾದನ ಪಂಡಲ್ಲಿ ಐಕೆ ನೆನಪಿಜ್ಜೆಯೇ ಗುಲಾಬಿ ಕಲರ್ ಡ್ರೆಸ್ ಕೊಡ್ಕು ಈಗ ಅವತಾ ಬಕ ಎಮ್ಮನಕ್ಕೆ ಅಲ್ಪ ಮುಲ್ಪ ಮತ ಪನ್ಪೈ ಏರಂಡು ಪೆಟ್ಟು ಬೇರು ಇಂದು ಬಲ್ಲಕ ಸರಿ ಎಂಗಲ್ಲ ಗೌತಿ ಎನ್ನಕ್ಕನ ಮಗೆ ಗೌತು ಮುದಲ್ ಗೌತು ಮುದಲ್ಗೆ ಎಂದಿನ ಏನೇ ಆಯ್ಬಾಡ್ ಬರ್ತಿತ್ತೆ ಸ್ವಾಮಿ ಬರ್ದಿತ್ತೇರು ತೂತನ ಗೀತ ಶೋಭಾ ಶಾರ್ಟ್ ಡುಲ್ಲೆ ರೆಡ್ ಅಕ್ಲು ಮುಂಜೆ ಎಲ್ಲಕ್ಕ ಹಂಗಿ ಬಾರ್ದೀನಿ ಮೂಜು ಜನಲ್ಲ ಬಗ ಮಲ್ಲ ಜಂತಲಕ ಪನ್ಪಿ ಅಲ್ಪ ಬರ್ಪೆ ಮೂಳು ಬರ್ಪೆ ಆ ಕಲ್ಲದ ಹಂಗಿ ಬಾಡು ಈ ಕಲ್ಲದ ಹಂಗಿ ಬಾಡು ಕಿಟ್ಟಪ್ಪ ಬರ್ಪೆ ಬಂದತ್ತೆ ಕಾಡು ಏರ್ನ ಕಾರು ಬದತ್ತ ಬೆಟ್ಟು ಬೇರಿ ಬಲ ಬೆಟ್ಟು ಬೇರಿ ಕವಿತಾನ ಮೆಗ್ಗಿ ಅಂದ ಕವಿತಾನ ಮೆಗ್ಗಿ ಎಂಕ್ ಮಗೆ ಬುರ್ವೆ ಗೌತಮಿನ
ಜಂಬರಡಾಯಿಜಿ ಒಂದು ಗೌತಮಿ ಆಯ್ತು, ಒಂದು ಗೌತು ಎನ್ನ ಅಕ್ಕ ನಮಗೆ ಆಯಲ ಗುರ್ತ ಉಂಡ ಯಾನ ಆಯತ್ತು ಬಕೇರು ఆయన గుర్తాడు నా ఎత్తుಗೆ ಕೂಡ ಎಂದ ಮೂಜಿಕ ಸುದಾಯೆ ಪಂಡಿನ ಏಡ ಪಲ್ಲೆ ಯಾನ್ ಒಂತ ಕ್ಲಾಸ್ ದಾಯೆ ಬಂದು ಡ್ರೈವಿಂಗ್ ಮಲ್ಪನಾಗ ರಿಪ್ಲೇ ಕೊರ್ಲೆ ಆತಜಿ ನಂತರ ಬ್ಲಾಕ್ ಕುಡಿತೆ ಅವ ಆಯ್ನ ಅಲ್ಲಿ ಬ್ಲಾಕ್ ಮಂತಾರೆ ಶೋಭಾ ಬ್ಲಾಕ್ ಮಂತಾರೆ ಅಲ್ಲಿ ಐದು ಒಂದು ಟೈಮ್ ಔಟ್ ಕೊಡ್ದು ಬಿಡಿಯಲ್ಲಿಯಾ ದೀಪು ಅರೇನು ಪನಂತೇನು ಪಂಡ ಓಕೆ ఆయన దక్కునియావా ಸೊ ಗೀತು ಬೇರೆ ನೆನಪುಂಡತ ದೀಪು ಬಾಯ್ ನಮ್ಮ ಪಾತೆರೆಜ್ಜಿ ದಾಯ ಪಂಡ ನಮ್ಮ ಪಾಪತೆ ಮುಲ್ಬವಾದ ಅದೇ ಅಂಚೆ ಆಡಿನಿ ಕೋಡಿದ ಬೊಕ್ಕ ಶುರುವಾತನು ಪನ್ನೆ ಬಂದು ಸಿದ್ದೆ ಕತ್ತಿ ಸುತ್ತೆ ಕತ್ತಿ ಎಂಚ ಕತ್ತಿ ಸುತ್ತಿಯಾಗಿ ಕತ್ತಿ ಹನಿ ಹಾಯ್ ಭಾರಿ ಅಪೂರ್ವ ಆಗಿದ್ದೀರಿ ಬಾರೆ ನೀವೀಗ ಅಲ್ವಾ ನೀ ತುಂಬ ಅಪೂರ್ವ ಹಾಯ್ ಲೈಕ್ ಡನ್ ಏನು ಅಪೂರ್ವದಲ್ಲಿ ಆಳು ಗೌತಮಿ ದಾದ ಪಂಡಿಜಲತ ಯಾನು ತೋನುತ್ತೆ ಬಗ ಏರ್ ನಿರ್ನಿ ಶೋಭಾ ಹನುಮಂತಲ್ ಯಾಲ ಬಂಡೆ ಆಳು ಆಯ ಮೀನು ನೆರ ಸುರುಮಂತನ ಕೆವಿ ಪಂದುಂಡು ಹೆಚ್ಚಿದ ಬಾಯಿ ಅಂದೆ ನಮ್ಮ ಪಾಪ ಇದೀಗ ಕಾಲ ಪಂಡಿಜ ಎಕ್ಸಿಟ್ ಬಾಯದು ನಮ್ಮ ಪಾಪ ಗಣ್ಣುಂಡು ಉಪ್ಪ ನಿನ್ನ ಗಣ್ಣಿದ್ರೆ ಪದ ಗಣ್ಣನ್ ಪೋತು ಪಟಂಡು ಜಾಸ್ತಿ ಬರ್ತಿರ್ನ ಗಣ್ಣುಂಡು ಟೋನಿ ಪ್ರೀತಮ್ ಹಾಯ್ ನಮಸ್ತೆ ನಾಲ್ಕು ಮಕ್ಕಳು ಟೈಮ್ ಬರ್ತಾರೆ ನೈಟ್ 4 ಮಕ್ಕಳು ಟ್ಯೂಷನ್ಗೆ ಬರ್ತಾರೆ. ಹೌದಾ, ನೀವು ಟ್ಯೂಷನ್ ಕೊಡ್ತೀರಾ? ಯಾನು ಸಮಾನೇರಿಯ ಕ್ಲಾಸು ಟ್ಯೂಷನ್ ಇಲ್ಲ ಆಗಿ ಕಷ್ಟ ಆಗುತ್ತೆ. ಹೌದಾ, ಓ ನೀವು ಟ್ಯೂಷನ್ ಕೊಡ್ತೀರಾ ಮಕ್ಕಳಿಗೆ, ಒಳ್ಳೆಯದು. ಗೌತಮಿ ಇಪ್ಪಡಿಯ ಪಾಪ. ರೆಸ್ಪೆಕ್ಟ್ ಪನ್ನಗ 8 ಜನ ಎಣ್ಣಿ ಅಬ್ಬಾ ದೇವರ. ನೈಟ್ ಮನೆ ಹತ್ರ 4 ಮಕ್ಕಳು ಬರ್ತಾರೆ. ಹೌದಾ, ಟ್ಯೂಷನ್ಗೇನಾ? ಒಳ್ಳೆಯದು ಟ್ಯೂಷನ್. ನಾವು ಕಲ್ತದ್ದು ನಾವು ಮಕ್ಕಳಿಗೆ ಹೇಳಿಕೊಡ್ಬೇಕಲ್ವಾ? ಹೆಂಗೆ ಎಲ್ಲ ರೆಸ್ಪೆಕ್ಟ್ ಬಲ ನಿಕ್ಕೆ ಅನ್ ಕೊರ್ಪೆ ಸುತ್ತೇದು ನಿಕ್ಕೆ ರೆಸ್ಪೆಕ್ಟ್ ಆತ ಬಲ ಕೊರ್ಪೆ. ಹಾಂ, ಗೀತಕ್ಕ ಸೆಲ್ಯೂಟು. ಗೀತಕ್ಕ ನಮಸ್ತೆ. ಗೀತಾಂಟಿ ಗಡ್ಡ ಕೊಡಿ, ಟ್ಯೂಷನ್ ಕೊಡು. 2 ಪೆಟ್ಟು ಕೊಡಿ ಟ್ಯೂಷನ್. ಅವಳು ಟೀಚರ್ ಅಲ್ಲ, ಅದಕ್ಕೆ ಸೋಬಕಾಯಿ ಅವಳು ಟೀಚರ್ ಅಲ್ವಾ, ಅದಕ್ಕೆ 2 ಪೆಟ್ಟು ಕೊಡಿ ಅಂತ ಹೇಳೋದು. ಗೀತಕ್ಕ ಮೊರಣಿ ತತ್ತದು ಪಾತ್ಯರಿಯೇ ಮನಸ್ಸು ಬುದ್ಧಿ ಓಡಿಸಿ. ಗೀತಕ್ಕ ನಮ್ಮ ಜನ ಸೊಬಕಾಯಿ అని. ಆಯ್ ನೇಚರ್ ಉಂಡಾ?
ಯಾನು ಊರಿಗೂ 1 ಮಂತ್ಗೆ ಬರ್ತೀನಿ. ನೈಟ್ 2 ಅವರ್ಸು ಇಂಬೇರ್ನ ಲೈವ್ ತೂಪ ರೆಡ್ ಅರ್ಜೆಂಟು. ಯಾನು ಈ ಶೋಭಕ್ಕ, ಭಾರತಿ, ಮಾಮಿ, ವನಿತಕ್ಕ, ಗೀತಕ್ಕನು ಪುರಾ ಯಾನು ಓನ್ ಫ್ಯಾಮಿಲಿ ಲೆಕ್ಕ ತೂಪುನು. ಫ್ರೆಂಡ್ಸ್ದ ಪಾತೇರ್ ಲೆಕ್ಕ ಪಾತೇರುನು ಅವಂದು ಅಂದಂದು. ಸರಿ ಸರಿ. ನೇಚೂರಿಲ್ಲ ಇವತ್ತು. ಮತ್ತೆಂತುಂಟು ಇವತ್ತು? ಮನೆಗೆ ಬನ್ನಿ, ನೇಚೂರು ಮಾಡುವ. ಅನಿ ಎಂದ ಪೆನ್ನೆ ನೀ ಚೋರು ಬೀಚ ಎಂದ್ರಲ್ಲ ನಿಂಡೋ ರಾತಲ್ಲೇ ಎಂಗ್ಲೆಗೂ ಗೊತ್ತು ದೀಪು ಬ್ರೋ. ಏರಿ ಎಂಚದು ಡೋಂಟ್ ಟೇಕ್ ಟೆನ್ಷನ್ ನೆಗೆಟಿವ್ ಪಿಂಡಲ ಮಲ್ಪುಜಿ ತಾಂಟ್ರೆ ಬಾ ತಾಂಟು ಬಾ. ರಾಹತ್ ದೀಪಕಣ್ಣ ರಾಹತ್ತಲ್ಲೇ ರಾಹತ್ ದೀಪಕ್ ನಿಕ್ ಬಂಡ ಆಂಗ್ಲ ಭಾಷೆ ನೀ ಪಲ್ಕ ಬರಲ್ಲ ದೀಪು ಒಕ್ಕಲ ದೀಪು ನೀಕೆ ಹೆಂಗನೆ ಗೊಂತಲ್ಲ ಪಲಕ ಬರೆಯೋಗು ಬಾ ಪಲಕ ಬರಿ ನನ್ನಡ ಬರಿ ಬಾ ದೀಪ ಹೆಂಗನಲ್ಲೇ ಬಾಲಾ ಬಾ ನನ್ನಟ ಮುಂಡು ಬಾ. ಕೋಳಿ ಉಂಡ പിന്നെ ജണ്ട് പെട്ട് കൊടു അവ ഇപ്പ കിലോ ഭാരി ജോറല്ലേ എനക്ക് വേണ്ട നിക്ക് വേണ്ട ബാസ അപ്പ പലക വരും നോക്കറ നിക്ക് എത്ര വേണ്ടുണ്ട് നിക്ക് വേണ്ട സിസ് നാക്കെല്ല വേണ്ട. ನನ್ನ ಫ್ರೆಂಡ್ ಇಲ್ಲಲ್ಲೇ ಮೈಕಲ್ಸ್ ಮಮತಾಜ್ ಉಂಟು ಅವಳು ನನ್ನ ಲೈವ್ ಬಂಡ್ಲೆ ನಂಗೆ ಸರಿ ನಂಗೆ ಒಟ್ಟಿಗೆ ಇಕ್ಕರು ಪಲ್ಕ ಬಂದಿಕ್ಕರು ನಂಗೆ ಒಟ್ಟು ಎಂದ್ರ ಪಲಕ ಬಂದ ಅದೆಂದ್ರಲ್ಲ ಓಟು ಓಡ ನಿಕ್ಕು ಅನಿ ಓಟ ಎಂದ್ರೋ ಓಟು ಓಡ ನಿಕ್ಕ ಹನಿ ಇಂಟು ಕೇಟಮ್ಮ ಪಲ್ಲೆ ಶೋಭಕ್ಕ ಚೋರಾಯಿ ಕರಿಮೀನು ನಿಕ್ಕ ಚೋರ ಎತ್ತ ನಿಕ್ಕ ನಕ್ಕ ചോറായിട് ನಾನು ചോറ് കൊണ്ടിട്ടില്ല എഞ്ചെന്നെങ്കിൽ ഞാൻ ഡേറ്റ് ഇല്ലല്ലേ അങ്ങനെ പിന്നെ അത് ജീനിസ്ലിം കുറിച്ചോണ്ടില്ല ഇപ്പം അതെ കുറിച്ചിട്ട് തെച്ചിട്ട് അത്രയ്ക്ക് ನಾನು ചോറ് കൊണ്ടിട്ടില്ല നക്ക് ദാൽ കറി ಅದೇ ಭಾರಿ ಜೋರುಂಡು ಮಕ್ಕ ಸಾರಿ ಕೊಡು ಬುಡಂಡ ಸೋಬಕ್ಕಗ್ಲ ಪಲ್ಲೆ ದಾದ ಪಂಡದು ದಾದ ಪಂಡ ಪನ್ನೋಡು ಸೋಬಕ್ಕಗೆ ಏನು ಕುಲ್ಲೆವರ ದಾದ ಪನ್ನೋಡು ಎನಕ್ ಸುಬೈಕ್ ಬಂಡು ಎಂದ್ರ ಬಂಡು ತೂರಗ ನಿಕ್ಕೆಂದ್ರ ಬಂದೋಡಿ ತೂರ ಬಂಡ ಅದು ಎಲ್ಲರಿಗೂ ಬಂಡು ಸುಬೈಕ್ ನಿಕ್ ಮಾತ್ರ ಅಲ್ಲ ಬಂಡು ಆ ಅಕ್ಕ ಸುಬೈಕ್ ಎಂದ್ರೆ ಬಂಡು ಅಮ್ಮ ಸುಬೈಕ್ ಅವ್ರು ಬಂಡಲ್ಲ ಸುಬೈಕ್ ಎಲ್ಲರಿಗೂ ಬಂಡದೆ ಅವ್ರು ಬಂಡು ಓಲ್ಗೊಂದು ಬೇರೆ ಎಷ್ಟರ ಬಂಡ ಕಾಂಡು ಎಂದಲ್ಲ ನಿಂಡು ಸೂಪರ್ ಓಟು ನಕ್ಕು ಓಟು ನಂಗೆ ಇರ ಎಂದ್ರು ಹೆಂಗೆ ತಪ್ಪನ್ನು ಮಲ್ಪರ ಪೂಜಿ ಪುಲಿಬೇನೆ ಬೇರೆ ಬಂತು ಒಂತೆಗೆ ಮೀನು ಸರಿ ಅಲ್ಲ ಮಂಜೇಶ್ವರದ್ದು ಓಟು ഓട്ടൊക്കെ നിങ്ങൾ അവിടെ ഇപ്പോൾ ഓട്ടായുണ്ടുണ്ടാ ഞങ്ങളെ മൈക്കാലത്തെല്ലാം ഓട്ട് ഇല്ലേ ഇപ്പം അതേ ടൈമുണ്ട് ഓക്കെ ഓട്ടുക്ക് ബൈ ദീപക് ബ്രോ ಮಂಜೇಶ್ವರಮ್ಮ ಓಕು ಕೌಂಡ್ ಮಂಜೇಶ್ವರ ഞാൻ പോപ്പേ ബൈ കുന്തിയ ಸೋಬಕ್ಕ ಹಾಸ್ಪಿಟಲ್ ಹೋದ ಜರ ದೂರ ಸೋಬಕ್ಕ ಎಸ್ ಮಂಜೇಶ್ವರ ಮಂಡೇಲಿ ಪಲಕ ಪರೆಯಂಡ ಮುದುಗಟ್ಟಿಂಡ ഒക്ക നണ്ടേല് പക വരണ്ട അതൊക്കെ പിന്നെ ഞാൻ മുടലനുണ്ടോ മുത് പിരിച്ചോണ്ടിട്ട് പറവേ ಅವು ಕಂಡು ಕೂಲಿ ಕಡೆ ಬರ್ತೀನಿ ಅಪ್ಪಾಗ ಜೋರು ಮೆದುಳು ಕೂಲಿ ಬ್ರೈನ್ ಕೂಲಿ ಅವು
ಈ ಬಾರಿ ಪತ್ತೆ ರುಚಿ ದಾಯ ಪತ್ತೆ ರುಚಿ ಎಂಡ ಪಾತೆರ ಪುಂಡಿ ಕಲಗ ಎಂಡ ಏರ್ಲ ಪಾತೆಜು ಇಲ್ಲ ಮಂಜೇಶ್ವರ ಮುಂಜು ಓಟು ಆಯಲ್ಲೇ ಮುಂಜಾನೆ ಓಟು ಆಯಲ್ಲು ಇಂಬರಿಗೂ ಕಂಟಿನ್ಯೂ ಫಂಕ್ಷನ್ 4 days ಬಂದ ಸಬಕ ದಾನೆ ನಿಕ್ಕು ಚರ್ಬಿ ಬಾರಿ ಜೋರುಂಡ ಗೀತಗೂ ಗೀತಣ್ಣ ಗೀತರಾಜ್ ಗೀತಣ್ಣ ಚರ್ಬಿ ಬಾರಿ ಜೋರುಂಡ ಅದಾ ಅದಾದ ಬಂದ ಬಜ್ಜಿ ಆತಲ್ಲ ಎತ್ತು ಕುಳಿದಿದ್ದಾರೆ ನಾವು ಬಕ್ಕ ಬಕ್ಕ ಇಜ್ಜಿ ಫೋನ್ ಓಡೆ ಇಜ್ಜಿ ಹೆಂಗೆ ಫೋನ್ ಪರಗೆ ಓಲ್ಲೆ ಗೊತ್ತದ ಬಾಯನಂಗ ಸ್ವಲ್ಪಲ್ಲ ಏದು ಆತು ಒಂದು ಜೊತ್ತೊಂದು ಮೆಸೇಜ್ ಮಾಡ್ತಂದು ಇಜ್ಜಾರ ಯಾನು ಬಕ್ಕಲ ಕುಲಿಯಲ್ಲ ಕೊಂಪಯ್ಯ ಪಂಡ್ಯಾನ್ ಬರ್ಪನ ಇಜ್ಜಾನ ಬಕ್ಕಲ ಕೊಂಕ ಕಾಸು ಇರೋದು ಮಟ್ಟ ಬೈ ಆತ ಗೊತ್ತಿಜ್ಜ ಈಗ ಆತ್ಲ ಕೋಪ ಹೇಳೋದು ಕಾಣೇಶ್ವರ ಕಾಸು ಕೊಡ್ತೀನಿ ಅಂಚೆನೆ ತಿಕ್ಕಿಜಿರ ಬಾಂಡದು ಜೊತ್ತೊಂದಿಂದ ಕೊರ್ಪೆ ಬಾಂಡದು ಕೇಳತ್ತ ಸಾಲ ಕಾಸು ಕೊಡುವಚ್ಚ ತಿಕ್ಕು ಜಾವ ಹೆಂಗೆ ಆಗತ್ತೆ ಹೆಚ್ಚು ಅಂದು ಅವೇಂಗೆ ಗೊತ್ತಿಜ್ಜಿ ಇಂಕ ಯಾನಾಯ್ಕೆ ದಿತ್ತಿ ತುಕ ಅಂದ ದನ ಜಾಸ್ತಿ ಇಜ್ಜಿ ಸೋಬಕ್ಕಾಗು ಬಾರಿ ಕೂಲಿ ಬರ್ಕೊಡು ಅಜ್ಜದ ದನ ಸಾಪೇರು ನೆಕ್ಸ್ಟ್ ಒಟ್ಟು ಆ್ಯಪಿಡ್ ನಿಕ್ಲಿಗೆ ಮಂಜೇಶ್ವರಲ್ಲಿ ಓಟಿ ಓಕೆ ನಂಡೆ ಫ್ಯಾಮಿಲಿ ಎಲ್ಲ ಮಂಜೇಶ್ವರ ಅಪ್ಪನಕ್ಕು ಓಟು ಇದನ್ನು అని నీకు పోడిగా అప్పుడు తెలుసు ఎక్కడ ఏదైనా కాల్ బన్నాక ఇస్తా అట్లా పాతిరు ఇచ్చిండ ఏడల పాతిరు చేత ఆయన పనులు సో భారతి ఆంటీ ఉంది పెట్టుబడి అన్నెత్త మారి అక్క ఆయన అలాగాడి చెప్పి ಗೀತ ಅಂದಾಗ ಸೋಬದಿ ಆನತ್ ಜಗಳಬೇಡ ಓಟ್ ಫೋರ್ ಗಿಲ್ಲಿ ಇನ್ನು ಔಟ್ ಹೌಸ್ ಲೈಟ್ ಹೌಸ್ ಬೈಜ್ಯ ಎಲ್ಲೇ ಮಸ್ತ್ ಮದುವೆ ಉಂಡಿ ಓ ಅಂಚ ಎಲ್ಲೇ ಮಸ್ತ್ ಮದುವೆ ಉಂಡಿ ಬೇರೆಗೆ ಮೂಜು ಆರ್ಡರ್ ಅಂದ ಮೂಜು ಆರ್ಡ್ರಾ ಎಡ್ಡ ಕಾಸು ವಿಸರ್ತಿ ಶೋಭನ ಕಂಡ ಎಡ್ಡ ಕಾಸು ಮಂತೀರಿ ಶೋಭನ ಕಂಡ ಎಡ್ಡ ಕಾಸು ಮಂತೀನಿ ವಿಸರ್ತಿ ಬೋರ್ಡು ಬರ್ತಾರೆ ಬಕ್ಕ ಏದ ಬನ್ನಿ ಅಂಕು ಬೋರ್ಡು ಬಕ್ಕ ಅದೆಲ್ಲ ನದಿ ಬರ್ತು ಅನ್ಕೊಟ್ಟಿ ಬೋಂಡು ಕುಡಂಜಿ ಒಂದು ತೊಟ್ಟೆ ಆಯ್ತು ಒಂದು ಮೈ ಸನ್ ನೇಮ್ ಪ್ರಜ್ಞಾನ್ ಕೋಟ್ಯಾನ್ ಅಲ್ಲಯ್ಯ ಸನ್ ನೇಮ್ ಪ್ರಜ್ಞಾನ್ ಕೋಟ್ಯಾನ್ಗೆ ಮನಸ್ಸಾಂಡು ಎಲ್ಲಿ ಎಂಕು ಸೈಗೋಲಿಡು ಒಂಜಿ ಮದಿಮೆ ಉಂಡು ಕುಡ್ಲಾಡು ಅಂದ ಅಕ್ಕ ಇದೀಗ ಗೊತ್ತುಂಡ ಅವು ಇರ್ನ ಏನು ದಾದಾ ಅವು ಏದು ಪ್ರಜ್ಞಾ ಅಮ್ಮ ఆయన మగ నప్పుదారు ప్రజ్ఞాన్ కోట్యాన్ಗೆ ಏನು ಐಡಿಯಾ ಇಲ್ಲ
ಅಂದ ನಿನ್ನ ಮಗನ ಪುದರದ ಅವ ಎಂಚ ಪಂಡಿನಿ ದಮ್ಮ ಇತ್ತನ ಒರಿಜಿನಲ್ ಇಡ್ಬಲ್ಲ ಓಕೆನಾ ಎಲ್ಲ ఎక్కడ లైవ్ గీత అక్కడ పండే ఆ జనకు ఎంచ గుర్త ಮತ್ತೆ ಅವೆಂಚಯ್ಯ ಶೋಭಾ ನಿನ್ನ ಬಾಲದ ಪಂಡಿ ನಾಯನ ಮಗನ ಪುದರ್ ಪ್ರಜ್ಞಾನ್ ಕೋಟಿಯನ್ಗೆ ದಾರೆ ಶೋಭಾ ನಿನ್ನ ಗಂಡನ ಬ್ಯಾಟ ಐಡಿ ಬಂತದ್ದು ಬಂದು ಪಾತೇರು ಜೈ ಎಂಚ ಪಡ್ಡದು పొడిగేలాపడు ಜನಕ್ಕೆ ಎಂಚ ಗೊತ್ತು ಸತೀಶ್ ನಾಯರ್ ಒಳ್ಳೆಯ ಕಲ್ವ ಒರಿಜಿನಲ್ ಐಡಿಡು ಕಮೆಂಟ್ ಪಾಡು ಬುಕ್ಕಿ ಲೆಕ್ಕ ಫೇಕ್ ಕಮೆಂಟ್ಸ್ ಪಾಡು ನತ್ತು ಮತ್ತೆ ಇಜ್ಜಿ ಎಕಡ್ಲ ಅಂದ ಎಕಡೆ ಬರ್ತೀನಿ ಅಂತ ಬಸ್ ಆ ಜನಕ್ಕೆ ಬಂದು ಅಂದ ಎಂಚ ಗೊತ್ತಾಯ ನೀನು ಎನ್ನ ಕಂಡ ಅಂಚಿನ ಬುದ್ಧಿ ಇಜ್ಜಿ ಅಂಚತ್ತಿಯ ಪುದರ್ನ ಚೇಂಜ್ ಅಂತದ್ದು ಪೊಕ್ಕಡೆ ಕುಸಲ್ ನಿನ್ನ ಕಂಡನ ಪುದರ್ದಾದ ಬನ ಪೊಕ್ಕಡೆ ದಾದ ಪುಡ ಪೊನರ್ಚಿ ಮಾರ ಹೆಂಗ ಫಸ್ಟ್ ಓಟ್ ಫಸ್ಟ್ ಪೆಟ್ಟು ಮುಳುಗೆ పెట్టుపూరు మారే కోడికలాగదు దీపు అబ్బక నాయరత్తాక ఆయనకు తుళ్ళు పప్పుడావా ఆయన నాటక మలుపు నేరు సతీష్ నాయరుడత నాటక మలుపుని గోతాడ బోర్డు బందే ಐಕೆ ನಾನು ಗೆತ್ತೀನಿ ಕಟ್ಟೆ ಬಂದೆ ರಾಮಂಡೆ ಅಲ್ಲೆಲ್ಲ ಎಪ್ಪಿನಕ್ಕೆಲ್ಲ ಒಂದು ಬಲಿಪರ ಗೊತ್ತುಂಡು ಎಂಕುಳಿಂದ ಪೋಯಿ ಬರ ಈಜ ಬೇಗ ಯಾಕಡೆ ಪನ್ಲಾಕ ಹೋతున్నారు ಸುರತ್ ಕಡೆ ಪೋಯಿ ಗಂಗಲಿ ಮಾ ಬಂದು ಯಾನ್ ಫೋನ್ ಒಂದು ರಿಕ್ಷಲ್ಲಿ ಇಚ್ಚಿ ಗೊತ್ತುన్నారు ಅತ್ತು ಆಲೆಪ್ಪಿನ ಬಲಿಪಿ ಆಲೆಪ್ಪಿನ ಹೋಯರ ಗೆದ್ದು ಅಕ್ಕಡೆಲ್ಲ ಫೋನ್ ಬಂದು ಎಂಕುಳ ಯಾನು ಆಯ ಫೋನ್ ಬಂದಾಗ ಯಾನು ಅವರಿಲ್ಲ ಸ್ಟೆಪ್ಪಡೆ పోయి నేను ಗೊತ್ತಾ ಜಾತಲ್ಲ ಒಂಜಿ ಇಲ್ಲ ತಗೊಳ್ಳೆಪ್ಪನ ಪರ ಈ ಪನ್ನೆಟ್ಟು ಅತ್ತ ಅವೇ ಈ ಪನ್ನೆಟ್ಟು ಈ ಪನ್ಪುಜನೆ ಗೊತ್ತೇ ಇಜ್ಜಿ ಆತ ಅಲ್ಲಿ ಮೆಸೇಜ್ ಬಂತು ಕುಲ್ಲು ಎಂಕ್ಲು ಐ ಮುಖ್ಯ ಆತ ಅಕ್ಕಲೆ ಬೋಡತ ತೂಕ ಐಕೆ ದಿತ್ಯ ಪೂಜ ತೂಕ ಮುರನೇ ದಿಂಚಿ ಇಂಕಲ್ನ ಮದುಮೆದ ವಿಷಯ ಪಾತ್ಯದಿ ಅಜ್ಜತ್ತು ಅಜ್ಜತ್ತ ಬತ್ತೀರ ఇప్పుడు గ్యాస్ మల్పి బేరీ పెట్రోల్ బండి బేరీ పెట్రోల్ సతీష్ నాయుడు హలో తెత్తి ಈಗ ಹೆಂಗೆ ಸರಿಗಡೆ ಗೊತ್ತು ಯಾನು ರೆಪ್ಪೆ ನಾನು అవును అంటారు ఇంకొంచెం గుడ్డల గుడ్డలతో కట్టర్ల కంచాತು అలాంట ಸತೀಶ್ ಅಜ್ಜಿ ಫಸ್ಟ್ಗೆ ಫೇಕ್ ಅಕೌಂಟ್ ಅದ
ಅತ್ತು ಫೇಕ್ ಅಕೌಂಟ್ ಹತ್ತು ಅಣ್ಣ ಉಂಡು ಟ್ರೋಲ್ಸ್ ಅಡ್ಡ ಉಂಡು ಅತ್ತಿ ಅಜ್ಜಿ ಫೇಕ್ ಹತ್ತು ಅಜ್ಜಿ ಟ್ರೋಲ್ಸ್ ಅಡ್ಡ ಚಾನಲ್ ಉಂಡಾರ ಅತ್ತು ದೀಪು ಊರಿನಡೆ ಪೋಯೈತೆ ದಯಗೆ ಊರಿನಡೆ ದಯ ಪೋಯ್ನಿ ಅಲ್ಲೇ ತೂಳಿಗೆ ಅಲ್ಲಡೆ ದಯ ಪೋಯ್ನಿಯಾ ಏರ್ ಪೋಯ್ನಿ ಗೀತೆಗೆ ಅಲ್ಲೇ ತೂಳಿಗೆ ಅಲ್ಲಿಗೆ ಎನ್ನ ಮೆಸೇಜ್ ತೋಜುಜಿ ಏನೇಗೆ ನಿನ್ನ ಮೆಸೇಜ್ ತೋಜುಜಿ ಪೂರ್ಣಿನಡೆ ಪೋಯೈತೆ ಅಲ್ಲೇ ತೂಳಿಗೆ ಅಲ್ಲಿಗೆ ಎನ್ನ ಮೆಸೇಜ್ ತೋಜುಜಿ ಸೊ ಐ ಆಮ್ ಓಲ್ಡ್ ಮ್ಯಾನ್ ಸೊ him all my son in love. Who are you, man? Purni tojja balanjana porchi. Who are you? Huh? In ಕಾವೇರಿ ಬೋರಚ್ಚ ಒಂದಿರ್ತಾರೆ ಕಣ್ಣಿಗೆ ದೆತ್ತು ಕೊಡ್ತಿರತ್ತೆ ಕೊಡ್ತಿದ್ರೆ ಪೋಪೆ ನಂಬರಾಣಿ ಏನು ನಾವು ಕಾಸು ಅಂಜಿದ್ದೆ ದೆತ್ತಿನ ಕಾಸು ಕೊಡ್ತೀವಿ ಗೊತ್ತು ನಾವು ಪೂರ್ಣಿ ಶಶಿ ಮುಲ್ಪ ಬತ್ತಿನ ಕುಲು ಎನ್ನನೇ ಟಾರ್ಗೆಟ್ ಮಲ್ಪಿರ್ ದಯಗು ಕಲ್ವ ಸತೀಶ್ ಫೇಕ್ ಐಡಿ ಗೀತಾ ಹಾಯ್ ಅಕ್ಕ ಎಂಚಲ್ಲಾರ ಯಾನ್ ಸೌಖ್ಯ ಎಂಕೊಂತ ಕಾಸ್ಬೋಡು ಬಲ ಕೊರ್ಪೆ ಬಲ ಪ್ರಗತಿಸಿಸ್ ಎಂಚೊಲ್ಲಾರು ಯಾನ್ ಸೌಖ್ಯ ಯಾನ್ ಸೌಖ್ಯ ಅಲ್ಲವೇ ಹುಷಾರಿಲ್ಲ ಕುಲ್ದಿನಾಡೆ ಪಾಡಿಯ ಕುಲ್ದಿನಾಡೆ ಎಂಚಿಗೆ ಓಕೆ ಸಾರಿ ಶೋಭಾ ಮೇಡಮ್ ಟೈಗರ್ ಡ್ಯಾನ್ಸರ್ ಈಸ್ ಮೈ ಸನ್ ಟೈಗರ್ ಡ್ಯಾನ್ಸರ್ ಊರ್ನಿಗೆ ಎನ್ನ ಮೆಸೇಜ್ ದಾನೆ ತೋಜುಜಿ ಅವಂಚೆನೆ ನಿನ್ನ ನೈಡ್ ಮಂದಲ ಅಂಚ ತೋಜುಜಿ ಓಕೆ ಈ ಐಡಾತ ಅಂಚ ತೋಜುಜ ಮಾರ್ಲಿ ಅಲೆ ಎನ್ನ ಮಗಕ್ಕ ಕೆಪ್ಪೆದಿ ಪೇನ ಇತ್ತೆ ಭಾರತಿ ಅಕ್ಕನ ಸೇರಿ ಬರ್ತಿ ಡ್ಯಾನ್ಸ್ ಕುಮಾರ ಸಾಮನ್ಗೆ ಅಲಯ ಕುಮಾರ ಸಾಮಾನ್ ಬತ್ತಿ ಹಾಯ್ ಟೈಗರ್ ಡ್ಯಾನ್ಸರ್ ಆಯ್ ನಮ್ಮ ಈರು ಒಂಜಿ ಜನ ಅಂದ ಮಾರ ದಾದ ಬಂಡ ಯಾನು ಆಯ್ ಬನ್ನಿ ಮಾರ ಕುದರ್ತುಲೆ ಮಾರ ಕುಮಾರ ಸಾಮಾನ್ಗೆ ಆಯ್ ಪ್ರದೀಪ್ ಶೆಟ್ಟಿ ಹಾಯ್ ಸಿಸ್ಟರ್ ಓ ಏರು ರಂಜು ಅದು ಏರು ರಂಜು ರಂಜು ಬಂದು ಬರ್ತದ ಅವು ಸತೀಶಾಲೇನು ರಂಜು ಬಂಡದು ಬರ್ತದ ವನಸಾಂಡಿ ಸಿಸಾ ವನಸಾಂಡಿ ಐಕಿ ಎಕಡೆ ಬರ್ತಿದ್ದಾರೆ ಮಲ್ಲ ಮಲ್ಲ ಬರ್ತಿರ್ವಿ ಹಾಗೆ ದಾದಿಯಾ ಏರಿಯ ದಾದಿ ಕುಡಂಜಿ ಗೀತ ಏರು ಅಲ್ಪ ಕುಡಂಜಿ ಬರ್ತಿರತ್ತ ಅವಳು ಗೀತ ಬರಂದಿಪ್ಪಿರಾರು ಅತ್ತ ಆಯ್ತು ಏರಿಯಾ ಕುಡಂಜಿ ಬರ್ತೀವಿ ಶೋಭಾ ಗೀತ ಅತ್ತ ಅಭಿ ಗೌತು ದಾದ ಬನ್ನಿ ಈರಂಜ ಆವಲಿ ಬರ ದಾದ ವಿಷಯ ದಾದ ಇಜ್ಜಿಂಡ ಇಂಚ ಗೊತ್ತು ಇನ್ನ ಮಗನ ಐಟನ್ನ ರೀಲ್ಸ್ ಉಂಡು ಆಯ್ ಪಿಲಿಗೊಪ್ಪುದೆ ಮಗನ ಪಿಲಿತ ಉಂಡಾಯ್ತು
ఆయన పిల్లతో డ్యాన్స్ ఇచ్చాయిట్ సతీష్ నాయర్ యూజర్ ఫేక్ ఐడి ಏರಾ ಗಪ್ಪವನು ಮಾತ್ರ ಒಂದು ಬೋರ್ಡ್ ಬಂದೆ ಮನ್ಪು ಮರ್ಲೇರ್ಲಾಕ ఆయన ಕೆಪ್ಪತ್ತು ತಂಡೇದಿ ಓಡು ಮಾರ್ಲಿ సతీష్ నీకు తుళ్ళు బర్పుడు ఉంది ಗೊತ್ತುಂಡು ఈ మరలేస్తావ మరలు కట్టొచ్చు జాస్తి జయశ్రీ పూజారి దాని ಎಡ್ಡ ದಾನೆ ಬಂಡ ಎಡ್ಡ ನೋಲ್ಬಾರ್ದು ಜಯಶ್ರೀ ಏನು ಬಿಡ್ಲಿ ಮೆಸೇಜ್ ತಗೊಂಡ ಜಾಸ್ತಿ ಬರ್ಲಿ ಮೆಸೇಜ್ ತಗೊಂಡು ಜಾಸ್ತಿ ಆಯ್ತು ಐಕೆ ಎಪ್ಪತ್ತನೇ ದಿಗೋಡು ಅಂದು ಸೈ ಅಡಿ ಆಯಿ ನಮ್ಮ ಖಾತೆ ಕರ್ಮನಾಯನ ಅವಾಗ ಅಯ್ಯ ಮಾತಾಡ ಬೆಚ್ಚಗಡೆ ಎಂಡ ಬೆಚ್ಚಗಡ್ರೆ వచ్చి ಮರಳು ಪೂರ ಬಿಡ್ಪವೆ ಬೇರಿ ಸತ್ಯ ಗೀತ ಅನ್ಕೊಳ್ಳಲೆ ಬಾರ್ರೆ ಅಲ್ಲಿ ಅಲ್ಪ ಅಡೆ ಪೋಯಿನಿ ಲಕ್ಕೋದು ಅಲ್ಪ ಹೆಂಗೆ ಎತ್ತಿಜೆ ಎಂದ ಮೆಸೇಜ್ ಓದುಜೆ ದಾರಿ ಮಂದಿ ಎಂಟಗೆ ಎಡ್ಡಾಪುಡ ಅಂದಯ ಗೀತ ಮರಳು ಪೂರ ಬೇರುಂಟು ಸಂತಾನ ಪಾಪ ಓಡೆ ಅಮ್ಮಡಿ ಕುಲ್ಲು ನಾನು ಎಡ್ಡೆಡ್ಡು ಅಂತು ಅಂತ ಉಂಟು ಅನಸ್ಬರು ನಾನು ಈತೆಗೆ ಮುಗಿದಿಜ್ಜತ ಒಂಚೂರು ಉಂತಿಯಾ ಮಧುರಂಗಿ ಭಾರತಿ ಮೇಡಮ್ ಐ ವಾಂಟ್ ಟು ಎಡಿಟ್ ಆನ್ poster you reason free to edit poster like your YouTube channel yani ಎಲ್ಲ ಒಂಜಿ ಮದಿಮೆಗು ಸೋಕು ಬಿದರ್ದು ಪೋದು ಏನಿರುತ್ತೆ ದರಂಡು ಕೋರಾಪುಜಿ ತೋಜೋಡು ಬೇತ ಡೈಲಾಗ್ ಉಂಟಾ ಹಲೋ ಸತೀಶ್ ನಾಯರ್ ನೀವು ಯಾರು ಕನ್ನಡ ಬರ್ತದೆ ತುಳು ಬರ್ತದೆ ಯಾವುದಾದ್ರೂ ಒಂದು ಮಾತಾಡಿ ಆಯ್ತಾ ಒಟ್ರೆಸಿ ಮಾತಾಡಬೇಡಿ ಫ್ರೀ ಎಲ್ಲ ಮಾಡಿಕೊಡೋದಿಲ್ಲ ಆಯ್ತಾ ಫ್ರೀ ಎಲ್ಲ ಇಲ್ಲ ಚಾರ್ಜ್ ಉಂಟು ಬೇರೆ ಇತ್ತೆ ಸರಿ ಅವರು ಕಾಂಡ ಪ್ಯಾರಾಸ್ಟಮಲ್ ಪರ್ ಪ್ರೇಮ ಜ್ವರನ ಏನೇನಲ್ಲಿ ಸೊಬಕ ಪ್ರೇಮ ಜ್ವರಗೆ ಡೋಲುಂಡು ಆಯ್ಗೆ ಇಂಗ್ಲೀಷ್ಲ ಸರಿ ಬರ್ತು ಆಯ್ತು ತುಳು ಬರ್ಪುಡಿ ಆಯ್ ನಾಟಕ ಅನ್ಪುನು ಇರೇನು ಎಣ್ಣೆ ಹೇಳ ಗೀತಕ್ಕ ಅಂದ್ ಎಣ್ಣೆ ಜ್ವರ ಪೂರ ಕೋಪು ಆಲ್ ಮಲ್ಲ ರಸಿಕೆ ಇದೆ ಆತ ಗೀತ ಮಲ್ಲ ರಸಿಕನೈ ರಸಿಕಾ ಎಣ್ಣೆ ಗೀತಕ್ಕ ಎನ್ನದಾಲ ಪನ್ಪುಜಿ ಈ ಕೊಡೆ ಒಂಜಿ ಕುಸಲಗು ಪಂಡಿನೆಕು ಒರಿಯೇ ನನ್ನ ಮುಜುಕಾಸ್ತೆ ಪಂಡೆ ಸನಿಹಕ್ಕೆ ಬಾರೇ ಸರಳ ಆಯ್ಗ ಬೈ ಇದು ಕಾಮಿಡಿ ಬಂತಿ ಸನಿಹಕ್ಕೆ ಬಾರೇ ಸರಳ ತೆಲ್ಲಿಕ್ಕೂರು ಬೆಂಡೆರ ಯಾ ಬರ್ತೀರ ಜ್ಯೂಸದ ಮೂಲಿ ಹೇಳು
கொஞ்சம் கித்து பண்ணி எல்லாம் கட்டி सरस के बारे सरना चार्ज ज़्यादा अभी टेल मी ಕಿಶೋರ್ ದಾನ್ 2 ದಿನ ಇಜ್ಜ ಒಂಜೆ ಗ್ರಾಡ್ಯಕ್ಕೆ ರೇಟ್ ಬಂತು ಕಂಡನಿ ಏನು ಸಾಂಗ್ ಕೇಂಡ ಮೂಜನೆ ತಿಕ್ಕು ಭಾರತಕ್ಕ ಇಜ್ಜಪ್ಪ ಎಂಡ ದಾಲೆ ಜಿತ್ತೆ ದಾಲೆ ಜಡ್ಡ ಜೋಗುಲು ಮಲ್ಲಲ್ಲ ನನ್ನ ಫ್ಯೂಚರ್ ಆಗಲ್ಲ ಎಂಕಿ ನೀವು ವಾ ಸಾಂಗ್ಲ ಪನರ ಆಪಜಿ ಅದಕ್ಕೆ ಜೋರುಂಡು ಚಳಿ ಚಳಿ ಉಡ್ಪವೆ ಬಲ ಉಡ್ಪವ ಚಳಿ ಚಳಿ ಜೋರುಂಡು ಎಂಕ್ ಭಾರತಕ್ಕನ ಫೇವ್ರೆಟ್ ಸಾಂಗು ಎಂಕ್ ಹಿಂದಿ ಸಾಂಗ್ ಮಾತ್ರ ಫೇವ್ರೆಟ್ ಎನ್ನ ಎಂಕ್ ಕನ್ನಡ ಆರ್ಟಿಸ್ಟ್ ಇಜ್ಜಿ ಹಿಂದಿ ಸಾಂಗ್ ಕಂಡನಿಕೆಂಡೆ ಬಂಗವು ಭಾರತಕ್ಕ ಈ ಪದ್ಯ ಕ್ರೇಸಸ್ ಸಂಗಪ್ಪ ಗೋಂದಿ ಹಾಯಕ್ಕ ಊಟ ಆಯ್ತಾ? ಆಯ್ತು ನಮ್ದು ಊಟ, ನಿಮ್ದು ಆಯ್ತಾ ಗೋಂದಿ ಅವರೇ? ಸಾವು ಮಾರೆ ಈ ಪುಂಜವನ ದಾಲ ಇಜ್ಜಿ ಇತ್ತೆಲ್ಲ ಇವಿಡು ಪನಂದುಲ್ಲೇ ಏರು ಮಾರೆ ಪನ್ಪು ನಾವು ನೆರಡ ಬರ ಕಮ್ಮಿ ಮಾಡಿದೆ ಎಂಗುಲ್ ಸೋಬಕ್ಕನ ಚಳಿ ಜ್ವರ వాళ్ళ బుట్పోవాలిగే మెహందీ ఓ మెహందీ పోతినా అంచనా రవీంద్రలార్ల మెహందీ పోతినారు ఎన్న మర్మలేగు కిన్యాడు అందా కిన్య కిషోరాయ్ గీతంలో ఎంత పోతుంది జర మరి మెహందీకు అలేం పుర్తు పోతినా ಮಂಡೆ ಏರ್ನಾ ಆಗಿದ್ದಕ್ಕ ಪಿಲ್ ಮಂತಿರ ಚಾರು ಸಬ್ಸರಿ ಮಲ್ಪಲೆ ಪೂರೆಲ್ಲ ಕೊಂಪೆಗೆ ತವ್ರುವೆ ಏನು ಸಬ್ ഞാൻ സബ് മൽದೆ ಯಾಲ್ನ ಮಂದೆ ಶೋಭಲ ಎಂಗ್ಳು ಪೂರ ಮಂದ ಆಂಡಲ ಈ ದಾಲ ಇಟ್ಟು ಸೋಡ್ತಾಲೆ ವೀಡ ಪಾಡುಜ ದೀಪು ದಾಲ ಇಟ್ಟು ಬಕಪ್ಪಲ್ನೆ ಕಿಶೋರ್ ಬಕಪ್ಪನೆ ಕಿಶೋರ್ ಒಂಚೂರು ಪನಾಲೆ ಒಬ್ಬ ದೇವ ಕಣ್ಣೋಡು ಕಣ್ಣೋಡು ಕೊಂಡೆ ತಿನ್ನ Riksav is my favorite and Geeta is my weekends. ಅವ್ವಾ ಫಿಲ್ಮ್ ಮರಡ್ದೆಂಕ್ ಅತ್ತೆ ಅವು ದಾದಯ ಇನಿ ಸೈಲೆಂಟ್ ಲೈವ್ ಅಲ್ಲ ಆಯ್ತು ಸತೀಶ್ ನಾಯರ್ ಬಾನಂದಿಲ್ಲೇ ನಿನ್ನ ರಿಕ್ಷಾ ಭಾರಿ ಇಷ್ಟಗೆ ರಿಕ್ಷಾ ಈಸ್ ಮೈ ಫೇವ್ರೇಟ್ ಆ್ಯಂಡ್ ಗೀತಾ ಈಸ್ ಮೈ ವೀಕ್ನೆಸ್ ಬೋಡ ಚೀರ ಗೀತಾ ತುಲ ಪೂರ ನಿನ್ನಡೆಗಳಾಗೆ ಬರ್ತೀನಿ ಇನ್ನು ಸೈಲೆಂಟ್ ಲೈವ್ ಈಚಿನಲ್ಲಿ ಕೆಲವೇ ನಾನು ಚಾನಲ್ಡ್ ಒಂದು ಮಂದೆ ರಿಪೋರ್ಟ್ ಮಂದೆ ಎಂಚ ಗೊತ್ತು ದಾದನ ಗೊತ್ತಿತ್ತಿನಕ್ಲಿಯ ನೆಟ್ಟಿತ್ತಿನಕ್ಲಿ ಗೊಬ್ಬುನು ಬಕ ದಾಲತ್ತು ಓಂ ಶಾಂತಿ
ಓಸನ ಮೂವಿ ತುಲೆ ಮಲಯಾಳಂ ಎಡ್ಡೆಂಡು ಅತ್ಯ ಶೋಭಾ ಆಯ್ಗೆ ಎಂಚು ಗೊತ್ತಿಯಾ ಸತೀಶ್ ನಾಯಕ್ ಪ್ಲೀಸ್ ವಾಟ್ ಈಸ್ ಯುವರ್ ಪ್ರಾಬ್ಲಮ್ ಅವಿ ಗೊತ್ತಿತ್ತು ಮುಲ್ಪ ಎತ್ತಿನಕುಲೆ ಬಕದಾಲತ್ತು ಎಟ್ಟು ಬತ್ತಿನಕುಲು ಹೊರ ತೂಜು ಸೇರತ್ತ ಅಕುಲು ಎಂಕ್ಲೆಲ್ಲ ಕಡಿದ ಬರ್ಬರ್ಪು ಬಕದಾಲತ್ತು ದೀಪನ್ನ ಲೈವ್ ಬಲೆ ಇದು ಎಂಕುಲು ಜಾಯ್ನ್ ಆಪ ಅಂದಿಗೆ ಎಲ್ಲ ಬರ ಎಂಕ ಭಾರತಿ ಅಕ್ಕ ಲೆಕ್ಕ ಪಾತ್ರೆ ಗೊತ್ತಿಜ್ಜಿ ಕೆಂಚ ಗೊತ್ತು ದಿಕ್ಕು ಅಂದ ಅಂಚ ಪಾತ್ರೆದಿಲ್ಲದ ಅಂದ ಪಾತ್ರೆ ಕಲ್ಪೊಡಿಯ ಲೈವ್ ಬತ್ತಿಗೆ ತನ್ನತಿ ಪಾತ್ರೆ ಬರ್ಪು ಅಕ್ಕ ನಮಸ್ಕಾರ ಸ್ವಾಡಿಂಡ ಸ್ವಾಡಿಲಿಜ್ಜಿ ಸ್ವಾಡಿದ ಮುಳ್ಳಿಜ್ಜಿ ಕೊಳದಾಲ ಗಲಾಟೆ ಎತ್ತದ ಇಜ್ಜಿ ಪಾತೆರಚಿ ನಲಿಪಿ ಎಲಗೋಲೆತ್ತಿಜಿ ಯಾನಿಚ್ಚಿ ಬಾರೆ ಯಾಜ್ಜಿಗೆ ಗಲಾಟೆ ಒಂಚೂರು ಸಾಧಾರಣ ಒಂದು ಜೀವಿತ ಕೆಲವರಿಗೆ ಮತ್ತೆ ಸಾರಿಗೆ ಅಂದಿರು ಪಾಪಗಳು ಅರ್ಥ ಮಂತಂದಿರು ದಾದ ಪಂಡದು ಅಂಚ ಬೊಕ್ಕಾಕಲ ಸುದ್ದಿ ಇಜ್ಜಿ ಕೆಲವರು ಅರ್ಥ ಆಗ್ತದೆ ಕೆಲವರು ಅರ್ಥ ಮಂತಾರೆ ಬೇರೆ ಕೆಲವರು ಅರ್ಥ ಮಂತಂಜಿ ರಾತೆ ರಂಜುವ ಆರ್ಕೆ ಇತ್ತೆಲ್ಲ ಡ್ರಾಮಾ ಮಲ್ಪೇರು ಅಂದು ಅದು ಸಾರಿ ಕೇರಲ್ಗೆ ಬೇರಿ ಅಲ್ಲ ಬರ್ತೀನಿ ಈ ಬೋರ್ಡ್ಗೆ ಟೂ ಮಚ್ ಸ್ಟೆಪ್ಸ್ ಸೋಲ್ಡ್ ಕ್ಲಿಪ್ ಟು ಗೋ ಭಾರತಿ ಹೌಸ್ ಹಾಂ ಸಾರಿ ಕೇನಡ್ಚಿ ಬುಡೇ ನಾಯರಿಗೆ ಇಷ್ಟ ಕೆರಿಗೆ ಸೋಡ್ಬಿನ ಅನ್ನ ಪೂರ ಓಲೆ ಇರುತ್ತೆ ಇಜ್ಜೇರು ಆರು ಬರ್ಪು ಜೇರಿತ್ತೆ ಅಲೇಕ ಇದನ್ನ ಇಲ್ಲಾಗ ಸ್ಟೆಪ್ಪು ಉಂಡಿಗೆ ಆಯ್ ಪನ್ನಿ ಅಂದೆ ಏರಿಯಾ ಮಾರಾಯೇ ದೀವೆ ತಜಪ್ಪೆ ತವ್ರುವೆ ತಜಪ್ ಬಲ ಯಾನ್ಗ ಸುಕ್ಕ ಮನ್ಪೆ ಈ ತಜತ್ ಗೊರು ಇರಿಗೆ ಎಂಕುಲು ಏರು ಪಾತೆರ ಲೈವ್ ಬಲೆ ಅಯನ್ಗೆ ಕೇನಿನ ಸೊಬಕ್ಕ ಯಾನು ಬನ್ನಗ ಅಕುಲು ಪುರ ಇತ್ತೇರು ಅನ್ನಪುರ ಅನ್ನೆಲ್ಲ ಇಜ್ಜೇರು ಪ್ರಕಾಶಲ ಇಜ್ಜೇರು ನಮ್ಮ ದಯಾನಂದ್ ಇತ್ತೆ ಪೊನ್ನುಗೇನೊಂದು ಆಯ್ಲ ಇಜ್ಜೆ ಮಲ್ಲಜ್ಜಿ ತುನಕ್ಕಲು ನಮ್ಮಕ್ಕಳು ಇನ್ನ ಫ್ಯಾಮಿಲಿಯಾ ಭಾರತಿ ಅಕ್ಕನ ಎಬೇ ಅತ್ತಪ್ಪ ಆಯ ನಾಯರ್ ಮಾರ ಏರೈ ಪರದೇಸಿ ಪಕ್ಕ ಎನ್ನ ಬಾಡಿ ಗ್ಯಾನಿ ಅಂದ ಆಲ ನೆರ್ರೆ ಬಲ್ಲಿ ಬಂಡದ ಮನೆ ಬಂದು ಕುಲ್ದೀನಿ ಒಂದು ಸಮಾಧಾನ ದೇತೊಂದು ಹೆಂಗದಾಲ ಪನೋಡು ಸತೀಸ ಏನ ಚರ್ಬಿ ಬಿಡ್ಪವೆ ಯಾ ನೆರ್ಪುನ ಪುರ ಬುಡಿಯೆ ಗೀತ ಆಜ ಬಾರ್ದಾಲ್ ಎನ್ನ ಮಿತ್ತು ನನ್ನ ನಿರ್ಣಯ ಮಿತ್ತ ಆಜ ಬಣ್ಣದು ನೆರ್ಪು ಜೈಕ್
ಸೊಬಕ ಫೈರ್ ಆಯರ್ ಯಾನೇರ್ನ ಭಾಷೆನೇ ಬೇತೆ ಆಯ್ ಮಂಡೇಜ ಆಯ್ ತುಳು ಬರ್ಪುಂಡು ಕಲ್ವಾಗ ಓ ಪ್ರಕಾಶ್ ಅನ್ನ ಇಜ್ಜರ್ ಬನ್ನಿಕ್ ಪ್ರಕಾಶ್ ಅನ್ನ ಬತ್ತೇರು ಪ್ರಕಾಶ್ ಕರಿಯೂರ್ ಬತ್ತೇರ ಆಯ್ ಯಾನ್ ಜೋರುಲತ್ತು ಬೇರೆ ಮತ್ತ ಗ್ರೇಟ್ ಪೀಸ್ ಅದು ತೂಲ ಪ್ರಕಾಶ್ ಕನಿಯರ್ ಬತ್ತೇರು ದಾಟೆ ಇರ್ನ ಅವಸ್ಥೆ ಒಂಜಿನ ಅರಮನೆ ಒಂಜಿ ಲೈವ್ ಬರ್ಪು ಜರ ತೀರು ಎಂಗುಳು ಮತ್ತೆ ಇಜ್ಜನ ಇತ್ತಕೇನು ದೀಪು ಪ್ರಕಾಶ್ ಅನ್ನ ಮತ್ತೆ ಬರ್ಪು ಜರ ಅನ್ನೊನ್ನೆ ಪುರ ಅಂದು ಬಿಸಿಗೆ ಇದು ಪ್ರಕಾಶ್ ಅನ್ನ ಪುರ ಬರ್ಪು ಜರ ಅಂದ್ ಇತ್ತಕೇನೆ ಎಡ್ಡ ಔಷಧ ಬೇರೆಗು ನೇಮ ಫುಲ್ ಬಿಸಿ ಪ್ರಕಾಶ್ ಅನ್ನ ಪ್ರೀತಿ ಐಡಿ ಬರ್ಪುನಿ ದಾಯ್ ದಾಯಿಗೆ ಪ್ರೀತಿ ಐಡಿ ಬರ್ಪು ನೀರು ಶೋಭಾ ಮೇಡಮ್ you touch will students are brilliant but you told give more home work to children then they study more ಏನು ಮಾತ ಗೊತ್ತುಂಡೆ ಈಗ ಏನು ಪನ್ನಿನತೆ ಮೂಜಿ ತಿಂಗಳು ಅಂದ್ ಬಂತಾರ ಎಡ್ಡೆಗೆ ಆಯಸ್ಸು ಉಂಡು ಎಡ್ಡೆ ಆಯುಷ್ ಉಂಡರೆ ಈಗ ಕಜಿಪ್ಪು ದಾದ ಕಜಿಪ್ಪು ಎಂಕ್ ದಾಲ್ ಐ ನೋ ಎಕ್ಸ್ಪ್ರೆಸ್ ನೋ ನೀಡ್ ಯುವರ್ ಸಜೆಸ್ಟೆಡ್ ಎನ್ನೊಂದು ಐಡಿ ಇಜ್ಜಿ ಪ್ರೀತಿ ಐಡಿ ಬತ್ತಾರೆ ಮಳೆ ಗೊತ್ತುಂಡು ವಾ ಐಡಿ ಉಂಡು ನಮಸ್ಕಾರ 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 ಸಿಕ್ಕಿದ್ದಾರೆ ನಮಸ್ತೆ ಪ್ರಕಾಶನ ಸತೀಶ್ ನಾಯರ್ ಹೌ ಆರ್ ಯು or details you oh I will wear channel so bakana students adu Satish sir good night akka hi Geeta good night Soba enna ullare enche ullari I will all good night channel tibal one ಯಾರು ಎಲ್ಲಿ ಕಡೆದು ದಾಲ್ ಉಂಡತ್ತಲ್ಲಿ కొంచెం తెలుగు చట్నీ అడిగింది అన్నీ ఓలేరు అన్నీ ఇచ్చారు ఇన్న స్టూడెంట్ అంట చెప్పా ಎನ್ನ ಸ್ಟೂಡೆಂಟ್ చెప్పాలి ಗಾಲಿ ಅನ್ನನ್ನೇ ಒಳ್ಳೆ ಆರು ಒಂಜು ಕರಿನ ಮಾರಲ್ಲ ಇವು ಬರಂದ ಓಡಿಪೋತುನ ಜನ ಸುದ್ದಿಯೇ ಇಜ್ಜಿ ಶೋಭಾ ಮೇಡಮ್ ವೆನ್ ಯು ಕಮ್ ಉಪ್ಪಿನಂಗಡಿ ಓ ಶೋಭಾ ದಾನೆ ಕೋಪನ ಅಂಜಲ್ಲರ್ ವಾಯ್ ಫೈನಿಯೇ ಲೊಕ್ಕನ ಅಂಗಡಿ ಐಟ್ ಬಂಟ್ವಾಳ್ ಅವ ಶೋಭನ ಇಲ್ಲಿಯಾ ಅಲ್ಪಪ್ಪನು
ಬಂಟ್ವಾಳತ್ತ ಅಂದು ಬಂಟ್ವಾಳ ಉಪ್ಪಿನಂಗಡಿ ದಾಯೆ ಸುದೇಕಿನಾಗ್ಯಾರ ಓ ಪೊಂಜವೆ ಎಂಚೊಲ್ಲರು ಕೆಮ್ಮ ಕಮ್ಮಿ ಆಡಿ ಎನ್ನ ಕೈ ಕೂಲಿ ಕೆಮ್ಮ ಇತ್ತಿದ್ಯೆ ಆಂಜವೆ ಇಚ್ಚಿ ಪ್ರಕಾಶನ್ನ ಎಂಚೊಲ್ಲರು ಕಂಡೆತ್ತಿ ಕಣ್ಣೆತ್ತಿ ಪೂರಾ ತಿರ್ಗುಂತುಲಮ್ಮ ಓಲುಂಡು ಹಾಯ್ ವನಿತಾ ಎಂಚೊಲ್ಲರು ವನಿತಾ ಬೈಜಲ್ ಬತ್ತಿತ್ತಲ್ಲ ಅಲ್ಲಿಗೆ ಹುಷಾರಿಜ್ಜಿಗೆ ಅಂಚ ಸೂಪರ್ ಈರು ಅಕ್ಕನ ಕೇಳಲೆ ಎನ್ನ ಎಕ್ಸ್ಪೆಕ್ಟ್ ಪ್ಲೇಸ್ ಯಾರು ಪನ್ಪೇರು ಓಕೆನಾ ಪ್ರಕಾಶ್ ಜಿ ಕೈಸೆ ಓ ಅಲಯ್ಯ ವನಿತಾ ಬೊಕ್ಕ ಒಂದೇರು ಓ ಅಲಯ್ಯ ಅರೆ ಇತ್ತಕ್ಕೆ ನೀ ಇತ್ತ ಬತ್ತೇರು ಪೂರ ವನಿತಕ್ಕ ಬೊಕ್ಕ ನೀರು ಎತ್ತಿ ಚಾಲು ಹುಷಾರಿಜ್ಜಿ ಬಂದು ಪೋಯಿನಾಲು ಇತ್ತ ಬತ್ತಿನಾಲು ಸೂಪರ್ಗೆ ವನಿತಾ ಹಾಯ್ ಪ್ರಕಾಶ್ ಅನ್ನ ಮಾಲ್ ಬೇಯ್ಪಾರ ಪೋತಾರ ಮಾರ್ರೆ ಈರಿಜ್ಜಾರು ಮಾರ್ರೆ ಈ ಜನ ಓಡಿಪೋತು ಮಾರ್ರೆ ಅಂಜು ಬೇಯ್ತುಂಡ ಡ್ರಿಂಕರ್ ಅನ್ನು ಏರ್ ಮಾರದು ದಾನೆ ಅಪೂರ್ವ ಇತ್ತ ಚೆಕ್ ಅನ್ನಗಾಯ ಬನ್ನಿ ಅನ್ನನ್ನ ನಮಸ್ಕಾರ ಅನ್ನ ಪ್ರಕಾಶನ್ನ ಆಯುಷ ಉಂಡು ಎಡ್ಡು ಅಂದು ಇತ್ತಕ್ಕೇನೆ ದೀಪು ಸತೀಶ್ ಶುಗರ್ ಓದ್ತೀನಿರಾ ಶುಗರ್ ಮಾಲುಂಡು ಬಲೆ ಪ್ರಕಾಶ್ ಓಲರ್ ಮಾರ ಏತ್ ನಾಡು ನೀರೇನು ಈರು ದಾಂತೆ ಮರ್ಲೆಲ್ಲ ಕಾತು ಆರೇಗುಂಡತೆ ಮೇರೆಗ್ ಆಂಜೋಗು ಪ್ರಕಾಶ್ ಅಂದ್ರೆ ಇಜ್ಜಂದೆ ಪ್ರಕಾಶ್ ಅನ್ನ ನಾಡೊಂದೆ ಪೋತೀನಿ ಮಾರ ಆರು ತಿಕ್ಕಂದಿನೇಕ ಈ ಜನ ಓಲೋಲು ಬೋದು ಕುಲ್ದು ಮುಲಿಪುನು ಮಂಡಗಿರ್ಮೊಂದು ಆಯ್ತು ನಾಡ್ದ ಸಾಕಂದ್ರೆ ಅರೆ ಮರ್ಲು ಬೋದ್ರಿಗೆ ಹಾಯ್ ವನಿತಾ ಎಂಚೋಲ್ಲರು ದೀಪು ಬ್ರೋ ಒಂಜಿ ಫೇಮಸ್ ಟೆಂಪಲ್ ಉಂಡು ನಮ್ಮ ಊರು ಓಕೆ ಇದು ಬತ್ತದ ಇಪ್ಪರ್ ಅಡೆ ಅವೇ ಪ್ಲೇಸ್ ವನಿತಾ ರೆಡ್ ಕ್ಲಾಸ್ ಕನ್ನಲೆ ವನಿತಕ್ಕ ಸಿಪ್ಪುದಾರೆ ಯಾನ್ ಸೂಪರ್ ನಾನು ವನಿತಕ್ಕ ಗ್ರ್ಯಾಂಡ್ ಜಪ್ಪರ ಬಂದಿತ್ತಲ್ಲ ಅಲ್ಲಿ ಅನ್ನ ದೊಡ್ಡಗೆ ಲಕ್ಕಿನ ಅಂದು ಆಸವ ಪಾಡ್ಗ ಪಾಡ್ಲೆ ನಿಕುಲು ವನಿತಕ್ಕ ದಾದ ಕಜ್ಜಿಪು ದಾದ ಮಲ್ದಾರು ವನಿತಾ ಎಗ್ ಬಿರಿಯಾನಿ ಉಂಡು ಬಲೆ ಕುಲ್ಲುಗ ಮಾರ್ರೆ ಮಾಲ್ ಇಲ್ಲಿಗೆ ಬದ್ನಿ ತೂದು ಮೇ ಗಿರಿಮೆ ಪ್ರಕಾಶ್ ಹಾಂ ತೋಡುಮೆ ಗಿರ್ನೆ ಅತ್ತೆ ನಮ್ಮ ಒಂದು ರಿಕ್ಷಾ ಡ್ರೈವರ್ ಅಲ್ಲ ಗೀತಾ ಅಮ್ಮಡೆ ಗಿಟ್ಟ ಕಟೀಲ್ ಬೊಕ್ಕ ಟೆಂಪಲ್ ಉಂಡು ಅತ ಮಲ್ಲ ಟೆಂಪಲ್ ಕುಡ್ಲಾಡ್ ಇಂಕ್ ಮುಜಿನಾಲ್ ಟೆಂಪಲ್ ಗೊತ್ತಿಪ್ಪುಂಡು ಪೊಲಾಲಿ ಕಟೀಲ್ ಅದ್ರಿ
ಕುದ್ರೋಳಿ ಬೊಕೊಂಜಿ ಟೆಂಪಲ್ ಪೋತೆ ನೇಮ್ ಸರಿ ಗೊತ್ತಿಜ್ಜಿ ಷಷ್ಠಿದ ಟೈಮ್ಡು ಭಾರಿ ಗ್ರ್ಯಾಂಡ್ ಅವನಾಗನತ ಬಿರಿಯಾನಿ ಉಂಡು ಬಲೆ ಕೊಂಚ ಎಂಚೊಲ್ಲರು ಭಾರಿ ಅಪುರ್ಪ ಯಾನು ಡೈಲಿ ಬರ್ಪ ಈರೆ ಮಸ್ತ್ ಅಪುರ್ಪ ಶಿವ ಟೆಂಪಲ್ ಎಂಕಲ್ನ ಇಲ್ಲದ ನಿಯರ್ ಗೆಸ್ ಶಿವನ ಪ್ರಕಾಶರೇ ಓ ಪ್ರಕಾಶರೇ ಹೊರ ಬಲೆ ಮಾರ್ರೆ ಓಡೆ ಪೋಯಿ ನೀರು ವನಿತಾ ಕಡಪುರ್ಲೆ ಬಿರಿಯಾನಿ ಪೊತ್ತಿಲ್ನೆ ನಮ್ಮ ಗೊತ್ತುಂಡು ಟೆಂಪಲ್ ಒಡೆ ಪೋತೆ ಷಷ್ಠಿ ಟೈಮ್ ಅನ್ನ ಆ ಪಂಜೋಗು ಬೊಡ್ಗೆನ ಹೆಂಗೆ ಬರ್ಚಿ ಪ್ರಕಾಶರೆ ಮೀಟಕ್ಕ ಬಲೆ ಮಾಲ್ಪರ್ಕ ಒಟ್ಟುಗು ಪರ್ಲೆ ಮಾಲು ಇಜ್ಜನ್ನ ಶಿವಪಾರ್ವತಿ ಟೆಂಪಲ್ ಆ ಪಂಜು ಕೊರಡ್ಚಿ ಬೊಕ್ಕ ರಂಕು ಬಂಗಾವು ಪೆಟ್ಟಾವು ನೆಟೆ ಮುಲ್ಬೊಕ್ಕ ಭಯಂಕರ ಪೆಟ್ಟಾವು ನೆಟೆ ಪಂಡ್ರಾಪುಜಿ ನೀರು ಬೋಡಗೆ ನೀರು ಐಸ್ ರೆಡಿ ಮಲ್ಪಿ ವನಿತಕ್ಕಗೂ ಕೊರಡ ಅನ್ನ ಅಲ್ಲ ಪರ್ಪಲ್ ಇತ್ತೆ ಅಭ್ಯಾಸ ಆಗ್ತದೆ ನೀವು ಬರ್ದು ಪೂರ ರೆಡಿ ಸೇಮ್ ಪೀಪಲ್ ಫಾದರ್ ಈಸ್ ರೀಚ್ ವರ್ಕಿಂಗ್ ಇನ್ ಸ್ಲೀಪ್ ಮೇಕಿಂಗ್ ಮನಿ ಬಟ್ ನೋ ಜಾಲಿ ಎಂಜಾಯ್ ಥಿಂಗ್ ಬೈ ಟೇಕಿಂಗ್ ಇನ್ ಯೂಟ್ಯೂಬ್ ಚಾನಲ್ ವನಿತಾ ಕೊರ್ಲೆ ವನಿತಾ ಬ್ಲೆಂಡರ್ ಬುಡ ಹಿಂಗೆ ಬರ್ಚಿ ಮಾರ್ರೆ ನಕ್ಕರದಾದುಂಡು ನಕ್ಕರಂಡು ನಿನ್ನ ಕುಡು ಬಲ ಸಿ ತಿಕ್ಕ ಕೈ ಕೀರ್ನ ಎನ್ನ ಬ್ಲೆಂಡರ್ ಹಿಂಗೆ ಬ್ಲೆಂಡರ್ ಇದೆ ಅಂಚನ ಬುಲ್ಡೇಸರ್ ಅರೆಗೆ ಪ್ರಕಾಶನಾಗಿ ಸತೀಶ್ ನಿಯರ್ ಯು ಆರ್ ನಾನ್ ಸೆನ್ಸ್ ಫಾಲ್ ಓಕೆ ವಿಸಿಟಿಂಗ್ ಯುವರ್ ಟೈಮ್ ವೇಸ್ಟಿಂಗ್ ಯುವರ್ ಟೈಮ್ ಸತೀಶ್ ಅಲಿಯಸ್ ರಂಜು ಫೇಕ್ ಐ ಡಿ ಚಕ್ಕುಲಿಗೆ ಕೋರಿದ ರಸ ಉಂಡಿಯೇ ಯಾನಿಜ್ಜಿ ಹಾಲು ಮಂದಾಗ ಹಾಲು ಬಿರಿಯಾನಿ ಮಂದಲ್ಗೆ ಸೋಬಾಡ ಚಿಕನ್ ಸುಕ್ಕೊಂಡು ದೀಪಕ್ ಬ್ರೋ ಕಾರಿಂಜ ಉಂಡು ಪೂರ ಅಯ್ಯಗೂ ಕಣ್ಣು ಮಾರ್ರೆ ಆಂಟಿ ಏರು ಅಜ್ಜಿ ಏರು ಬಂದು ಅಯ್ಯಗೂ ಗೊತ್ತಾಪುಜಿ ಸಿಪ್ಪುದಾರೆ ಏರಿಗೆ ನೆರ್ಪುನು ಓಹೋ ಅಲ್ಪನಾ ಪ್ರಕಾಶರೇ ಈದ್ ಅಲ್ಪುಲ್ಲರ್ ಪ್ರಸಾದ್ ಪಚ್ಚು ಹಾಯ್ ಗೊಂತೆ ಮೆಂಟಲ್ ನಿಕ್ಲಿಗತ್ತಿ ಸತೀಶ್ ನಾಯರ್ ಪಂಡದ ಒಂದು ಐಡಿ ಬರ್ಪುಂಡು ಗೊತ್ತುಂಡೆ ಒಂಜಿ ಮೆಂಟಲ್ ಲಕ ಪಾತಿರ್ನು ಬರ್ಚಾದಿಲ್ಲಕ ಐಕ್ ಬನ್ಯ
ಅಡಿಗೆ ವರ ಬೈದೆ ಟೆಂಪಲ್ ಬೈಜಿ ಇನ್ನ ಫ್ರೆಂಡ್ನ ಗರ್ಲ್ಫ್ರೆಂಡ್ನ ಡಾಕ್ ಮಾಡ್ತಾರೆ ಬತ್ತಿತ್ತೆ ಆ ಊರಿಗೆ ದ್ವಾರಡುಲ್ಲಾರಾ ಅವು ಆಯಿ ವನಿತಕ್ಕನ ಬ್ಲಾಕ್ ಮಂದಿನಾಯಿ ಅಂದ ನಿಜನಾ ಅಂದೆ ವನಿತಾ ಐಸ್ ಗ್ಲಾಸ್ ನೀರು ರೆಡಿಂಡ ನಿದ್ರೆ ಮಲ್ಪಂದೆ 15 ದಿನ ಕರಿಂಡು ವನಿತಾ ಅಂದ ಇನಿ ಗಮ್ಮತ್ ಜಪ್ಪಲೇರು ಇಜ್ಜಿಂದ ಎಂಚ ಡೀಟೇಲ್ಸ್ ಗೊತ್ತು ಅಂದ ಈ ಟೀಚರ್ಂದು ಗೊತ್ತುಂಡು ಎನ್ನ ಮಗನ ಪಿಲಿತ ಗೊತ್ತುಂಡು ವನಿತನ ಗೊತ್ತುಂಡು ಗೀತನ ರಿಕ್ಷಾ ಗೊತ್ತುಂಡು ಹೆಂಗೆ ಡೌಟು ಆಯೆ ರಂಜಿಜ್ಜಿಂದ ಅಂಬೆ ಬರ್ಪಿನಿ ದಾನೆ ನಿದ್ದೆ ಇಜ್ಜಿ ಅರೆ ಕೋಲಕ್ಕೆ ಹೋದರಿಗೆ ಭಾರೀ ಡೇಂಜರ್ಸ್ ಯಬ್ಬ ಬ್ಲೂದೆತ್ತಿನ ಎಡ್ಡಾಂಡಿ ಇಜ್ಜಿನ ಯಾಕಡೆ ಪುನ ಐಡು ಮಂದಿ ಅನ್ನನ್ನ ಅವೇ ಮಾರೆ ಎನ್ನ ಅಮ್ಮೇರು ಆಲ್ಕೋಹಾಲ್ ಸೇಲ್ ಮಲ್ಪನು ಪಂದುಲಾ ಗೊತ್ತು ಮಾರ್ರೆ ಪಲ್ಲೆ ಪ್ರಕಾಶರೇ ಎನ್ನ ಮೂರ್ತಿ ಜೈ ಊರ ಗೊತ್ತುಂಡು ಬಗಾಯಿಗೆ ಏನು ಫುಲ್ ಬ್ಯುಸಿ ಯಾರು ನಾವು ಬ್ಯುಸಿ ಅಲ್ಲ ನಾವೀಗ ಇದ್ದೇವೆ ನೀವೇ ಬ್ಯುಸಿ ಇಲ್ಲಲ್ಲ ಲೈವಲ್ಲೆಲ್ಲ ನೀವು ಆಯ್ಗು ಏಡ ಮಸ್ತ್ ಬೆಚ್ಚ ಇತ್ತು ಶೋಬಡ ಪ್ರಕಾಶ ನನಗೇನು ಅಂತೆ ರಂಜನ ಆರೈತೆ 5 ಮಂದಿನಿ ನೀರಿಗೆ ಬರ್ಚಿ ನನ್ನ ಜೋರ್ತೆ ನೀರಿಗೆ ಬರ್ಚಿಗೆ ಏರ್ಲ ಹೆಜ್ಜೇರು ಈತ ಜನ ಉಳ್ಳೇರು ಮಾರ ಈ ಮೊಯ್ ಆಂಜೋಗಿ ಬರ ಏರ್ಲ ಹೆಜ್ಜೇರಿಗೆ ಉಲ್ಲ ನೀರುಂಡ ಜ್ಯೂಸವಾ ಉಳ್ಳೇರು ಪೂರ ವೆನ್ ಭಾರತಿ ಯು ಚೇಂಜ್ ಯುವರ್ ಹೌಸ್ ಇಫ್ ಯು ವಾಂಟ್ ಹೆಲ್ಪ್ ಪ್ಲೀಸ್ ಟೆಲ್ ಹೆಲ್ಪ್ ಮೀ ನಿಖಿಲ್ ಫುಲ್ ಅಂದೆ ಕೊಂಜೋನು ಮುರನಿ ಕುಡ್ಲಾಡ್ದುಯ ಕುಡ್ಲಾ ಪೋತೀನಿ ಹೆಜ್ಜಿಗೆ ಇಲ್ಲಿ ಚೇಂಜ್ ಮಲ್ಪುನಾಗ ಹೆಲ್ಪ್ಗೆ ಇತ್ತನೆ ಕೊರ್ರೆ ಬನ್ನಿ ಎಲ್ಲಂಜಿ ಬರ್ಚಿ ಎಲ್ಲನೇ ಪೋಪೆ ಬನ್ನಿ ಇಲ್ಲಿ ಚೇಂಜ್ ಮಂತದ್ದು ವನಿತಾ ಪಲ್ನೆ ಶೋಭಾ ಪನ್ ಎಲ್ಲ ಚೇಂಜ್ ಮನ್ ಪೋಪಿನಿ ಬೇಗ ಹೆಲ್ಪ್ ಮಲ್ಪನ್ ಬ್ಲೆಂಡರ್ ಅವ ಅನ್ನನ್ನ ಬುಲ್ಡೇಸರ್ ಅವು ಬೊಕ್ಕ ಕಾರ್ಬರ್ ಈರು ಊರು ಬೈದಾರ ಆಡ್ಜೋವೆ ಈರ್ದಾದ ಬಂದಿರ್ತಾರೆ ಕುಡ್ಲಡ್ದು ಯಾಂಗ್ ಕುಡ್ಲಕ್ಕೆ ಪೋತಿಜಿ ಇಲ್ಲಗೂ ಪುನಗ ಜಾಗ್ರತೆ ಮಾರ ಅನ್ನನ್ನೆ ಬೊಕ್ಕ ಪ್ರಕಾಶನ್ನೆ ತೋಡು ಮೂರು ಜಪ್ಪಡವಲು ಎಂಗಿ ಚಿಕನ್ ಬ್ಲೆಂಡರ್ ಬೊಕ್ಕ ರಾಯಲ್ ಸ್ಟಗ್ ಅರೆ ಬುಲ್ಡೇಸರ್ ಕೊರ್ಲೆ ಅಂಚನ ಬುಲ್ಡೇಸರ್ ದೀಪು ಕೊರ್ಲೆ ದೀಪು ಕೊಂಚ ಪಲ್ಲೆ ಊರು ಬೈದಾರ ಇದು ಅಂದೆ ಅಂಜವೆ
ತೆಗೆಡ್ಡೆ ಇಜ್ಜಿಯರ್ ನನ್ನ ಇಲ್ಲಡ್ ಜನ ಉಳ್ಳೇರು ದಪ್ಪರೆ ವನಿತಾ ಟೆನ್ಷನ್ ಇಜ್ಜಿ ಇಜ್ಜಿ ಪುಂಜವೇ ಎನ್ನ ಇಲ್ಲಗು ಬಾಲೆ ಬಲಿ ನೆನ್ನೆಲ್ಲ ಬಾಲೆಗೆ ನಮಸ್ತಿಲ್ ಪೂರ ಪೋಲೆ ಅಲ್ಲ ಇಲ್ಲಗ ಫುಲ್ಲಾಂಡಿಯ ಅಕ್ಕ ಈರು 8 ಗಂಟೆಗೆ ಜಪ್ಪುನಿ ಯಾರೊಂಜಿ 2 ಗಂಟೆ ಅವಿ ಮೊಬೈಲ್ ತೂವೊಂದಿ ಕುಲ್ಲು ನೀ ಬಕ್ಕ ಜಪ್ಪುನು ನೈಟ್ ಬೇಗ ಬಿತ್ತನ್ ಲೈವ್ ಮುಗಿಪ್ಪೇನು ಬೇಗ ಆಂಟಿ ಕುಟ್ಟಿ ಉಂಡೆ ಪ್ರಕಾಶರ ಬ್ಲೂ ಎಡ್ಡೆ ಅಪ್ಪುಡು ಪರಿಯರೆ ಭಾರತಿ ಪ್ರಾಬ್ಲಮ್ ಸಾಲ್ವ್ ಆರ್ ನಾಟ್ ರಕ್ಷಿತಾ ಶೆಟ್ಟಿ ವಿಡಿಯೋ ಡಿಡ್ ಯು ಪ್ರಾಬ್ಲಮ್ ರೈಟ್ ವನಿತನ ಇಲ್ಲಗು ಪೋದು ಮಾಲೆ ಉಂಡ್ಗೆ ಸರಿ ಪರಿಯೇರು ವನಿತಾ ಫುಲ್ ಚೇಂಜ್ ಆಗ್ತಾರೆ ತಾನೆ ಅಲ್ಲಂಚೆನಿ ಮಾಡಿ ಬಿನ್ನೇರು ಮಾತ್ರ ಬತ್ತಿತ್ತೀರಿ ಗಮ್ಮತ್ತಿತ್ತನಿಗೆ ಅಂಚೆ ಚೇಂಜ್ ಆಯ್ನ ಅದ ಸಪೂರ ಆಯ್ನು ಅಯ್ಯಗು ಎಂಕ್ ಪಂಡ್ರೆ ಪೋಡಿಗೆ ನೆರ್ಪೆ ಬಂದಕ್ಕ ಐಕ್ ಎಂಕಿನಿ ಮನಸ್ಸಿಜ್ಜಿ ಇಲ್ಲಡೆ ತಿನ್ನಕ್ಕೆಲ್ಲ ಲೇಟ್ ಅವು ದಾಯಿಗೆ ಲೇಟ್ ಅವಿ ಓಲ್ಲೈತೆ ವೈ ಪ್ರಕಾಶರೇ ಕುಲ್ಲುಗ ಬರೀಟ್ ಕುಲ್ಲೆ ನಾನು ಸಾದ್ರಿ ಕುಲ್ಲೋರ್ಚಿ ಯಾನು ನೆಕ್ಸ್ಟ್ ತಿಂಗಳಿಗೂ ಬರ್ಪುನಿ ವನಿತಕ್ಕ ಇಲ್ಲಡಿ ಇತ್ತೆ ಬೇರಿ ಬೀರಿ ಬಂಡ ಅಮ್ಮ ಪ್ರಕಾಶರೇ ಬನ್ನಗ ಎಡ್ಡೆ ರೆಡ್ ಕಂಬ ಕನ್ಪೆ ಬನ್ನಗ ರೆಡ್ ಕಂಬ ಕನ್ಪನ್ಗೆ ಜನ ಒಟ್ಟಿಗೆ ತಿಕ್ಕಡಿ ಎನ್ನ ಐದು ಮಂದಿರದ ಪ್ರಕಾಶನ ಅವೇ ಬೊಕ್ಕಂಚೆನಿ ಕುಲ್ದೆ ಬಲೆ ಈರು ತೋಡುದ ಬರಿಟ್ ಕುಲ್ಲುಗ ಅವಳೆ ಜಪ್ಪರ ಅವಾಗ ಬರಿಟ್ ತೋಡ್ದ ಬರಿಟ್ ಕುಲ್ಲೆ ಏನು ಮಾಡ್ದ ವನಿತಾ ವಾಬಾಡುಲ್ಲೇರು ಪ್ರಕಾಶರೇ ಒಂಜಿ ಮರ್ಲಿ ಶೋಭಾ ಕರೆಕ್ಷನ್ ವರ್ಕ್ ಕಂಪ್ಲೀಟೆಡ್ ಕೌಂಟ್ ಮಾರ್ಕ್ ಕರೆಕ್ಟ್ಲಿ ಡೋಂಟ್ ಮಿಸ್ ಮಾರ್ಕ್ ಬೈ ವಾಚಿಂಗ್ ಭಾರತಿ ಲೈವ್ ವನಿತಾ ದಾದ ಸ್ಪೆಷಲ್ ಬಂದರು ಐ ನೋ ಓಕೆ ಎಗ್ ಬಿರಿಯಾನಿ ಬೀರಿ ಊರುದ ಪುದರ್ ಇತ್ತ ತಲಪಾಡಿ ರೀಚಾಯ ಒಯ್ಟು ಪಪ್ಪಿನ ಮಾರಾಯಿ ಕಾರ್ಡ ಬೈಕ್ಡ ಅಂದೆ ಕಾರ್ಡ ಏತು ತೆತ್ತಿಪಾರ್ದಲ್ಲ ಅಂದ ಕಾರ್ಡು ಏರು ಮಾತ ಒರಿಯನಾ
ಇಂಬೇರ್ನ ಲೈವ್ ಇತ್ತಿನೇ ಸ್ಕ್ರೀನ್ ಸತೀಶ್ ಐತೆ ಆತ್ಯ ಈಗ ಲೈವ್ ತೂ ಒಂದು ಪುಡ್ಪುನ ಮಾರಯ್ಯ ಬೊಡ್ಚಿಯ ಇಲ್ಲ ಪೋತುಲ ಗಾಡಿ ಮತ್ತೆ ಫೋನಾಗ ತೂವಡ್ಚು ಮೊಬೈಲ್ ಪುರ ಕಾರಣ ಅವಾಗ ತೂವಂದೆ ಪೋಣ ಅವಾಗ ಎದುರು ತೋಜು ಗೊತ್ತು ನಾವೇನೇ ತೂದು ಪೋಪುನು ಮೂಜಿ ಎತ್ತಿದೆ ನೀರೋ ಬಾಡ್ರೇಜ ನನ್ನ ಅಂದು ಗೊತ್ತಾನು ಕಾರ್ದಟ್ಟ ಸ್ಕ್ರೀನ್ ದಿತ್ತಾರತ ಅವೇನೇ ಪನ್ಯಾನು ಅವು ಇಂಚ ತೂನಾಗ ಒಂದಾಪ್ನತ ಎಂಕಲು ಮೂಜಿ ಜನ ಮಾರ್ರೆ ಮೂಡೆಂಡು ಬಲೆ ವನಿತಾ ಬಕ್ಕ ಪ್ರಕಾಶರೇ ಮೂಡೆ ಇರ್ಕಂದಿನಿಯೇ ಎಂಗ್ಲಗಿಜ್ಜ ವನಿತಾ ಕೊರ್ಲೆ ಕೋರಿ ಬಕ ಮೂಡೆ ಅಂದ ಓ ಮೈ ಗೀತಾ ಆ್ಯಂಡ್ ಮೈ ಮ್ಯಾರೇಜ್ ಶೋಭಾ ಹಸ್ಬೆಂಡ್ ಟೇಕ್ ಫೋಟೋ ಆ್ಯಂಡ್ ವಿಡಿಯೋ ಡ್ರಾಯಿಂಗ್ ಶಾಟ್ ಮೂಡೆಗೆ ದಾದುಂಡು ಉಂಡು ಬಲೆ ಮೂಡೆ ಇಲ್ಲಡ ಮಲ್ಪುಂಡು ಶೋಭಕ್ಕೆ ದಾಯಿ ಲೇಟ್ ಲಾಸ್ಟಿಗೆ ಮೂಡೆಗೆ ಕೋರಿ ಗಸಿ ಬೊಕ್ಕ ಸುಕ್ಕ ಎಂಕೊಂತೆ ಕೊರ್ಲೆ ಅನ್ನ ನಂದಿ ಓ ಪೊಂಜು ಎಂಗು ಬರ್ಚಿ ಮಾರ್ಯಾರ ಎಂಗು ಬರ್ಚಿ ಭೂಮಿಗೆ ಬಂದಾಗ ಕೊನಕ ಮೂಡೆ ಡ್ರೈವಿಂಗ್ ರುಲ್ಲೆ ಸತೀಶ್ ಇಲ್ಲಡೆ ರೀಚ್ ಆಯ್ ಬೊಕ್ಕ ನಿಕ್ಕು ಪೂಜೆ ಮನ್ಪೆ ಸತೀಶ್ ಪೊಂಜವು ತಿನ್ ಪೂಜೆರು ಮೂಡೆ ಕೊಲ್ಲೆ ಯಾನು ಚಾರ್ಜಿಗೆ ದೀದು ಮೊಬೈಲ್ ತೂ ಒಂದುಲ್ಲೆ ದೀಪು ಚಾರ್ಜ್ ಇಂತಿಜ್ಜಿಯ ಮೊಬೈಲ್ ಕೊಂಚವೇನ ಬೈಡ್ ನೀರು ಬರ್ತನಿಗೆ ಅನ್ನ ಹೆಂಗೆ ಬರ್ಪುಜೆ ಇತ್ತೆ ಮನಸ್ಸನ್ನ ಮೂಡೆಗೆ ಅಂತ ಮನ್ಪೋಲಿ ಹೆಂಗೆ ಮೂಲೆಂಡು ಸುರತ್ ಕಳ್ಳು ಆಯ್ ಸತಿ ಸತ್ತು ಆಯ್ ಮರ್ಲಿ ಹಿಂಗಿಷ್ಟ ಕೋರಿಲ್ಲ ಮೂಡೆಲ್ಲ ಓಕೆ ಬಾಯ್ ಅನ್ನ ಭಾರತಿ ಅಕ್ಕನ ವಂದನಿ ಅದು ಎಬೇ ಆಯ್ಕೆ ದಾಲ ಮೊಬೈಲ್ದ ಗೊತ್ತಿಜ್ಜಿಯಾ ದಾಲ ಗೊತ್ತಿಜ್ಜಿ ಮೊಬೈಲ್ದ ಪಿಂಕನ್ ಬಾಯೇ ಗೊತ್ತಿಜ್ಜಿ ಇಂಕ್ ವನಿತಾ ಬಾಯ್ ನೆನಪನ್ನ ಅನ್ನ ಕಲ್ಲೆ ಕೊಂಚು ಬಾಸಿ ಅರಿಗೀತೆ ಪಂಡ ರಪ್ಪ ಬರ್ಪು ಶಿಪ್ಪುದಾರೆ ಗುಡ್ ನೈಟ್ ಬಾಯ್ ಓಕೆ ಬಾಯ್ ಪ್ರಕಾಶರೇ ಅನ್ನನ್ನ ಪ್ರಕಾಶನ್ನ ಎಲ್ಲೆಲ್ಲ ಬಲ್ಲೆಲ್ಲ ಇವು ದಾನೆ ಬರ್ಪಿನಿ ಪ್ರಕಾಶನ್ನ ದಾನೆ ಪೋಪಿನಿ ಪ್ರಕಾಶನ್ನ ini bad comments kami jendela tuh kak
ಇನ್ನು ಯಾತಿಜ್ಜಿ ಆಗ್ಲೇ ನೆರ್ಪಡೆ ಸಾಕಾಗ್ತದ ಅಂದು ಐಡಿಯಾ ಪತ್ತುಂಡಲ ಒಂಜೇಂದು ಸೈತೆರ ಮಿನಿ ನೆರ್ದಿಯಾನ್ ನಂಬರ್ ಇಜ್ಜಿಯ ನಿದ್ರೆ ಇಜ್ಜಿ ವನಿತ ಹರಿಶೆಟ್ಟಿ ಸಾರತ್ ಮಾರ್ರೆ ದಾನೆನ್ನ ದೀಪಕ್ ಎಲ್ಲ ಹಾಸ್ಪಿಟಲ್ ಬೋರ್ಡು ಲೈವ್ಗೆ ಜಾಯಿನ್ ಆವೋಡತ ವನಿತ ಗುಡ್ ನೈಟ್ಗೆ ಆಸ್ಪತ್ರೆ ಪೋಲ ಬೇಗ ಒಂದು ಕೂಲಿ ಬ್ಯಾನ ಸರಿ ಮಾಡ್ಕೊ ವನಿತಾ ಗುಡ್ ನೈಟ್ ನೇಮ್ ಅಂಚ ಫುಲ್ ಬಿಸಿ ಇದು ಲೈಕ್ ಕೊರ್ದು ಬರ್ಲಿ ಓ ಪ್ರಕಾಶರೇ ಲೈಕ್ ಕೊಡಿ ಮಧ್ಯರಾತ್ರಿಲಿ ಈ ಯೂಟ್ಯೂಬಲ್ಲಿ ನನಗೇನು ಕೆಲಸ ನಿಂಗೇನು ಕೆಲಸ ಕೊಡಿ ಪೂರ ಬೈಯರು T20 ವರ್ಲ್ಡ್ ಕಪ್ ಪ್ರಕಾಶರೇ ನಾನು ಅವೇನು ತೂಪುನಿ ಬ್ಲಾಕ್ ಡೋಂಟ್ ಆನ್ ಫೇಸ್ ಮೇಕ್ ಗರ್ಲ್ಸ್ ಮೋರ್ ಬ್ಯೂಟಿಫುಲ್ ಅದಾದಗೆಯಾ ಜನರಲ್ಲಿ ಕೇಳು ಅಜ್ಜನಲ್ಲಿ ಕೇಳು ಗುಡ್ ನೈಟ್ ಪಂಜವೇ ಗುಡ್ ನೈಟ್ ಅಂಜವೇ ಎಲ್ಲೆಜ್ಜೇರು ವನಿತ ಪೂರ ಬೈಯರು ನೀನು ಅಜ್ಜಲ್ಲಿ ಕೇಳು ಅಂತ ಬಂದ್ಪಯ್ಯ